ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು ಪುತ್ತೂರು ತಾಲೂಕು ಸಮಿತಿ ನೆತ್ತ ಮಾರ್ಗದರ್ಶನಡು ಮಹಿಳಾ ಬಂಟರ ವಿಭಾಗ ನೆತ್ತ ಅಟ್ಟನೆಡು ಯುವ ಬಂಟರ ವಿಭಾಗ ವಿದ್ಯಾರ್ಥಿ ಬಂಟರ ವಿಭಾಗದ ಸಕಾಯದ ಒಟ್ಟುಗು ಬಂಟೆರೆ ಆಟಿದ ಕೂಟ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬೊಕ್ಕ ದಾಂಪತ್ಯ ಜೀವನಡು ಸುವರ್ಣ ಮಹೋತ್ಸವ ಆಚರಿಸೋನ ದಂಪತಿಗಳಿಗೆ ಗೌರವಾರ್ಪಣ ಕಿಂಚಿತ್ತಿನ ವಿಶಿಷ್ಟ ವಿನೂತನ ಕಾರ್ಯಕ್ರಮ ಈ ಚಾವಡಿನ ನಡಪೆರಲು ಈ ಲೇಸಿಗೆ ಬತ್ತಿನಂಚಿನ ಮಾತೆರೆಲ್ಲ ಕುಡೋರ ಮೋಕೆಡು ಎದುಕೊಂದು ಕೆಲವೇ ನಿಮಿಷ ಹಿಡಿಯುತ್ತೆ ಈ ಚಾವಡಿಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪೆರಲು ಶುರುಕಾದ ಈ ಚಾವಡಿಡು ಐಸಿರಿ ಬಂಟ ಮಹಿಳಾ ಭಜನಾ ತಂಡದ ಭಕ್ತಿಗೀತೆ ಕುಮಾರಿ ಧನ್ಯಾರಿ ಬೊಕ್ಕ ಬಳಗದ ಕುಡಿಯಾರ್ ಬಳಗದ ಹಿಡಿದು ನೃತ್ಯ ಸುಂದರ ಮೂರುತಿಗ ಚೌತಿದ ದಿನ ತನಿ ಚಂದ್ರಗ ಶಾಪ
ಕೊರ್ತಿನ ಸುಂದರ ಮೂರುತಿಗ್ ಓಹೋ ಕೊರ್ತಿನ ಸುಂದರ ಮೂರುತಿಗ್ ವಂದನೆ ಇರೆಗ್ ಸೊಂಡಿಲ ದಾರೆಗ್ ನಂಬೂದಿ ಗಣಪತಿ ದೇವರೆಗ್ ಓಹೋ ನಂಬೂದಿ ಗಣಪತಿ ದೇವರೆಗ್ ವಿದ್ಯಾದಿ ದೇವತೆ ಶಾರದೇರ್ ವಿಧಿ ಬುದ್ಧಿ ನೆಂಕ್ಲೆಗ್ ಒದಗಾಲೆ ಓಹೋ ವಿದ್ಯೆ ಬುದ್ಧಿ ನೆಂಕ್ಲೆಗ್ ಒದಗಾಲೆ ವಿದ್ಯಾದಿ ದೇವತೆ ಶಾರದೇರ್ ವಿದ್ಯೆ ಬುದ್ಧಿ ನೆಂಕ್ಲೆಗ್ ಒದಗಾಲೆ ವಿದ್ಯೆ ಬುದ್ಧಿ ನೆಂಕ್ಲೆಗ್ ಒದಗಾಲೆ ವಂದನೆ ಇರೆಗ್ ಸೊಂಡಿಲ ದಾರೆಗ್ ನಂಬೂದಿ ಗಣಪತಿ ದೇವರೆಗ್ ಓಹೋ ನಂಬೂದಿ ಗಣಪತಿ ದೇವರೆಗ್ ಕೀರ್ತಿ ಬಾರಿ ಮಲ್ಲವೋ ಮೂರ್ತಿ ಬಾರಿ ಎಲ್ಯವೋ ಊರೋಡೆ ಮಹಾಮಲ್ಲ ದೇವರೇರ್ ಓಹೋ ಊರೋಡೆ ಮಹಾಮಲ್ಲ ದೇವರೇರ್ ಕೀರ್ತಿ ಬಾರಿ ಮಲ್ಲವೋ ಮೂರ್ತಿ ಬಾರಿ ಎಲ್ಯವೋ ಊರೋಡೆ ಮಹಾಮಲ್ಲ ದೇವರೇರ್ ಓಹೋ ಊರೋಡೆ ಮಹಾಮಲ್ಲ ದೇವರೇರ್ ವಂದನೆ ಇರೆಗ್ ಸೊಂಡಿಲ ದಾರೆಗ್ ನಂಬೂದಿ ಗಣಪತಿ ದೇವರೆಗ್ ಓಹೋ ನಂಬೂದಿ ಗಣಪತಿ ದೇವರೆಗ್ ಓಹೋ ನಂಬೂದಿ ಗಣಪತಿ ದೇವರೆಗ್ ತುಳುವನಾಡ ಧರ್ಮ ತುಡರ್ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣ ಸತ್ಯ ಕರಿಯಜ್ಜ ತುಳುವನಾಡ ಧರ್ಮ ತುಡರ್ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣ ಸತ್ಯ ಕರಿಯಜ್ಜ ಕೊರಗತನಿಯ ಕೊರಗತನಿಯ ಬಾಣದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಗ್ ಬಾಣದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಗ್ ತುಳುವನಾಡ ಧರ್ಮ ತುಡರ್ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣ ಸತ್ಯ ಕರಿಯಜ್ಜ ಏಳು ಕೊಪ್ಪ ಕಡತ್ ಬತ್ತದ ಕಾರ್ಣಿಕ ಮೆರೆಯ ಪತ್ತಿ ದಂಟೆನ ನೆಲಕ್ ಓರುದ ಕಪಟನು ಕೆರಿಯ ಏಳು ಕೊಪ್ಪ ಕಡತ್ ಬತ್ತದ ಕಾರ್ಣಿಕ ಮೆರೆಯ ಪತ್ತಿ ದಂಟೆನ ನೆಲಕ್ ಓರುದು ಕಪಟನು ಕೆರಿಯ ಪತ್ತು ಎಸಲ ಪೊರ್ಪ ಪತ್ತದ ಸೊಗು ಪಿಡೋ ನಿನನೆ ಪತ್ತು ಎಸಲ ಪೊರ್ಪ ಪತ್ತದ ಸೊಗಿ ಪೊಡೋ ನಿನನೆ ಎನ್ನ ಉಸುಲಡ ನಿನ್ನ ಪಾರ್ದನ ಧ್ವನಿ ಕೊಡೋ ನಿನನೆ ಎನ್ನ ಉಸಿಲಡ ನಿನ್ನ ಪಾರ್ದನ ಧ್ವನಿ ಕೊಡೋ ನಿನನೆ ಕೊರಗತನಿಯ ಕೊರಗತನಿಯ ಬಾಣದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಗ್ ಬಾಣದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಗ್ ಕಪ್ಪು ರಂಗಡು ಮೊಗುರು ತೆಲಿಕೆಡು ತೆಲಿಪುನಾ ಪೊರ್ಲೋ ಬೀಡ ಚಕ್ಕೊಲಿ ಹಸರು ಅಗೆಲು ಕಾಪುನಾ ನಿರೆಲು ಕಪ್ಪು ರಂಗಡು ಮೊಗುರು ತೆಲಿಕೆಡು ತೆಲಿಪುನಾ ಪೊರ್ಲೋ ಬೀಡ ಚಕ್ಕೊಲಿ ಹಸರು ಅಗೆಲು ಕಾಪುನಾ ನಿರೆಲು ಕಡೆ ಕನ್ನಡ ಕೊಡೆ ದೊಕ್ಕಾದೆ ಪುನಗ ಬರುವ ಕಡೆ ಕಣ್ಣ ಕೊಡೆ ದೊಕ್ಕಾದೆ ಪುನಗ ಬರುವ ಪಂಡಿನಾಲೈ ದೊಂಡೆಡಾನಗ ಉತ್ತರ ಕೊರುವ ಪಂಡಿನಾಲೈ ದೊಂಡೆಡಾನಗ ಉತ್ತರ ಕೊರುವ ಕೊರಗತನಿಯ ಕೊರಗತನಿಯ ಬಾಣದೇವರೆ ಸ್ವಾಮಿ ಅಜ್ಜಗ್ ಬಾಣದೇವರೆ ಬೊಲ್ಪು
ಬೊಲ್ಪುದಾರತಿ ಸ್ವಾಮಿಯ ಜಗ ತುಳುವನಾಡ ಧರ್ಮ ತುಡರ್ ದೈವ ಕೊರಗಜ್ಜ ಪಂಚವರ್ಣದ ಮನ್ನ ಕನ್ನ ಸತ್ಯ ಕರಿಯಜ್ಜ ಕೊರಗತನಿಯ ಬಾಣದೇವರೆ ಬೊಲ್ಪುದಾರತಿ ಸ್ವಾಮಿಯ ಜಗ ಬಾಣದೇವರೆ ಬೊಲ್ಪುದಾರತಿ ಸ್ವಾಮಿಯ ಜಗ ಸಾದಿಯ ಜಗ ಸ್ವಾಮಿಯ ಜಗ ಸ್ವಾಮಿಯ ಜಗ ಭಕ್ತಿಡು ಸುಗಿತಿನಂಚಿನ ನಯನಾರೈ ನೆಲ್ಲಿಕಟ್ಟೆ ಬೊಕ್ಕ ಬಳಗದಕ್ಲೆಗ್ ಸೊಲ್ಮೆನ್ ಸಂದಾಯ್ತ ಮಲ್ತೊಂದು ದುಂಬಗ್ ಕುಮಾರಿ ಧನ್ಯಾರೈ ಬೂಡಿಯಾರ್ ಬೊಕ್ಕ ಬಳಗದಕ್ಲೆರ್ದು ಒಂಜಿ ನೃತ್ಯ ವೇದಿಕೆ ಧನ್ಯಾರೈ ಬೂಡಿಯಾರ್ ಬೊಕ್ಕ ಬಳಗ. ಪರಶುರಾಮನ ಕೃಪೆಯಲಿ ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು, ನಮ್ಮ ತುಳುನಾಡು, ಎಂದೆಲ್ಲ ತುಳುನಾಡು, ಮೊದಲ ತುಳುನಾಡು. ದುರ್ಗದೇವಿಯ ನೆಲೆಯಿದೆ, ಉಡುಪಿ ಕೃಷ್ಣನ ನಗುವಿದೆ, ವಿವಿಧ ಕಲೆಗಳ ಕಳೆಯಿದೆ, ಶುದ್ಧ ಸಂಸ್ಕೃತಿ ಒಲವಿದೆ. ಶ್ರೀ ಮಂಜುನಾಥನ ಮಡಿಲಲಿ ದೈವ ಭಕ್ತಿಯ ಸೊಬಗಲಿ ಕಡಲ ಮಕ್ಕಳ ಕಥೆ ಇದೆ. ಯಕ್ಷಗಾನ ಕಲೆಯಿದೆ, ಕೋಟಿ ಚೆನ್ನಯ ಕಥೆ ಇದೆ, ನಾಗರಾಧನೆ ಇಲ್ಲಿದೆ, ಹುಲಿಯ ನರ್ತನ ನಮ್ಮದೇ, ಕಡಲ ಅಲೆ ಜೋಗುಳದಲ್ಲಿ ಕರಾವಳಿಯ ಉಸಿರಲಿ ಕೋಟಿ ನಮನ ಮಣ್ಣಿಗೆ. ಪಜ್ಜೆದ ಮಿತ್ ಪಜ್ಜೆನದಿ ಒಂದು ಗೆಜ್ಜೆದ ಶಬ್ದ ಲಜ್ಜೆನು ಬಿಡುದು. ವೇದಿಕೆ ಐಸಿರಿ ಮಹಿಳಾ ಭಜನಾ ತಂಡದಕ್ಲಿ. ತಮ್ಮುಳದಾನಿ ಎರುಗಿಡತಿ
ತುಳುವೆರೆಂಕುಲು ಪಂಡದು ಬಾರಿ ಪೆರ್ಮೆಡ್ ಪನ್ನೊಂದು ನೃತ್ಯ ಮಲ್ತಿನ ಅಕ್ಕೆನಕ್ಲೆಗ್ ಸೊಲ್ಮೇಲ್ ಸಂದಾಯಿತ ಮಲ್ತೊಂದು शिवो धृततों इति नृत्यति साम्ब शिवो धृततों इति नृत्यति साम्ब शिवो बल्लम कुतक्कति कुतक्कत तिंगिन तुम तत्तुम तक्कतुम तक्किट तुम किटतकतरि किटतकतुम तुम तत्तुम तक्कतुम तक्किट तुम किटतकतरि किटतकता धी तुम नम तुम किटतकतरि किटतकता धी तुम नम तुम किटतकतरि किटतकता धी तुम नम तुम तदि किटतकता धीम किन्नतुम तुम तदि किटतकता धी किटतकता धीम किन्नतुम तद्धीम किन्नतुम तुम तदि किटतकता तदि किटतकता तदि किटतकता धीम किन्नतुम तद्धीम किन्नतुम तद्धीम किन्नतुम नृत्यति साम्ब शिवो धृततों इति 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 नृत्यति नित्य विमल तनुरंघ्रि विनत निज भृत्य शुभ करण धीरनुसायं नित्य विमल तनुरंघ्रि विनत निज भृत्य शुभ करण धीरनुसायं नृत्यति साम्ब शिवो धृततों इति नृत्यति नंदिकेश्वर सुवादित डमरुग नंदनी नंदिकेश्वर सुवादित डमरुग नंदनी नंदिकेश्वर सुवादित डमरुग नंदनी परसुर सुंदरी कर विलोलित चामर बुदयेश शिशु सोमधरो परसुर सुंदरी कर विलोलित चामर बुदयेश शिशु सोमधरो बत नृत्यति साम्ब शिवो धृततों
ಪಾರ್ವತಿ ಅಂಚಿತಿ ಬಾಲೆಗ್ ದುಂಬುದ ಆರತಿ ಅಂಚಿತಿ ಬಾಲೆಗ್ ದುಂಬುದ ಆರತಿ ಎಂಚಿತಿ ಮಗನ ಪಡೆಯಳು ಪಾರ್ವತಿ ಎಂಚಿತಿ ಮಗನ ಪಡೆಯಳು ಪಾರ್ವತಿ ಎಂಚಿತಿ ಮಗನ ಪಡೆಯಳು ಪಾರ್ವತಿ ಅಂಚಿತಿ ಬಾಲೆಗ್ ತುಂಬುದ ಆರತಿ ಎಂಚಿತಿ ಮಗನ ಪಡೆಯಳು ಪಾರ್ವತಿ ಎಂಚಿತಿ ಮಗನ ಪಡೆಯಳು ಪಾರ್ವತಿ ಅಂಚಿತಿ ಬಾಲೆಗ್ ದುಂಬುದ ಆರತಿ ಎಂಚಿತಿ ಮಗನ ಪಡೆಯಳು ಪಾರ್ವತಿ ಬ್ರಹ್ಮಚಾರಿಗೆ ಎಲ್ಲೆ ಮದಿಮೆಗೆ ಬುದ್ಧಿಲ ಸಿದ್ಧಿಲ ಕಾತೊಂದುಳೆರುಗೆ ಗೆಜ್ಜೆನ ಕಟ್ಟೊಂದು ನಲಿಪುನ ಮರ್ಲ್ಗೆ ಗೆಜ್ಜೆನ ಕಟ್ಟೊಂದು ನಲಿಪುನ ಮರ್ಲ್ಗೆ ಸುತ್ತಲ ಭೂತಗಣು ಕೊಲೆ ಪುಂಡುಗೆ ಎಂಚಿತಿ ಮಗನ ಪಡೆಯಳು ಪಾರ್ವತಿ ಅಂಚಿತಿ ಬಾಲೆಗ್ ತುಂಬುದ ಆರತಿ
ಮಗನು ಪಡೆಯಳು ಪಾರ್ವತಿ ಅಂಚಿತಿ ಬಾಲೆಗ್ ತುಂಬುದ ಆರತಿ ಅಂಚಿತಿ ಬಾಲೆಗ್ ತುಂಬುದ ಆರತಿ ಎಂಚಿತಿ ಮಗನು ಪಡೆಯಳು ಪಾರ್ವತಿ ಎಂಚಿತಿ ಮಗನು ಪಡೆಯಳು ಪಾರ್ವತಿ. ಸೊಲ್ಮೆಲು ವಿಶ್ವಕಲಾ ನಿಕೇತನದ ವಿದ್ಯಾರ್ಥಿಗಳಿಗೆ ವಿಶ್ವಕಲಾ ನಿಕೇತನದ ನರೊಂಜಿ ಪ್ರಸ್ತುತಿ ತುಳು ದಶಾವತಾರ. ಶೂರ ನಾರಸಿಂಗರತ್ತಗ ಲೇ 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 ಗ ಲೇ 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 ಕಂಡು ಲೇ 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 ಗ ಲೇ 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 ಗ ಲೇ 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 ಕಂಡು ಲೇ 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 ಗ
ಶೆಟ್ಟಿ ಬೊಕ್ಕ ಬಳಗದ ಕ್ಲೇಗೆ ಸೊಲ್ಮೇಲೆ ಇತ್ತೆ ಭಾವಗೀತೆ. Thank you. ಕುಮಾರಿ ಧನ್ಯಾರೈ ಬಳಗದಕ್ಕೆಲ್ಲ ಮುತ್ತೋರ್ ಮೇಲೆ ಚಾವಡಿಗೆ ಬರುತ್ತೆ ಶಾಲದ ಮಾನಾದಿಗೆ ವಿದೂಷಿ ನಯನಾ ವಿ ರೈ ಕುತ್ಕಾಡಿ
ವಿಶ್ವಕಲಾ ನಿಕೇತನ ರಿಜಿಸ್ಟರ್ಡ್ ಪುತ್ತೂರು ಮೇರ್ಲ ಮಿತ್ತೂರ್ ಮೇದ ಚಾವಡಿಗೆ ಬತ್ತದ ಬಂಟರ ಸಂಘದ ಅಧ್ಯಕ್ಷರಾಯಿನ ಗೀತಾ ಮೋಹನ್ ರೈ ಬರೋಡು ಬಾರಿ ಪೊರ್ಲಾಯಿನ ನೃತ್ಯ ಕಾರ್ಯಕ್ರಮವನ್ನು ಕೊರ್ದು ಮಾತೆರೆಲ್ಲ ಮನರಂಜಿಸೈನ ನಿಕ್ಲೆಗೆ ಮಾತೆರ್ನ ಪರವಾದ ಸೊಲ್ಮೆನೆ ಸಂದಾಯ್ತ ಮಲ್ತೊಂದಿಲ್ಲ ಅಧ್ಯಕ್ಷರಡ ಶಾಲದ ಮಾನಾದಿಗೆ ತೆಗೆದುಕೊಳ್ಳುವುದಕ್ಕೇನು ಶ್ರೀ ಸವಣೂರು ಸೀತಾರಾಮ್ ರೈ ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಪುತ್ತೂರು ತಾಲೂಕು ಶ್ರೀ ಕುಂಬ್ರ ದುರ್ಗಾಪ್ರಸಾದ್ ರೈ ಸಂಚಾಲಕರು ಬಂಟರ ಯಾನೆ ನಾಡವರ ಮಾತೃ ಸಂಘ ಪುತ್ತೂರು ತಾಲೂಕು ಸಮಿತಿ ಶ್ರೀಮತಿ ಮಲ್ಲಿಕಾ ಪಕ್ಕಳ ಸದಸ್ಯರು ರಾಜ್ಯ ಧಾರ್ಮಿಕ ಪರಿಷತ್ ಬೆಂಗಳೂರು ಆಟಿದ ಬಗ್ಗೆ ಮದಿಪು ಕೊರಿಯರುಲ್ಲೇರು ಶ್ರೀಮತಿ ಹೇಮಾ ಜಯರಾಮ್ ರೈ ಪತ್ರಕರ್ತರು ಬೊಕ್ಕ ಟಿವಿ ನಿರೂಪಕರು ಗೌರವ ಉಪಸ್ಥಿತಿ ಶ್ರೀಮತಿ ಮಲ್ಲಿಕಾ ಪ್ರಸಾದ್ ಭಂಡಾರಿ ಮಾಜಿ ಶಾಸಕರು ಪುತ್ತೂರು ಗೌರವ ಅಧ್ಯಕ್ಷರು ಮಹಿಳಾ ಬಂಟರ ವಿಭಾಗ ಶ್ರೀಮತಿ ಕುಮುದಾ ಎಲ್.ಎನ್. ಶೆಟ್ಟಿ ಮಾಜಿ ಅಧ್ಯಕ್ಷರು ಮಹಿಳಾ ಬಂಟರ ವಿಭಾಗ ಪುತ್ತೂರು ಶ್ರೀಮತಿ ಮೀರಾ ಭಾಸ್ಕರ್ ರೈ ಮಾಜಿ ಅಧ್ಯಕ್ಷರು ಮಹಿಳಾ ಬಂಟರ ಸಂಘ ಪುತ್ತೂರು ಶ್ರೀಮತಿ ಸಬಿತಾ ಭಂಡಾರಿ ನಿಕಟಪೂರ್ವ ಅಧ್ಯಕ್ಷರು ಮಹಿಳಾ ಬಂಟರ ಸಂಘ ಪುತ್ತೂರು ಶ್ರೀ ಹರ್ಷಕುಮಾರ್ ರೈ ಮಾಡಾವು ಅಧ್ಯಕ್ಷರು ಯುವ ಬಂಟರ ವಿಭಾಗ ಪುತ್ತೂರು ಶ್ರೀ ಪವನ್ ಶೆಟ್ಟಿ ಕಂಬಳದಡ್ಡ ಅಧ್ಯಕ್ಷರು ವಿದ್ಯಾರ್ಥಿ ಬಂಟರ ಸಂಘ ಪುತ್ತೂರು ಗೌರವಾರ್ಪಣೆ ಪಡೆಯರೊಲ್ಲೆರಿನಿ ಶ್ರೀಮತಿ ಮಲ್ಲಿಕಾ ಪಕ್ಕಳ ಸದಸ್ಯರು ರಾಜ್ಯ ಧಾರ್ಮಿಕ ಪರಿಷತ್ ಬೆಂಗಳೂರು ಶ್ರೀಮತಿ ನಳಿನಿ ಶೆಟ್ಟಿ ಸದಸ್ಯರು ವ್ಯವಸ್ಥಾಪನಾ ಸಮಿತಿ ಮಹತೋಬರ ಶ್ರೀ ಮಾಲಿಂಗೇಶ್ವರ ದೇವಸ್ಥಾನ ಪುತ್ತೂರು ಶ್ರೀಮತಿ ಅರಿಣಾಕ್ಷಿ ಜೆ ಶೆಟ್ಟಿ ಸಾಂಸ್ಕೃತಿಕ ಸಂಚಾಲಕರು ಕುಮಾರಿ ತನಿಷಾ ಶೆಟ್ಟಿ ಅವರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು ನೆನ್ನ ಮಾರ್ಗದರ್ಶನಡ್ ಮಹಿಳಾ ಬಂಟರ ವಿಭಾಗ ಪುತ್ತೂರು ತಾಲೂಕು ನೆತ್ತ ಅಟ್ಟನೆಡು ಯುವ ಬಂಟರ ವಿಭಾಗ ವಿದ್ಯಾರ್ಥಿ ಬಂಟರ ವಿಭಾಗದ ಸಕಾಯದ ಒಟ್ಟುಗು ಬಂಟೆರೆ ಆಟಿದ ಕೂಟ ಮದಿಮೆಯಾದ 5 ವರ್ಷ ಆಯಿನ ದಂಪತಿಲಿಗೆ ಗೌರವ ಸಾಧನೆ ಮಲ್ತಿನ ಮಹಿಳೆಯರಿಗೆ ಗೌರವ ಇಂಚಿತ್ತಿನ ವಿಶೇಷ ಆಯಿನ ಲೇಸಿಡು ನಮ್ಮ ಮಾತ ಪಾಲ್ಪಡೆತ ಬತ್ತಿನ ಮಾತೆರೆಲ್ಲ ಮೋಕೆಡು ಎದುಕೊಂದು ಮಿತ್ತ ಚಾವಡಿಗು ಮಾತಾ ಮಲ್ಲ ಬಿನ್ನೇರು ಬರಡು ಪಂಪಿನ ಆಶಯಡ್ ಗೀತಾ ಮೋಹನ್ ರೈ ಅಧ್ಯಕ್ಷರು ಮಹಿಳಾ ಬಂಟರ ಸಂಘ ಪುತ್ತೂರು ಈರು ಮಾತಾ ಮಲ್ಲ ಬಿನ್ನೇರೆಲ್ಲ ಮಿತ್ತ ಚಾವಡಿ ಲೆತೊಂದು ಬರಡೊಂದು ಭಿನ್ನೈತ ಮಲ್ತೊಂದುಲ್ವೆ ಇನಿ ಲೇಸನ ಉದಿಪನ ಮಲ್ಪೆರೊಲ್ಲೆರು ಶ್ರೀಮತಿ ಯೋಗ್ಯ ಎಲ್ ರೈ ಅಧ್ಯಕ್ಷರು ಮಹಿಳಾ ಬಂಟರ ಸಂಘ ಬೆಂಗಳೂರು ರಿಜಿಸ್ಟರ್ಡ್ ಉದ್ಯಮಿಲು ಶ್ರೀಮತಿ ಭಾಗ್ಯ ಎಸ್ ಶೆಟ್ಟಿ ಅಧ್ಯಕ್ಷತೆ ಗೀತಾ ಮೋಹನ್ ರೈ ನರಿಮೊಗೆರು ಅಧ್ಯಕ್ಷರು ಮಹಿಳಾ ಬಂಟರ ವಿಭಾಗ ಪುತ್ತೂರು ಶ್ರೀ ಕಾವು ಹೇಮನಾಥ ಶೆಟ್ಟಿ ಅಧ್ಯಕ್ಷರು ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್ ಶ್ರೀ ಸವಣೂರು ಸೀತಾರಾಮ್ ರೈ ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್ ಶ್ರೀ ಕುಮ್ರ ದುರ್ಗಾಪ್ರಸಾದ್ ರೈ ಸಂಚಾಲಕರು ಬಂಟರಿ ಯಾನೆ ನಾಡವರ ಮಾತೃ ಸಂಘ ಪುತ್ತೂರು ತಾಲೂಕು ಸಮಿತಿ ಶ್ರೀಮತಿ ಮಲ್ಲಿಕಾ ಪಕ್ಕಳ ಸದಸ್ಯರು ರಾಜ್ಯ ಧಾರ್ಮಿಕ ಪರಿಷತ್ ಬೆಂಗಳೂರು ಆಶಯ ಭಾಷಣ ಮಲ್ಪೆಲ್ಲರು ಶ್ರೀಮತಿ ಹೇಮಾ ಜಯರಾಮ್ ರೈ ಪತ್ರಕರ್ತರು ಟಿವಿ ನಿರೂಪಕರು ಶ್ರೀಮತಿ ಮಲ್ಲಿಕಾ ಪ್ರಸಾದ್ ಭಂಡಾರಿ ಮಾಜಿ ಶಾಸಕರು ಪುತ್ತೂರು ಗೌರವ ಅಧ್ಯಕ್ಷರು ಮಹಿಳಾ ಬಂಟರ ವಿಭಾಗ ಶ್ರೀಮತಿ ಕುಮುದಾ ಎಲ್.ಎನ್. ಶೆಟ್ಟಿ ಮಾಜಿ ಅಧ್ಯಕ್ಷರು ಮಹಿಳಾ ಬಂಟರ ಸಂಘ ಪುತ್ತೂರು ಶ್ರೀಮತಿ ಮೀರಾ ಭಾಸ್ಕರ್ ರೈ ಮಾಜಿ ಅಧ್ಯಕ್ಷರು ಮಹಿಳಾ ಬಂಟರ ಸಂಘ ವಿಭಾಗ ಪುತ್ತೂರು ಶ್ರೀಮತಿ ಸಬಿತಾ ಭಂಡಾರಿ ನಿಕಟಪೂರ್ವ ಅಧ್ಯಕ್ಷರು ಮಹಿಳಾ ಬಂಟರ ವಿಭಾಗ ಪುತ್ತೂರು ಶ್ರೀ ಹರ್ಷಕುಮಾರ್ ರೈ ಮಾಡಾವು ಅಧ್ಯಕ್ಷರು ಯುವ ಬಂಟರ ವಿಭಾಗ ಪುತ್ತೂರು ಪವನ್ ಶೆಟ್ಟಿ ಕಂಬಳದಡ್ಡ ಅಧ್ಯಕ್ಷರು ವಿದ್ಯಾರ್ಥಿ ಬಂಟರ ವಿಭಾಗ ಪುತ್ತೂರು ನಿಕ್ಲೇನ ಮಿತ್ತೂರು ಮೇದ ಚಾವಡಿಗೆ ಮೋಕೆಡ್ ಎದುಕೊನೊಂದು ಶ್ರೀಮತಿ ಅರುಣಾ ಡಿ ರೈ ಕೋಶಾಧಿಕಾರಿ ಮುಕ್ಲೆಲ್ಲ ಮಾತ ವೇದಿಕೆಗೆ ಗೌರವಪೂರ್ವಕವಾದ ಎದುಕೊನೊಂದು ಲೇಸನು ಶುರು ಮಲ್ಪೆರೆ ಅನೂಕೇನೊನ್ವ ಪುತ್ತೂರು ಸೀಮೆನ ಕಾಪುನ ಶ್ರೀ ಮಹಲಿಂಗೇಶ್ವರ ದೇವರನ ಪಾದಗ ಅಡ್ಡಬೂರೊಂದು ಉಳ್ಳಾಲ್ತಿ ಅಪ್ಪೆನ ಪಾದನ್ನು ಪತ್ತೊಂದು ನಮ್ಮ ನಂಬಿಂಚಿನ ಮಾತ ಸತ್ಯಲೆಲ್ಲ ಭಕ್ತಿಡು ಸುಗಿತೊಂದು ಸುರೂಕಾದ ಧಾರ್ಮಿಕತೆಗೆ ಒತ್ತು ಕೊರ್ದು ಮಾತೆರೆಲ್ಲ ಗೌರವಪೂರ್ವಕವಾದ ಲೇಸಿಗೆ ಎದುಕೊಂದು ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭ ನಿರ್ವಿಘ್ನಂ ಗುರುಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ
ಆನೆ ಮೋನೆದ ಮಲ್ಲ ಕೆಬಿತ ಮಲ್ಲ ಬಂಜಿದ ಮಾಲೆ ಮನಸದ ಮಾತಾ ವಿಘ್ನಲೆನ ನಿವಾರಣೆ ಮಲ್ಪಿನ ಗಣಪತಿ ದೇವರೇನು ಸುಗಿತೊಂದು ಲೇಸಿಗೆ ವಿದ್ಯುಕ್ತವಾದ ಪಜ್ಜೆನ ದಿಯೋಡು ಪನ್ಪಿನ ವಿನಂತಿನ ಮಲ್ತೊಂದು ಶುರುಕಾದ ಪ್ರಾರ್ಥನೆ ವಸಂತಿ ರೈ ಭಾರತಿ ರೈ ಶಶಿಕಲಾ ಶೆಟ್ಟಿ ಮುಕ್ಲೇರ್ದು. ಓಂಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ. ಓಂಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ. ಧಿಮಿ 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 ನಾಟ್ಯ ಸ್ವರೂಪ ನಿನಗಿದು ಬರ್ಪಣೆ ಭಕ್ತಿಯ ಧೂಪ. ಹೇ ಪ್ರಭು ನಿನಗಿದು ನಮ್ಮ ನಮಸ್ಕಾರ. ಹೇ ಪ್ರಭು ನಿನಗಿದು ನಮ್ಮ ನಮಸ್ಕಾರ. ಓಂಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ. ನಗು ಮೊಗದಿಂದ ಜಗವನಿ ನೋಡುತ್ತ ಮಂದಹಾಸದಲ್ಲಿ ಕುಳಿತಿಹ ದೇವ. ನಗು ಮೊಗದಿಂದ ಜಗವನಿ ನೋಡುತ್ತ ಮಂದಹಾಸದಲ್ಲಿ ಕುಳಿತಿಹ ದೇವ. ಅಭಯ ಹಸ್ತವ ನೀಡಿ ಚೈತನ್ಯ ನೀಡುವ ಭವ್ಯ ಮೂರುತಿ ಹೇ ಗಣನಾಥ. ಧಿಮಿ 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 ನಾಟ್ಯ ಸ್ವರೂಪ ನಿನಗಿದು ಅರ್ಪಣೆ ಭಕ್ತಿಯ ಧೂಪ. ಧಿಮಿ ಧಿಮಿ ನಾಟ್ಯ ಸ್ವರೂಪ ನಿಮಗಿದು ಅರ್ಪಣೆ ಭಕ್ತಿಯ ಧೂಪ. ಹೇ ಪ್ರಭು ನಿಮಗಿದು ನಮ್ಮ ನಮಸ್ಕಾರ. ಹೇ ಪ್ರಭು ನಿಮಗಿದು ನಮ್ಮ ನಮಸ್ಕಾರ. ಓಂಕಾರನಾದ ರೂಪ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ. ಸಾಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ. ಸಾಕಾರ ವಂದನೆ ಹೇ ಗಣಪ. ನನದುಂಬಗ್ ಮಹಿಳಾ ಬಂಟರ ಸಂಘ ಪುತ್ತೂರು ನೆತ್ತ ಅಟ್ಟನೆಡು ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್ ನೆತ್ತ ಮಾರ್ಗದರ್ಶನಡು ಯೋ ಬಂಟರ ಸಂಘ ವಿದ್ಯಾರ್ಥಿ ಬಂಟರ ಸಂಘದ ಸಕಾಯದ ಒಟ್ಟುಗು ಇನಿತ ಲೇಸಿಗು ನಮ್ಮ ಮಾತ ಸಾಕ್ಷಿಯಾತ ಬಂದುಲೆ ಬತ್ತಿ ಮಾತ ಮಲ್ಲ ಬಿನ್ನೆರೆನು ಬಂಟ ಬಂದುಲೆನು ಲೇಸಿಡು ಇತ್ತಿನ ಮಾತೆರೆಲ್ಲ ಮೋಕೆಡು ಇದ್ಕೊಂಡು ಇನಿತ ಲೇಸದ ಪ್ರಸ್ತಾವನೆಯನ್ನು ನಮ್ಮದುಂಬು ದಿಯೋಡು ಬಂದು ಶ್ರೀಮತಿ ಕುಸುಮಾ ಪಿ ಶೆಟ್ಟಿ ಪ್ರಧಾನ ಕಾರ್ಯಂತರು ಮಹಿಳಾ ಬಂಟರ ಸಂಘ ಪುತ್ತೂರು ಈರಿಡ ವಿನಂತಿ ಮಲ್ತೊಂದಲು. ವಿಘ್ನುಲೆನ ಅಧಿಪತಿ ಆನೆ ಮೋನೆದ ಗಣಪತಿ ದೇವರನ್ನು ನೀಟಪ್ಪ ಅಡ್ಡಬೂರೊಂದು ಪುತ್ತೂರು ಸೀಮೆದ ಉಳ್ಳ ಶ್ರೀ ಮಹಾಲಿಂಗೇಶ್ವರ ದೇವರಿಗೆ ತರೆತಕ್ಕಾದ ಅಪ್ಪೆ ಉಳ್ಳಲ್ದಿಗೆ ಪುಡ್ಯಪಾಡೊಂದು ನಂಬಿ ಭಕ್ತರೇನ ನಂದನ ಬಿತ್ತಲ್ದಲೆಕ ಕಾಪುದೀದ ಕಾತೊಂದು ಬೈದಿನ ಮಾತಾ ಸತ್ಯೊಲೆನ ನೆನವರಿಕೆ ಮಲ್ತೊಂದು ಚಾವಡಿದ ಇತ್ತಿನ ಗಣ್ಯರೇನು ಈ ಲೇಸಗ ಬೈದಿನ ಬಿನ್ನೆರೇನು ಮೋಕೆಡೆ ಎದ್ಕೊಂದೊಂದುಲ್ಲೆ ಐಕದೊಂಬು ಇನಿತ ಕಾರ್ಯಕ್ರಮ ದಾಯಗ್ ಉದ್ದೇಶ ಎಂಚಿನ ಬಂದು ಎನ್ನ ಉಡಲ್ಡ್ ರಡ್ಡ ಪಾತೆರ ನಿಖಲೆನ ದುಂಬುದಿ ಒಂದುಲ್ಲೆ ಬಂಟರ ಸಂಘ ಪುತ್ತೂರು ತಾಲೂಕು ಒಂದೇತ ಮಹಿಳಾ ವಿಭಾಗದ ನೇತೃತ್ವಡು ಬಂಟರ ಯಾನೆ ನಾಡವರ ಮಾತೃ ಸಂಘ ಪುತ್ತೂರು ವಲಯ ಸಂಚಾಲಕರೇನ ಬೆರಿ ಸಹಾಯಡು ಬಂಟರ ಸಂಘ ಪುತ್ತೂರು ಮೊಕಲೆನ ಮಾಮಲ್ಲ ಮಾರ್ಗದರ್ಶನಡು ಯುವ ವಿಭಾಗ ವಿದ್ಯಾರ್ಥಿ ವಿಭಾಗದ ಸಹಕಾರಡು ಇನಿತ ಬಂಟೆರೆ ಆಟಿದ ಕೂಟ ಕಾರ್ಯಕ್ರಮ ಎಡ್ಡೆ ರೀತಿಡೆ ಅರ್ಥಪೂರ್ಣವಾದ ನಡಪೆರೆ ಉಂಡು. ಬಂಟೇರ ಪಂಡ ಸಮಾಜಡು ಒಂಜಿ ಪ್ರತಿಷ್ಠಿತ ಜಾತಿ ಪೂರ್ವಜನ್ಮದ ಪುಣ್ಯದ ಫಲಟ್ಟು ಬಂಟೆರಾದ ಪುಟ್ಟುನೆಗೆ ಅಂಚಿನ ಘನತೆ ಗಾಂಭೀರ್ಯ ಸ್ವಾಭಿಮಾನ ಎಡ್ಡೆತನ ಇತ್ತಿನ ನಮ್ಮ ಪುತ್ತೂರು ತಾಲೂಕು ಬಂಟೆರ ಸಂಘ
ಮಹಿಳಾ ವಿಭಾಗ, ಯುವ ವಿಭಾಗ, ವಿದ್ಯಾರ್ಥಿ ವಿಭಾಗ ಒಂಜಿ ಕೋಪೆ ಒವ್ವೇ ಕಾರ್ಯಕ್ರಮ ಆಯೋಜನೆ ಮಲ್ಪನಾಗ ಮಾತೆರ್ಲ ಒಂಜೇ ಪನ್ಪಿನೇನು ನಾವೆಲ್ಲ ಬಂದು ಪನ್ಪಿನ ಪಾತೆರದಂಚ ನಡಪ ಒಂದುಲ್ಲ. ಮಹಿಳಾ ಬಂಟೆರ ಸಂಘ 2001ನೇ ಇಸವಿಡು ಉದಿಪನಾತಂಡು ದುಂಬದ ಘಟಾನುಘಟಿ ಗುರಿಕಾರರ ನಕಲು ಕೊರ್ಲುಡೆ ನಡಪ ಒಂದು ಪೋತೇರು. ಇತ್ಯದ ಗುರಿಕಾರರು ಶ್ರೀಮತಿ ಗೀತಾ ಮೋಹನ್ ರೈ ಇಂಬೇರ್ನ ಆಶಯದಂಚನೆ ಎಡ್ಡೆ ರೀತಿಡು ಮಾತೆರ್ನ ಸಹಾಯಡು ನಡತೊಂದು ಬರೊಂದುಂಡು. ಇನಿತ ಈ ಆಟಿದ ಕೂಟದ ಲೇಸುಡು 5 ವರ್ಷ ದಾಂಪತ್ಯ ಜೀವನ ಪೂರೈಸೈನ ಹಿರಿಯರೇನು ಗೌರವಿಸೊಂದುಲ್ಲ. ಬೇರೆ ಗಟ್ಟಿತ್ತಂಡನೆ ಚಿಗುರುಗು ಬೆಲೆ, ಅಕುಲೆನ ಆದರ್ಶನೇ ನಂಗೆ ಶ್ರೀರಕ್ಷೆ, ಅಕುಲೆನ ಆಶೀರ್ವಾದನೆ ನಂಗೆ ದುಂಬುದ ತಾದಿ ತೋಜಾವನ ಬೊಲ್ಪು, ಅಕಲು ಇಲ್ಲಡಿ ಇತ್ತನೇ ಆ ಇಲ್ಲು ಒಂಜಿ ದೇವಸ್ಥಾನ ಇತ್ತಿಲೆಕ ಅಂಚಿನ ಹಿರಿತನಕ್ಕೂ ತರೆ ತಗ್ಗಾದ ಬೆರಿ ಬಗ್ಗಾದ ಮಾನಾತಿಗೆ ಮಲ್ಪೆರವುಲ್ಲ. ಒಂಜಿ ಇಲ್ಲಾಗ ಆಂಜೋ ಪೊಂಜವು ರಡ್ಡ ಕಣ್ಣೆತ್ತಿಲೆಕ ಸಮಾನ ದೃಷ್ಟಿಕೋನಡ ತೂಂಡ ನಂಗೆ ಮಾತಲ ಸರಿ ತೋಜುಂಡು, ಸಮಾನವಾದ ತೋಜುಂಡು, ಓರೆ ವರ್ದ ಆಂಡ ಒಡಕು ತೋಜುಂಡು ಒಂದು ಸತ್ಯ. ಅಂಚನೆ ಸಾಧನೆ ಮಲ್ತನ ಅಕ್ಕನಕ್ಲೇನು ಅಂಚನೆ ಒಂಜಿ ಪೊಣ್ಣು ಮಗಳೇನು ಗೌರವಾರ್ಪಣೆ ಮಲ್ಪೆರ ಉಂಡು. ನಮ್ಮ ಹೇಮಾ ಜಯರಾಮ್ ರೈ ಮೇರು ಆಟಿದ ಮದಿಪ್ಪು ಕೊರಿಯರ ಉಳ್ಳೇರು ಕೊಂಜೋನಕಲು ಇನಿತ ಲೇಸುಗೆ ಬೋಡಾದು ಬಾರಿಯಾತ ತೆನಸಲೇನ ತಯಾರು ಮಲ್ತೇರು. ಬಂಟರು ಸಂಘ ಪುತ್ತೂರು ಯುವ ವಿದ್ಯಾರ್ಥಿ ವಿಭಾಗದ ತಾಲೂಕು ಸಂಚಾಲಕರು ಮಲ್ಲ ಮಟ್ಟದ ಸಹಕಾರ ಕೊರ್ತೇರು. ದುಂಬದ ಕಷ್ಟದ ತಿಂಗೊಲ್ದ ಒಣಸು ತೆನಸು ಮರ್ದು ಮಾಯೆ ಸೀಕ ಸಂಕಟ ಬರ್ಸಬಲ್ಲ ಕಷ್ಟ ನಷ್ಟ ಒಂದೇತ ಬಗ್ಗೆ ನಮ್ಮ ದುಂಬದ ಪೀಳಿಗೆಗೆ ತೆರಿಪಾವನ ಎಡ್ಡ ಕೆಲಸನೇ ಈ ಆಟಿದ ಕೂಟ. ಕಿರಿಯಕ್ಲೇನ ಸಹಕಾರ, ಹಿರಿಯಕ್ಲೇನ ಆಶೀರ್ವಾದ, ಜಾತಿ ದಪ್ಪೆ ಜೋಕ್ಲೇನ ಬೆರಿ ಸಹಾಯ. ನಮ್ಮ ಮಹಿಳಾ ಬಂಟೆರೆ ವಿಭಾಗ ಏಪಲ ಉಪ್ಪಾಡು ಬಂದು ನಿಕ್ಲೆಡ ಪೂರ ಭಿನ್ನಯ ಮಲ್ತೊಂದು ಇನಿತ ಬಂಟೆರೆ ಆಟಿದ ಕೂಟ ಕಾರ್ಯಕ್ರಮಕ್ಕೂ ಮೋಕೆದಿದ್ದು ಬತ್ತಿನ ಮಾತಾ ಬಿನ್ನೆರೇನು ಬಾಮಿದು ಬಮ್ಮಾನಿದು ರಡ್ಡ ಕಾಯ್ತ 10 ಬಿರೇಲನ್ನು ಒಂಜೆ ಕೋಪೆಡು ಮುಗುಳಿ ಮಲ್ತದು ಉಡಲು ದಿಂಜಿದು ಎದ್ಕೊಣುವೆ. ಇನಿತ ಈ ಲೇಸನು ತುಡರ ಅರಳಾದು ಕಲಸೆಗೆ ಬಾರು ದಿಂಜಾದು ತುಳು ಸಂಸ್ಕೃತಿ ದಂಚನೆ ಉದುಪನ ಮಲ್ಪುನಾರು ನಮ್ಮ ಪೆರ್ಮೆದ ಅಕ್ಕ ಬೆಂಗಳೂರು ಮಹಿಳಾ ಬಂಟೆರ ಸಂಘದ ಗುರಿಕಾರರು ಬಂಟ ಕ್ವೀನ್ ಪ್ರಶಸ್ತಿ ಪಡೆಯಿನಾರು, ಆದರ್ಶ ದಂಪತಿ ಪ್ರಥಮ ಬಹುಮಾನ ಪಡೆಯಿನಾರು, ಬಡಗತಿಟ್ಟು ಯಕ್ಷಗಾನ ಕಲ್ತಿನಾರು, ಬಹುಮುಖ ಪ್ರತಿಭೆ ಶ್ರೀಮತಿ ಯೋಗ್ಯ ಎಲ್ ರೈ ಮೇರೆನು ಮಾತಾ ಬಂಟ ಬಾಂಧವರ ಪರವಾದ ಮೋಕೆಡೆ ಎದ್ಕೊಣುವ. ವೈಕಲ ಯೋಗ ಭಾಗ್ಯ ಬೋರ್ಡು ಪನ್ಪಿನ ಪಾತೆರ ಸತ್ಯ ಯೋಗ ಇತ್ತಿನ ಅಲ್ಪ ಭಾಗ್ಯಲೋ ಪೊಡತೆ ನಮ್ಮ ಉದ್ಘಾಟಕರ್ನ ತಂಗಡಿ ಇನಿ ನಮ್ಮೊಟ್ಟು ಗುಲ್ಲೇರು ಸಂಘ ಸಂಸ್ಥೆಡು ಲಯನ್ಸ್ ಕ್ಲಬ್ಡು ಸಕ್ರಿಯವಾದಿತ್ತಿನಾರು, ಕೃಷಿ ಕ್ಷೇತ್ರಡು ಆಸಕ್ತಿ ಇತ್ತಿನಾರು, ಒಟ್ರಾಸಿ ಆರು ಕ್ರಿಯಾಶೀಲ ವ್ಯಕ್ತಿ ಆರೆಲ್ಲ ಮೋಕೆಡು ಎದ್ಕೊನೊಂದಲ್ಲ. ಇನಿತ ಈ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸ ಹೊಂದಿನ ನಮ್ಮ ಮಹಿಳಾ ವಿಭಾಗದ ಗುರಿಕಾರರು, ಈ ಕಾರ್ಯಕ್ರಮದ ರೂವಾರಿ ಸಮಾಜಮುಖಿ ಕೆಲಸ ಮಲ್ತನಾರು ಶ್ರೀಮತಿ ಗೀತಾ ಮೋಹನ್ ರೈ ಮೇರೆಲ್ಲ ಅರ್ತಿ ಪಿರ್ತಿಡು ಎದ್ಕೊನೊಂದಲ್ಲ. ಇನಿತ ಈ ಕಾರ್ಯಕ್ರಮಕ್ಕೂ ಬೆರಿ ಸಹಾಯ ಕೊರ್ನಾರು ಬಂಟೆರ ಸಂಘ ಪುತ್ತೂರು ತಾಲೂಕದ ಸಮರ್ಥ ನಾಯಕತ್ವದ ಗುರಿಕಾರರು ಪ್ರತಿ ಕೆಲಸ ಕಾರ್ಯಗೂ ಪಿದಾಡ್ನಗಲ ಎಡ್ಡೆ ಪಾತೆರದ ಧೈರ್ಯ ಕೊರ್ದು ಮಹಿಳಾ ವಿಭಾಗವು ಎಡ್ಡೆ ಪುದರ್ ಬರಡಂದು ಪ್ರಾಮಾಣಿಕವಾದ ಬಯಕೊನಾರು ಶ್ರೀ ಹೇಮನಾಥ ಶೆಟ್ಟಿ ಕಾವು ಮೇರೆಲ್ಲ ಮೋಕೆಡು ಎದ್ಕೊನೊಂದಲ್ಲ. ಎಂಕ್ಲನ ಸಂಘಟನೆಗೆ ರೀತಿ ನೀತಿ ಕಲ್ಪಾಯಿನಾರು, ಸಮಾಜಮುಖಿ ಕೆಲಸಗೂ ಪ್ರೋತ್ಸಾಹ ಕೊರನಾರು ಬಂಟೆರ ಸಂಘದ ಮಾಜಿ ಗುರಿಕಾರರು, ಸವಣೂರ್ದ ಶಿಲ್ಪಿ ಸಹಕಾರ ರತ್ನ ಪ್ರಶಸ್ತಿ ಪಡೆಯಿನ ಸಾಮಾಜಿಕ ಶೈಕ್ಷಣಿಕ ಧಾರ್ಮಿಕ ಮುಂದಾಳು ಶ್ರೀ ಕೆ ಸೀತಾರಾಮರೈ ಸವಣೂರು ಮಲ್ಲ ಬಿನ್ನೆರಾದ ಬತ್ತೇರು ಮಾತೆರ್ನ ಪರವಾದಾರೇನು ಅರ್ತಿ ಪಿರ್ತಿಡು ಎದ್ಕೊಣುವ. ನನರಿ ನಮ್ಮ ಮಲ್ಲ ಬಿನ್ನೇರು ಶ್ರೀ ದುರ್ಗಾಪ್ರಸಾದ ರೈ ಕುಂಬ್ರ ಆರೊಂಜಿ ವಿಶ್ವಕೋಶ ಇತ್ತಿಲೆಕ ಮಾತಾ ವಿಷಯ ವಿಚಾರದ ಬಗ್ಗೆ ತೆರಿನಾರು ಬಂಟೆರ ಯಾನೆ ನಾಡವರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು ಉನ್ನತ ಪುತ್ತೂರು ತಾಲೂಕು ಸಂಚಾಲಕರು ಮೇರೆಲ್ಲ ಮಹಿಳಾ ವಿಭಾಗದ ಪರವಾದ ಮೋಕೆದು ಎದ್ಕೊಂಡಿಲ್ಲ. ಕರ್ನಾಟಕ ರಾಜ್ಯ ಧಾರ್ಮಿಕ ಪರಿಷತ್ತದ ಸದಸ್ಯರು ಯೋಗ ಇತ್ತಿನಕ್ಲೆಗೆ ಈ ಯೋಗ್ಯತೆ ತಿಕ್ಕೊಂಡು ಪನ್ಪಿನೆಗೆ ನಮ್ಮ ಮಲ್ಲಿಕಾ ಪಕ್ಕಳ ಸಾಕ್ಷಿ ಈರು ಮಲ್ಪುಣ ಎಡ್ಡೆ ಕೆಲಸಗ ದೇವರನ ಅನುಗ್ರಹ ಏಪಲ ಉಪ್ಪಾಡು ಬಂದಕ್ಕೇನೊಂದು ಇನಿತ ಕಾರ್ಯಕ್ರಮಗೂ ಮೋಕೆಡು. 2 ಎಡ್ಕೊನೊಂದುಲ್ಲೆ. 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 2 ಎ
ಶ್ರೀಮತಿ ಹೇಮಾ ಜಯರಾಮ್ ರೈ ಪತ್ರಕರ್ತೆ ಬೊಕ್ಕ ಟಿ ವಿ ನಿರೂಪಕಿ ಬೇರೆನ ಬಗ್ಗೆ ಏರೆ ಗೊತ್ತಿದ್ದಿ. ಸದಾ ಲವಲವಿಕೆದ ಕ್ರಿಯಾಶೀಲ ವ್ಯಕ್ತಿತ್ವ, ನೇರ ನಡೆನುಡಿಯ ಮಾತುಗಾರ್ತಿ, ಹೆಜ್ಜೆ ಪಂಪಿನ ಯೂಟ್ಯೂಬ್ ಚಾನಲ್ ಆರಂಭ ಮಲ್ತಿನ ಹೇಮಕ್ಕ ಇನಿ ಆಟಿದ ಮದಿಪು ಕೊರಿಯರೊಲ್ಲೇರು ಆರೆಲ್ಲ ಬಾರಿ ಮೋಕೆಡಿ ಎದ್ಕೊಂಡೊಂದಲ್ಲ. ನಮ್ಮ ಗೌರವಾಧ್ಯಕ್ಷರು, ಮಾಜಿ ಶಾಸಕರು, ಮಹಿಳಾ ಬಂಟರ ವಿಭಾಗದ ಸ್ಥಾಪಕಾಧ್ಯಕ್ಷರು, ಅತ್ಯುತ್ತಮ ಸಂಘಟಕಿ ನಮ್ಮ ಶ್ರೀಮತಿ ಮಲ್ಲಿಕಾ ಪ್ರಸಾದ್ ಭಂಡಾರಿ ಮೇರೆನ ಎಂಕ್ಲು ಈ ಪೊರ್ತುಡು ಮೋಕೆಡಿ ಎದ್ಕೊಂಡೊಂದಲ್ಲ. ನಮ್ಮ ಮಾಜಿ ಅಧ್ಯಕ್ಷರು, ಕ್ರಿಯಾಶೀಲ ವ್ಯಕ್ತಿತ್ವ, ದೂರದರ್ಶಿತ್ವ, ಸಂಘಟನೆದ ಮಹತ್ವ ತೆರಿನ ಶ್ರೀಮತಿ ಕುಮುದಾ ಎಲ್.ಎನ್. ಶೆಟ್ಟಿ ಬೇರೆನ ಮೋಕೆಡು ಎದ್ಕೊಂಡೊಂದಲ್ಲ. ನಾನೋರ್ತಿ ನಮ್ಮ ಮಾಜಿ ಅಧ್ಯಕ್ಷರು ಶ್ರೀಮತಿ ಮೀರಾ ಭಾಸ್ಕರ್ ರೈ ಬೇರೆ ಸಂಘಟನೆಯ ಭಾರಿಯಾದ ಕೆಲಸ ಮಲ್ತಿನಾರು. ಎಡ್ಡ ಕೆಲಸ ಮಲ್ತಿನ ಅಕ್ಕ ಈರೆಗೆ ಎಂಕಲ್ನ ಪ್ರೀತಿದ ಸ್ವಾಗತ. ನಮ್ಮ ನಿಕಟಪೂರ್ವ ಅಧ್ಯಕ್ಷರು ಆರೆನ ಅವಧಿಡಿ ಎಡ್ಡೆ ಥ್ರೋಬಾಲ್ ತಂಡ ಕಟ್ಟದ ವಿಶ್ವ ಬಂಟೆರ ಸಮ್ಮೇಳನದ ಗೆಂದದ ಪುಗಾರ್ದೆ ಪಡೆಯಿನಾರು. ಆರೆನ ಅವಧಿಡಿ ಆಟಿದ ಕೂಟ ಕಾರ್ಯಕ್ರಮ ಪ್ರಾರಂಭ ಮಲ್ತಿನಾರು. ನಮ್ಮ ಕ್ರೀಡಾ ಸಂಚಾಲಕರು ಶ್ರೀಮತಿ ಸಬಿತಾ ಭಂಡಾರಿ ಬೇರೆನ ಪ್ರೀತಿಡಿ ಎದ್ಕೊನುವ. ನಮ್ಮ ಯುವ ಬಂಟೆರ ಸಂಘದ ಪೆರ್ಮೆದ ಅಧ್ಯಕ್ಷರು, ಯುವ ನಾಯಕಿ, ರೋಟರಿ ಸಂಘ ಸಂಸ್ಥೆಲೆಡು ಮಲ್ಲ ಸ್ಥಾನಡು ಸಕ್ರಿಯವಾದ ಉಪ್ಪುನ ಎಂಕ್ಲೆಗ್ ಮಲ್ಲ ಸಹಕಾರ ಕೊರ್ಪುನರು ಶ್ರೀ ಹರ್ಷಕುಮಾರ್ ರೈ ಮಾಡಾವು ಮೇರೆಗಳ ಪ್ರೀತಿದ ಸ್ವಾಗತ. ನಮ್ಮ ಮಹಿಳಾ ವಿಭಾಗದ ಕೋಶಾಧಿಕಾರಿ, ಚೈತನ್ಯದ ಚಿಲುಮೆ ವೃತ್ತಿಡ ನ್ಯಾಯವಾದಿ ಶ್ರೀಮತಿ ಅರುಣಾ ಡಿ ರೈ ಮೇರೆನ ಮೋಕೆಡಿ ಎದ್ಕೊನುವ. ನಮ್ಮ ವಿದ್ಯಾರ್ಥಿ ಬಂಟರ ಜವಣಿ ಇತ್ತ ವೇದಿಕೆಡು ಉಪಸ್ಥಿತರಿದ್ದೀರು. ಆರಂತೆ ಕೆಲವು ಕೆಲಸ ಕಾರ್ಯ ನಿಭಾಯಿಸದೆ ಬರೋದಲ್ಲೇರು ಆರೆಲ್ಲ ಈ ಸಂದರ್ಭಡೇನು ಮೋಕೆಡಿ ಎದ್ಕೊಂಡೊಂದಲ್ಲೇ. ಇನಿ ಮಿತ್ತ ಚಾವಡಿಡ ಮಾನಾದಿಗೆ ಪಡೆಯರ ಉಪ್ಪುನ ಮಹಿಳೆಯರು, ಮಲ್ಲಿಕಾ ಪಕ್ಕಳ ಸದಸ್ಯರು, ಕರ್ನಾಟಕ ರಾಜ್ಯ ಧಾರ್ಮಿಕ ಪರಿಷತ್, ಶ್ರೀಮತಿ ನಳಿನಿ ಪಿ ಶೆಟ್ಟಿ ಮಹತೋಬಾರ ಶ್ರೀ ಮಹಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರು, ಶ್ರೀಮತಿ ಹರಿಣಾಕ್ಷಿ ಜೆ ಶೆಟ್ಟಿ ಸಾಮಾಜಿಕ ಸೇವೆ ತಾಳಮದ್ದಳೆ ಅರ್ಥಗಾರಿಕೆ ನೆಟ್ಟಪುರ ಪುದರ್ ಪಡೆಯಿನಾರು, ಕುಮಾರಿ ತನಿಷಾ ಶೆಟ್ಟಿ ಇಂಡಿಯಾ ಬುಕ್ ಆಫ್ ರೆಕಾರ್ಡ್ಸ್, ಇಂಟರ್ನ್ಯಾಷನಲ್ ಬುಕ್ ಆಫ್ ರೆಕಾರ್ಡ್ಸ್, ಫಾಸ್ಟೆಸ್ಟ್ ಚೈಲ್ಡ್ ಟು ಕುಕ್ ಫುಡ್ ಮಕ್ಕಳೆಲ್ಲ ಮೋಕೆಡಿ ಎದ್ಕೊಣುವ. ಇನಿ ವಿಶಿಷ್ಟ ವಿನೂತನ ಕಾರ್ಯಕ್ರಮ ದಾಂಪತ್ಯ ಜೀವನದ 5 ವರ್ಷ ಪೂರೈಸದು ದುಂಬು ಪಜ್ಜದಿ ಒಂದು ಪುನಃ ಗೌರವಾನ್ವಿತ ಹಿರಿಯರು, ಆದರ್ಶ ದಂಪತಿಲು ನಮ್ಮ ಗೌರವಾರ್ಪಣೆ ಪಡೆಯರುಳ್ಳೇರು ಅಕಲೆಲ್ಲ ಅರ್ತಿ ಪಿರ್ತಿಡು ಎದ್ಕೊಣುವ. ಅಂಚನೆ ಮಿತ್ತ ಚಾವಡಿದ ದುಂಬುಗು ಆಶೀನರಾದೊಪ್ಪುನ ಮಾತಾ ಗಣ್ಯರೇನು, ಮಾನ್ಯರೇನು, ಮಹಿಳೆಯರೇನು, ಸಂಘ ಸಂಸ್ಥೆದ ಪದಾಧಿಕಾರಿಗಳೇನು, ಸಮಸ್ತ ಬಂಧು ಬಾಂಧವರೇನು, ಪತ್ರಕರ್ತ ಮಿತ್ರರೇನು, ಟಿ ವಿ ಮಾಧ್ಯಮದಕ್ಲೇನು, ಹಿರಿಯರೇನು, ಕಿರಿಯರೇನು ಉಡಲದಿಂಜಿದು ಮೋಕೆಡಿ ಎದ್ಕೊನುವ ಸೊಲ್ಮೇಲ್. ಈ ಕಾರ್ಯಕ್ರಮದ ರುವಾರಿಲು ಪಂಡಲ ತಪ್ಪ ಒಂದು ನಮ್ಮ ಪ್ರಧಾನ ಕಾರ್ಯಂತರಾಯನ ಕುಸುಮಾ ಪಿ ಶೆಟ್ಟಿ ಇರೆಲ್ಲ ಈ ಲೇಸಿಗೆ ಅರ್ತಿ ಪಿರ್ತಿಡು ಎದುಕೊನುವ. ಲೇಸಿಗೆ ಬತ್ತಿನ ಮಲ್ಲ ಬಿನ್ನೆರೇನು ಸಂಪ್ರದಾಯದಂಚನೆ ಎದುಕೊ ನಾವು ನಮ್ಮ ಕರ್ತವ್ಯ. ಬಚ್ಚಿರೆ ಬಜ್ಜೆಯು ಕೊರ್ದು ಶಾಲದ ಮಾನಾದಿಗೆ ಮಲ್ತದ ಬತ್ತಿನ ಮಾತ ಮಲ್ಲ ಬಿನ್ನೆರೆಲ್ಲ ಎದುಕು ನೋಡೊಂದು ಮಹಿಳಾ ಬಂಟರ ಸಂಘದ ಅಧ್ಯಕ್ಷರ ಬೊಕ ಪದಾಧಿಕಾರಿಲ್ದ ವಿನಂತಿ ಮಲ್ತೊಂದು ಶುರು ಕಾದ ಉದಿಪನ ಮಲ್ಪೆರೆ ಪುನಾರ್ ಯೋಗ್ಯಾಯಲ್ ರೈ ಬೇರೆನ ನಮ್ಮ ಮಹಿಳಾ ಬಂಟರ ಸಂಘದ ಅಧ್ಯಕ್ಷರಾಯನ ಗೀತಾ ಮೋಹನ್ ರೈಕುಲು ಮಿತ್ತೊರ್ಮೆದ ಚಾವಡಿಡು ಗೌರವಪೂರ್ವಕವಾದ ಲೇಸಿಗೆ ಎದುರ್ಕೊಂಡೊಂದು ಕೇನೊಂದುಲ್ಲ. ನನಂಜಿ ಮಲ್ಲ ಬಿನ್ನೆರಾಯಿನ ಭಾಗ್ಯ ಎಸ್ ಶೆಟ್ಟಿ ಉದ್ಯಮಿಲು ಬೇರೆನ ಹರಿಣಾಕ್ಷಿ ಜೆ ಶೆಟ್ಟಿ ಬೇರೆ ಬತ್ತದ ಎದುಕು ನೋಡೊಂದು ಕೇನೊನ್ವೆ ಪೂರ್ವಕವಾದ ಲೇಸಿಗೆ ಎದುಕು ನೋಡೊಂದು ಕೇನೊಂದಿಲ್ಲ. ನಮ್ಮ ಮಹಿಳಾ ಬಂಟರ ಸಂಘದ ಅಧ್ಯಕ್ಷರಾಯಿನ ಗೀತಾ ಮೋಹನ್ ರೈ ಬೇರೆನೆ ಜಯಂತಿ ಎಂ ರೈ ಬೇರೆ ಚಾವಡಿದ ಮಿತ್ತೊರ್ಮೆಗೆ ಬತ್ತದ ಗೌರವಪೂರ್ವಕವಾದ ಲೇಸಿಗೆ ಎದುಕು ನೋಡೊಂದು ಕೇನೊನ್ವೆ. ಮಲ್ಲ ಬಂಟರ ಸಂಘದ ಗುರಿಕಾರಾಯನಂಚಿನ ಶ್ರೀ ಹೇಮನಾಥ ಶೆಟ್ಟಿ ಕಾವು ಬೇರೆನ ಅನಿತಾ ಹೇಮನಾಥ್ ಶೆಟ್ಟಿ ಬೇರೆ ಚಾವಡಿದ ಮಿತ್ತೊರ್ಮೆಗೆ ಬತ್ತದ ಗೌರವಪೂರ್ವಕವಾದ ಎದುಕು ನೋಡೊಂದು ಕೇನೊನ್ವೆ. ಶ್ರೀ ಸವಣೂರು ಸೀತಾರಾಮ ರೈ ಬೇರೆನ ಜಯಲಕ್ಷ್ಮಿ ಆರ್ ಬುಡಿಯಾರ್ ಬೇರೆ
ಬೇರೆ ಮಿತ್ತೊರ್ಮೆದ ಚಾವಡಿಗೆ ಬರ್ತದೆ ಗೌರವಪೂರ್ವಕವಾದ ಈ ಲೇಸಿಗೆ ಎದುಕೊಂಡು ಶ್ರೀ ದುರ್ಗಾ ಪ್ರಸಾದ್ ರೈ ಕುಬ್ರ ದುರ್ಗಾ ಪ್ರಸಾದ್ ರೈ ಬೇರೆ ಗೀತಾ ಡಿ ರೈ ಬೇರೆ ಚಾವಡಿದ ಮಿತ್ತೊರ್ಮೆಗೆ ಬರ್ತದೆ ಗೌರವಪೂರ್ವಕವಾದ ಈ ಲೇಸಿಗೆ ಎದುಕೊಂಡೋದಕ್ಕೆ ಶ್ರೀಮತಿ ಮಲ್ಲಿಕಾ ಪಗಳ ಬೇರೆ ಶಿಲ್ಪಾ ಎಚ್ ರೈಕುಲು ಚಾವಡಿದ ಮಿತ್ತೊರ್ಮೆಗೆ ಬರ್ತದೆ ಗೌರವಪೂರ್ವಕವಾದ ಲೇಸಿಗೆ ಪಿನ್ನೇರನ್ನು ಎದುಕೊಂಡೋದಕ್ಕೆ ಶ್ರೀಮತಿ ಸಬಿತಾ ಭಂಡಾರಿ ನಿಕಟಪೂರ್ವ ಅಧ್ಯಕ್ಷರು ಮಹಿಳಾ ಬಂಟರ ಸಂಘ ಪುತ್ತೂರು ಬೇರೆನು ಸುರೇಖಾ ಎಸ್ ರೈ ಬೇರೆ ಮಿತ್ತೊರ್ಮೆದ ಚಾವಡಿಗೆ ಬರ್ತದೆ ಗೌರವಪೂರ್ವಕವಾದ ಎದುಕೊನೊಡೊಂದಕ್ಕೇನನ್ನು ಶ್ರೀ ಹರ್ಷಕುಮಾರ್ ರೈ ಮಾಡಾವು ಯುವ ಬಂಟರ ವಿಭಾಗದ ಅಧ್ಯಕ್ಷರು ಬೇರೆನು ನಯನಾ ರೈ ನೆಲ್ಲಿಕಟ್ಟೆ ಬೇರೆ ಬರ್ತದೆ ಶಾಲದ ಮಾನಾದಿಗೆ ಮಲ್ತದೆ ಎದುಕೊನೊಡೊಂದಕ್ಕೇನನ್ವೆ ಅರೆಲ್ಲ ಈ ಲೇಸಿಗೆ ಪ್ರೀತಿಡ ಎದುಕೊನ್ವೆ ಅರುಣಾ ಡಿ ರೈ ಕೋಶಾಧಿಕಾರಿಗಳು ಮಹಿಳಾ ಬಂಟರ ವಿಭಾಗ ಪುತ್ತೂರು ಬೇರೆನು ವಸ್ತಲಾ ಪದ್ಮನಾಭ ಶೆಟ್ಟಿ ಬೇರೆ ಚಾವಡಿದ ಲೇಸಿನ ದುಂಬುಕೊನ ಒಂದು ಲೇಸ್ ಶುರು ಮಲ್ಪೆರೆ ದೊಂಬು ದೀಪನ ಅರಳಾದ ಉದೀಪನ ಮಲ್ಪೊಡು ಪನ್ಪಿನವು ನಮ್ಮ ಸಂಸ್ಕೃತಿ ಆ ಪ್ರಕಾರವಾದ ಇನಿತ ಲೇಸಿನ ಉದೀಪನ ಮಲ್ಪೆರೆ ಇಪ್ಪಿನಕುಲು ನಮ್ಮ ಪೆರ್ಮೆದ ಅಮರು ಜೋಕುಲಾಯಿನ ಗೌರವದ ಸನ್ಮಾನ ಮತ್ತು ಈ ಲೇಸಿನ ದೀಪನ ಅರಳಾದ ಉದೀಪನ ಮಲ್ಪೊಡು ಪನ್ಪಿನ ಆಶಯ ಎಂಕ್ಲೆನ ದೂರದ ಬೆಂಗಳೂರು ಮಹಿಳಾ ಬಂಟರ ಸಂಘದ ಪುತ್ತೂರದ ಮಿತ್ತು ಮೋಕೆದೀದು ಬೈದರು ಈ ನಿಕ್ಲೇನು ಕುಡೋರ ಮೋಕೆಡಿ ಎದುಕೊಂದು ಸನ್ಮಾನದ ಚಾವಡಿಗೆ ಬರಡು ಪನ್ಪಿನ ಪನ್ನದಕ್ಕೇನೊಂದು ಮಾತಾ ಬಿಲ್ನೇರ್ ಮಲ್ಲ ಬಿನ್ನೇರ್ ನಕಲು ಅಕ್ಲೆಗೆ ಗೌರವದ ಮಾನಾದಿಗೆ ಮಲ್ಪೊಡೊಂದು ಕೇನೊನ್ವೆ ಯೋಗ್ಯ ಎಲ್ ರೈ ಪರಿಚಯ ಬೆಂಗಳೂರು ಬಂಟರ ಸಂಘದ ಮಹಿಳಾ ವಿಭಾಗದ ಅಧ್ಯಕ್ಷೆ ಶ್ರೀಮತಿ ಯೋಗ್ಯ ಎಲ್ ರೈ ಕಡಂಜಗುತ್ತು ಶ್ರೀ ಕೃಷ್ಣರೈ ಬೊಕ್ಕ ಬಾಲ ಸಂಘದ ಹೊಸಮನೆ ಶ್ರೀ ಸುಶೀಲಾ ರೈನ ಆಚೆ ಜೋಕ್ಲೇಡು ಅಮರ ಜೋಕುಲಾದ ಪುಣ್ಯನ ಪ್ರಾಥಮಿಕ ಬೊಕ್ಕ ಪ್ರೌಢ ಶಿಕ್ಷಣದ ಮುಂಬೈಡು ಮಲ್ಪದೆ
ಪ್ರಕೃತ ಪ್ಲಾನ್ ವುಡ್ ಬೇಲೆ ಮಲ್ತೊಂದುಲ್ಲೇರು. ಮಗಳು ಶೌರ್ಯ ರೈ BBA ಪದವಿ ಪಡೆದು UKದ ಮ್ಯಾಂಚೆಸ್ಟರ್ ವಿಶ್ವವಿದ್ಯಾನಿಲಯಡ್ HR ಸ್ನಾತಕೋತ್ತರ ಪದವಿ ಮಲ್ತದು ಇತ್ತೆ ಆಸ್ಟ್ರೇಲಿಯಾಡ್ ಉಲ್ಲೇರು. ಬೆರೆಗ್ ನೃತ್ಯ, ಸಂಗೀತ, ಭಜನೆ, ಯಕ್ಷಗಾನ ಬೊಕ್ಕ ಹೋದನ ಹವ್ಯಾಸದ ಒಟ್ಟುಗು ಕರಿನ 10 ವರ್ಷದಿಂಚಿ ಯಕ್ಷಗಾನ ಕಲ್ಪನ ಮೇರೆ ಬಬ್ರುವಾಹನ, ಭ್ರಮರ, ಕುಂಟಲೆ, ದ್ರೋಣಾಚಾರ್ಯ, ಚಿತ್ರಕೇತು, ಸುಧನ್ವ, ಮನ್ಮಥ, ಕೃಷ್ಣ ಇಂಚಿತ್ತಿನ ಪಾತ್ರನ ಮತ್ತದು ಪುದರ್ ಪಡೆದು ಬೆಂಗಳೂರು ಬಂಟರ ಸಂಘದ ಕ್ರಿಯಾಶೀಲರಾಗಿ ಪಾಲ್ಪಡೆದರು. ಪ್ರತಿಭೇದ ಜವಾಬ್ದಾರಿ ಗೌರವದ ಸನ್ಮಾನ ಶ್ರೀ ಕೃಷ್ಣರೈ ಬೊಕ್ಕ ಬಾಲಸನದ ಹೊಸಮನೆ ಶ್ರೀ ಸುಶೀಲ ರೈನ ಆಜು ಜೋಕ್ಲೇಡ್ ಅಮರು ಜೋಕ್ಲಾದು ಪುಟ್ಟಿನ ಬೇರೆ ಮುಂಬೈಡ್ ಫ್ಯಾಷನ್ ಡಿಸೈನರ್ ಆದ ಬುಟಿಕ್ ಶುರು ಮಲ್ತದು ಇತ್ತೆ 13 ವರ್ಷದಿಂಚಿ ಊರಿಗೂ ಬರ್ತದು. ಲಯನ್ಸ್ ಕ್ಲಬ್ಡು ಡಿಸ್ಟಿಕ್ ಲಿಯೋ ಕೋಆರ್ಡಿನೇಟರ್ ಆದ ಕರಿನ ವರ್ಷ ಕಲ್ಚರಲ್ ಡಿಸ್ಟಿಕ್ ಚೇರ್ಪರ್ಸನ್ ಆದ ನಮ್ಮ ಲೋಕಲ್ ಚಾನಲ್ ಆಯಿನ ನಮ್ಮ ಕುಡ್ಲ ಚಾನಲ್ಡ್ ಕುಕರಿ ಶೋ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಕಾರ್ಯಕ್ರಮಡ್ಲ ಭಾಗವಹಿಸಿನ ಪೆರ್ಮೆ ಬೆರೆಗುಂಡು. ಇತ್ತೆ ಪ್ರಸ್ತುತ ಕೃಷಿ ಉದ್ಯಮದ ಆಸಕ್ತಿ ಇತ್ತಿನೆಟ್ ತನ್ನನೇ ಆಯ್ನ ಫಾರ್ಮ್ ಹೌಸ್ ಮಲ್ತದು ಹೈನುಗಾರಿಕೆಗೆ ಒತ್ತು ಕೊರ್ದು ಅವಲ್ಲ ಕೆಲಸ ಮಲ್ತೊಂದು ಅವು ಅತ್ತಂದೆ ಸಾಮಾಜಿಕವಾದಲ ಕೆಲಸ ಮಲ್ತೊಂದು ಇಪ್ಪಿನಾರು. ಇರೆಗ್ ಮಹಿಳಾ ಬಂಟರ ಸಂಘದ ಪರವಾದ ಮೋಕೆಡೆದುಕೊಂಡು ಇರೆಗ್ ಈ ಆಟಿದ ಲೇಸ್ಗ್ ಗೌರವದ ಮಾನಾದಿಗೆ ಈ ಲೇಸ್ ಬಾರ್ಯಾತ್ ಪೊರ್ಲಾದು ತೋಜಿದು ಬರಿಯರೆ ನಿಖಿಲ್ನ ಅಮರ ಜೋಕ್ಲೆನ ಒಂಜಿ ಉಪಸ್ಥಿತಿಲ ಮುಖ್ಯ ಕಾರಣ ಅಂದು ಪನ್ನೊಂದುಲ್ಲ. ನಿಖಿಲೆಗ್ ಮಾತ ಮಲ್ಲ ಬಿನ್ನೆರ್ನ ಪರವಾದ ಬಟ್ಟ ಬಂದಲಿನ ಪರವಾದ ಮೋಕೆಡು ಕೊಡೋನ ಮೋಕೆಡು ಇಂಕ್ಲ ಸನ್ಮಾನ ಎಲ್ಲಿ ಆದಿಪ್ಪು ಆಟ ಮೋಕೆಡು ಈ ಮಾಲಿಂಗೇಶ್ವರ ದೇವರ ಜಾಗಡ್ ಮಂತ್ರದ ನನಾಂತ ನಿಖಿಲ ಮುದರ್ ಊರೊರ್ಮೆ ಸರಿ ಸಡಂದು ಇಂಕ್ಲ ದೇವರ ಸಂಸ್ಕೃತಿ ದಾದ ಪಂಡ ನಮ್ಮ ಎನ್ನುವ ತಿರಿಮಡಲ್ಡು ದಾದಾಪುಂಡಿಗೆ ಅವು ಬಜಿ ನಮ್ಮ ಅಡಿಪೆರೆಗ್ ಮಾಯ್ಪು ಮಲ್ಪೆರೆಗ್ ಸರಿಗೆ ಒಂದು ಪನ್ಪಿನೇನು ನಮ್ಮ ಪನ್ಪ ಏಪಾಂಡಲ ಆಂಡ ಇನಿತ ಈ ಒಂಜಿ ಅಟ್ಟನೆಡು ತೂನಗನೆ ಆ ಒಂಜಿ ಸಿರಿ ಮಡಲ್ಡು ಬಾರಿ ಆತು ಪೊರ್ಲಾದು ಸಿರಿಗಣಪೆ ಐತೊಟ್ಟಿಗೆ ಈ ಒಂಜಿ ಅಲಂಕಾರ ಬಾರಿ ಪೊರ್ಲಾದು ಮೂಡ್ದು ಬೈದುಂಡು ಐತೊಟ್ಟಿಗೆ ಪಂಬೆಡು ದೀಪನ ಅರಳಾವನೆ ಕಲಸೆಗ್ ಬಾರು ಪಾಡ್ದು ಐಟ್ ದೀಪನ ದೀದು ದೀಪನ ಅರಳದು ಉದಿಪನ ಮಲ್ತದು ಈ ಕಾರ್ಯಕ್ರಮಗೂ ವಿದ್ಯುಕ್ತವಾದ ಚಾಲನೆ ಕೊರಳೊಂದು ಭಾಗ್ಯಕ್ಕ ಬೊಕ್ಕ ಯೋಗ್ಯಕ್ಕಡ Oh
ಚಾಲನೆ ಮಲ್ಲ ಬಿಲ್ಲೆರೆಲ್ಲ ಸೊಲ್ಮೇಲೆ ಸಹಾಯ ಕಲಸೆಗೆ ಬಾರುಪಾಡ್ನ ಮೂಲಕ ದಿಂಜವನ ಮೂಲಕ ಈ ಲೇಸ್ಗೆ ವಿದ್ಯುಕ್ತವಾದ ಚಾಲನೆ ಕೊಡ್ತಾರೆ. ಇಂಚನೆ ನಮ್ಮ ಪ್ರತಿ ಬಂಟೆರ್ನ ಇಲ್ಲಡ್ಲ ಆ ಕಲಸೆಡಿತ್ತನ ಬಾರೆಂಚೆ ಜಿಂಜಿದಿನೋ ಅಂಚನೆ ಸುಖ ಸಂತೋಷ ಮಾತಲ ಜಿಂಜಡು ಪಂಡದು ಆ ಭಗವಂತಡಕೇನೊಂದು ದಾತು ಮಲ್ಲೆ ಅರಿವಣ ದಾತು ಉರುಂಟು ಪನವು ದಾತು ಪೊರ್ಲುಗೆ ನಮ್ಮ ಪುಣ್ಯಭೂಮಿ ನಮ್ಮ ಈ ತುಳುವನಾಡು. ಕಲೆ ಸಂಸ್ಕಾರ ಸಂಸ್ಕೃತಿನೇ ತನ್ನ ಉಸಲಾದ ಪಸರಿನ ವಿಶಾಲ ಭೂಮಿ ಈ ತುಳುವನಾಡು. ಈ ಭೂಮಿಡಿ ಪುನಃ ಪ್ರತಿಯೊಂಜಿ ಕಲೆ ಸಂಸ್ಕಾರ ಸಂಪ್ರದಾಯಗ ಅವತನೇ ಆಯ್ನ ಕೆಲವಾತ್ ಕಟ್ಟುಪಾಡುಲುಂಡು. ಆಂಡ ಇತ್ತದ ಕಾಲಡು ಅವು ಮಾತ ಕಣ್ಣಗೆ ತೂಯರೆಲ್ಲ ತಿಕ್ಕೊಂದಿಜ್ಜಿ ಆಡಂಬರ ಪನ್ಪಿನವು ತರೆದೆರ್ತು ನಡತೊಂದುಂಡು. ನಮ್ಮ ಹಿರಿಯಕುಲು ದುಂಬುದ ಆಚಾರ ವಿಚಾರಲೇನು ಪಾಲನೆ ಮಲ್ತೊಂದು ಬತ್ತದು ಅವೇನು ಅಳಿಯರೆ ಬುಡ್ತುಜೇರು. ಹಿರಿಯಕುಲು ಮಲ್ತಿನ ಕಟ್ಟಲೇನು ಒರಿತೊಂದು ಪೋಪಿನವು ನಮ್ಮ ಧರ್ಮ ಬಂದುಲೆ. ಐತ ನೆಲಟು ದೂರದ ಬೆಂಗಳೂರದು ಬತ್ತದು ದೀಪನ ಅರಳಾದ ಉದಿಪನದ ಲೇಸನು ಪೊರ್ಲು ಮಲ್ತು ಕೊರ್ತಾರೆ. ಉದಿಪನದ ಚಾವಡಿದ ಗುರ್ಕರ್ಮೆದ ಪಾತೆರಗ ಚಾವಡಿ ಈರೆಗ್. ಶ್ರೀಮತಿ ಯೋಗ್ಯ ಎಲ್ ರೈ, ಅಧ್ಯಕ್ಷರು ಮಹಿಳಾ ಬಂಟರ ಸಂಘ, ಬೆಂಗಳೂರು. ನಮ್ಮ ಅಧಿದೇವತೆ ವರಸಿದ್ಧಿ ವಿನಾಯಕ, ಕ್ಷೇತ್ರ ದೇವತೆ ಮಹಾಲಿಂಗೇಶ್ವರ ದೇವರು, ಪುತ್ತೂರು ಮಹಾಲಿಂಗೇಶ್ವರ ದೇವರು ನಮ್ಮ ದೈವ ದೇವರು. ಅಂಚನೆ ಗುರು ಹಿರಿಯರನ್ನ ಪಾದಗ ನಮಿಸೋದು ಇದು ಚಾವಡಿದ ಮಿತಿನ ಗಣ್ಯರಿಗ್ಲ ಇಳಿತ ಈ ಲೇಸು ಕಟ್ಟಿಗೆ ಬೈದಿನ ಬಿನ್ನೇರಿಗ್ಲ ಯಾನು ಯೋಗ್ಯ ರೈ ಮಲ್ಪನ ಉಡಲ್ ಜಿಂಜಿನ ಎಡ್ಡೆಪ್ಪಲು ಬಂದುಲೆ ಎಂಕ್ಲಿಗೆ ವೇದಿಕೆ ಪಾತೆರದ ಅಭ್ಯಾಸ ಇಜ್ಜಿ. ಎಂಕ್ಲು ಬ್ಯಾಂಗ್ಳೂರು ಮಹಿಳಾ ವಿಭಾಗದ ಚಟುವಟಿಕೆ ಮಾತ್ರ ಮಲ್ಪುನು. ಎಂಕ್ಲೆ ವರ್ಷದ ಒಂದ್ಸತಿ ಮಾತ್ರ ಅಂತಾರಾಷ್ಟ್ರೀಯ ಮಹಿಳಾ ವಿಭಾಗದಾನಿ ಒಂದು ವೇದಿಕೆ ದಿಕ್ಕೊಂಡು ಆನಿ ಬರ್ಪ ವೆಲ್ಕಮ್ ಮಲ್ಪ ಪೋಪ ಆತೆ ಆನಿ ಇನಿತ ಇಂಚಿನ ಈ ಪೊರ್ಲುದ ಸಂದರ್ಭಡು ವೇದಿಕೆದ ಮಿತ್ತ ಪಾತೇರ್ನ ಒಂಜಿ ಅವಕಾಶ ಕೊರ್ನಂಚಿನ ನಮ್ಮ ಸಂಘದ ಅಧ್ಯಕ್ಷರಾಯಿನ ಹೇಮನಾಥಣ್ಣೆ ಈರ್ನ ತಂಡಗ್ಲ ಅಂಚನೆ ಮಹಿಳಾ ವಿಭಾಗದ ಅಧ್ಯಕ್ಷೆ ಗೀತಕ್ಕ ನಿಕ್ಲೆಗೆ ಮನಸ್ಪೂರ್ವಕ ಸೊಲ್ಮೇಲು ಸಾರಿ ಕನ್ನಡ ಎಂಕ್ಲು ತುಳುಟು ಏಪಲ ಪಾತೇರ್ಜ ವೇದಿಕೆಡು ನಿಕ್ಲಿಗೆ ಗೊತ್ತು ಬಣ್ಸಂಗ ಬ್ಯಾಂಗ್ಳೂರು ಕನ್ನಡ ಆ್ಯಂಡ್ ತುಳುದಕ್ಕಳು ರಜ್ಜಲ ಮಿಕ್ಸ್ ಇತ್ತಿನ ಹತ್ರ ಎಂಕ್ಲ ಸಂವಹನದ ಮಾಧ್ಯಮ ಕನ್ನಡ ಭಾಷೆ ಆಂಡಲ ಎಂಕಿ ಇನ್ನಿತ ಈ ಪೊರ್ಲು ಈ ಸಂಸ್ಕಾರ ಪುರ ಈ ಪರಂಪರೆ ಇನ್ ಪುರ ತೂನಗೊಂಡತೆ ನಮ್ಮ ತುಳುನಾಡದ ತುನಗ ಭಾರಿ ಖುಷಿ ಆಂಡೆ. ಆ್ಯಕ್ಚುಲಿ ಇಂಚಿನ ಒಂಜಿ ಈ ವೇದಿಕೆಡೆ ಎಂಕ್ಲಿ ಪಾತೆರಕ್ಕರ್ನ ನಮ್ಮ ಒಂಜಿ ಧನ್ಯರಿ ಈ ತುಳುನಾಡಿದ ಭೂಮಿಡಿ ಪುಟ್ಟಿನ ನಮ್ಮ ಧನ್ಯರಿ. ಇನ್ನಿತ ಈ ಎಂಕ್ಲು ಉಲಾಯ್ ಬನ್ನಗನೆ ಆ ಸ್ವಾಗತ ಮಲ್ತಿನ ರೀತಿ ನಮ್ಮ ದುಂಬದ ಸಂಸ್ಕಾರ ಅವು ಪುರ ತೂನಗೊಂಡತೆ. ಎಂಕೊಂಜಿ ನಮ್ಮ ತುಳು ಪದದ ಒಂಜಿ 2 ಲೈನ್ ನೆನಪಾಡು ನಿಖಿಲ ಅನುಮತಿ ಇತ್ತನ 2 ಲೈನ್. ಗುಣವಿದೆ ಈ ಮಣ್ಣಲಿ ಸೊಬಗಿದೆ ಈ ನಾಡಲಿ ಪರಶುರಾಮನ ಕೃಪೆಯಲಿ ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು ಎಂಕೆಲ್ಲ ತುಳುನಾಡು ಮೋಕೆದ ತುಳುನಾಡು. ಥ್ಯಾಂಕ್ ಯು. ಬಂದುಲೆ ಈ ನಮ್ಮ ಹಿರಿಯರು ಈತ ಮಾತು ಸಂಪ್ರದಾಯ ಆಚರಣೆ ವಿಚಾರಣೆ ಮಲ್ದಿರು ಅಕುಲ್ ಕೇವಲ ಧಾರ್ಮಿಕವಾದತ್ತು ವೈಜ್ಞಾನಿಕ ದೃಷ್ಟಿಯಿಂದ ಮಲ್ತುದಿಲ್ಲಿರು ಆಂಡ ಇಂಚಿನ ಮತ್ತು ದುಮ್ಮು ಬರೋಡಾಂಡ ನಮ್ಮ ನೆಕ್ಸ್ಟ್ ಜನ್ರೇಷನ್ಗೆ ಗೊತ್ತಾವಡಾಂಡ ಇಂಚಿನ ಆಟಿದ ಕೂಟ ನಡಪೊಡು ಇಜಿನೊಂದು ಯಾಪನೇ ಅಳಿದು ಪೋತು ಇಂಚ ಮತ್ತು ಮಲ್ತಿನಟ ಹತ್ರ ಈ ನಮ್ಮ ಸಂಪ್ರದಾಯ ಹಿರಿಯಗಳು ಮಲ್ದಿನ ಮರ್ದುಲಾವಡು ಆಹಾರ ಪದ್ಧತಿ ಯಾವುದು ಆಚರಣೆ ವಿಚಾರಣೆ ಯಾವುದು ಪೂರ ದುಂಬರೋಡಾಂಡ ನಮ್ಮ ನೆಕ್ಸ್ಟ್ ಜನ್ರೇಷನ್ ಮುಂದೇನು ಪೂರ ಕಲ್ಪೋಡು. ಆ್ಯಂಡ್ ಥ್ಯಾಂಕ್ ಯು. ಇಂಚಿನ ಮತ್ತು ಈ ಸಂಗಡು ಕುಡೊಂಜ ಎಂಕು ವಿಶೇಷತೆ ತೋಜಿಂದಾದ ಪಂಡ ಒಂದು ಕೇವಲ ಮಹಿಳಾ ವಿಭಾಗದತ್ತು ನೆಟ್ಟು ನಮ್ಮ ಪದಾಧಿಕಾರಿಗಳು ನಮ್ಮ ಪ್ರೆಸಿಡೆಂಟ್ ನಿಕ್ಲ ಪದಾಧಿಕಾರಿಗಳನ್ನ ಫುಲ್ ತಂಡ ಅವತ್ತಿಂದ ಯುವ ವಿಭಾಗ ವಿದ್ಯಾರ್ಥಿ ವಿಭಾಗ ಮಹಿಳಾ ವಿಭಾಗ ಈತ ಮಾತು ಸೇರಿದ ಮಲ್ಪಿರುತ್ತೆ. ಅವು ಸಂಸ್ಕೃತದ ಒಂಜಿ ಉಕ್ತಿ ಉಂಡು ಸಂಘ ಶಕ್ತಿ ಕಲಿಯುಗೆ ಎಂದು. ಈ ಕಲಿಯುಗೇಟ್
ನಮ್ಮ ಒವ್ವಾಳ ಒಂದು ಕಾರ್ಯಕ್ರಮ ಮಲ್ಪೋಡಾಂಡ ಐಟು ನಮ್ಮ ಸಂಘ ಶಕ್ತಿ ಬೋರ್ಡು ಐಟೆ ಯೂನಿಟಿ ಇತ್ತನೇ ಆ ಕಾರ್ಯಕ್ರಮ ಒಂದು ಯಶಸ್ಸು ತೋಜುನು ಬೊಕ್ಕ ನಮ್ಮ ಬಂಟರ ಸಂಘ ಬ್ಯಾಂಗ್ಳೂರ್ದಾಗ ವಿಷಯ ಪರೋಣ ಅಣ್ಣಗೆ ಮಾತು ಗೊತ್ತು ಹೇಮನಾಥ್ ಅಣ್ಣಗೆ ಲಾಸ್ಟ್ ಟೈಮ್ ಸಂಕಲ್ಪ ಅಂದು ಒಂಜಿ ಸ್ಕಾಲರ್ಶಿಪ್ದ ಒಂಜಿ ನಮ್ಮ ಯೋಜನೆದ ಅಡಿಟ್ ಹೇಮನಾಥ್ ಅಣ್ಣೆಲ್ಲ ಬೊಕ್ಕ ಗಣೇಶನೆಲ್ಲ ಬ್ಯಾಂಗ್ಳೂರು ಬತ್ತಿತ್ತೇರು ಅಂಚ ಅಲ್ತ ಚಟುವಟಿಕೆದ ಬಗ್ಗೆ ಸಮಾಜ ಸೇವೆ ನಮ್ಮ ಚಾರಿಟೇಬಲ್ ಇನ್ಸ್ಟಿಟ್ಯೂಷನ್ ಆ್ಯಕ್ಚುಲಿ ಗೊತ್ತುಂಡದಿಗೆ ಬೊಕ್ಕ ಮಹಿಳಾ ವಿಭಾಗದ ನಮ್ಮ ಕಾರ್ಯಕ್ರಮ ಪಂಪಿನಾಂಡ ಇಂಕುಲ್ ಆ್ಯಸ್ ಯೂಶ್ವಲ್ ಮಂತ್ಲಿ ಕಾರ್ಯಕ್ರಮ ಮಲ್ಪ ಲಾಸ್ಟ್ ಟೈಮ್ ಒಂಜಿ ಇಂಡಿಯನ್ ಇನ್ಸ್ಟಿಟ್ಯೂಟ್ ಆಫ್ ಡಿಸೈನ್ ದಕ್ಕಲು ಒಂಜಿ ಸಾರಿ ಫೋಲ್ಡಿಂದ ಮಲ್ತೇರು ಕಾರ್ಯಕ್ರಮ ಮಲ್ತೇರು ಭಾರಿ ಪೊರ್ಲಾಂಡು ವಿತ್ ಫ್ಯಾಷನ್ ಶೋ ಆ್ಯಂಡ್ ಆಲ್ ಅಂಚನೆ ಎಂಕಲ ಮೇಯ್ನ್ ರಡ್ಡ್ ಕಾರ್ಯಕ್ರಮ ಒಂಜಿ ನವರಾತ್ರಿ ವೈಭವ ಬೊಕೊಂಜಿ ಅಂತಾರಾಷ್ಟ್ರೀಯ ಮಹಿಳಾ ದಿನಾಚರಣೆ ಎಂಕುಲವೆಲ್ಲ ವಿಶೇಷವಾದ ಮಲ್ಪೋಡಾಂಡ ನಮ್ಮ ಒಂಜಿ ಸೇವಾ ಮನೋಭಾವ ಬೋರ್ಡ್ ಇಟ್ಟು ಖಾಲಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅವಡು ಆಡ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅತಿ ಮುಖ್ಯ ನಮ್ಮ ಜನಕ್ಕಳು ಮಾತ ಒಟ್ಟು ಮಲ್ಪೋಡಾಂಡ ನಮ್ಮ ಮಾತ ಮಹಿಳೆಯರನ್ನ ಒಂದೊಂದು ಎಲ್ಲೆಲ್ಲ ಪ್ರತಿಭೆಲು ಬರೋಡಾಂಡ ಇಂಚ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಬೋಡೆ ಆಡ ಇಂಕಲು ವಿಶೇಷವಾಯಿನ ಈ ಸತಿ ಒಂದು ದಾದ ಮಲ್ತ ಪಂಡ ಬೀಜಾಡಿ ಪಂಪಿನ ಊರುಡೊಂಜಿ ಅನುಪ್ ಪೂಜಾರಿ ಪಂಪಿನ ಒಂಜಿ ಸೈನಿಕರು ಆರು ರೀಸೆಂಟ್ಲಿ ಯುದ್ಧಡ್ ಭಾರತದ ನಮ್ಮ ಡ್ಯೂಟಿ ಉಪ್ಪುನಗನೆ ಆರ್ನ ವೀರಮರಣ ಹೊಂದಿರು ಅಂಚ ಆರ್ನ ಫ್ಯಾಮಿಲಿಗೆ ಒಂಜರ ವರ್ಷದ ಬಾಲೆ ಐಕೆ ಎಂಕುಲು ಎಜುಕೇಷನ್ಗೆ ಎಂಕುಲು ಒಂದು ಶಾಸಕರ ಪಾತ್ರ ಇರೋದು ಮಹಿಳಾ ಬಂಟರ ವಿಭಾಗದ ಪರವಾಗಿ ಬಂಟರ ಸಂಘದ ಎಂಕುಲು ಅರೆಗೊಂಜಿ ಐತ ಒಂಜಿ ಸೇವಾದಾನ ಅಂತ ನಮ್ಮ ವಿದ್ಯಾದಾನ ಅವು ದಾನದ ಆ್ಯಕ್ಚುಲಿ ಎಂಕ್ಲೆ ಅವಕಾಶವು ಎಂಕ್ಲೆಗೆ ನಿಜವಾದ್ಲ ಅವು ಒಂಜಿ ಮಾತೆರೆಗ್ಲಾನಿ ಜವಣೆ ಅನುಪ್ ಪೂಜಾರಿ ಭಾರತ ದೇಶದ ನಮ್ಮ ಒಂದೇ ಖಾತ್ರಿನೇ ಡ್ಯೂಟಿ ಡಿಪ್ಪನಾಗನೇ ಆಯ್ನ ಹತ್ರ ಆ ಒಂಜಿ ವಿಡಿಯೋ ಮಲ್ತಿತ್ತಲ್ಲಮ್ಮ ಅವು ಇಡೀ ಇಂಕಲ್ನ ಆಡಿಯನ್ಸ್ಗೆ ಮಾತೆರೆಗ್ಲ ಪ್ರಶಂಸೆ ಆಂಡವು ಅಂಚನೆ ಇತ್ತೆ ನಮ್ಮನೇ ಸಮುದಾಯಡ್ ಮಹಿಳೆಯರು ಮಸ್ತ್ ಟ್ಯಾಲೆಂಟೆಡ್ ಉಪ್ಪಿರು ಆಕೆ ನಮ್ಮ ಒಂಜಿ ಗುರುತು ಸೌಡಾಂಡ ನಮ್ಮ ಒಂಜಿ ಸನ್ಮಾನ ಮಲ್ಪಡು ಅಂಚೆಂಕುಲು ನಮ್ಮನೇ ಸಮುದಾಯದ 3 ಜನಕ್ಕೆ ಒಂಜಿ ಸ್ಪೋರ್ಟ್ಸ್ಡ್ ಮಿಸಸ್ ಶ್ಯಾಮಲಾ ಶೆಟ್ಟಿ ಆರ್ ಇಂಟರ್ನ್ಯಾಷನಲ್ ವೇಟ್ ಲಿಫ್ಟಿಂಗ್ ಕೋಚ್ ಆರ್ ಒಂಜಿ ಅರೆಗ್ ಬೊಕೊಂಜಿ ಸುರೇಖಾ ಶೆಟ್ಟಿ ಎಜುಕೇಷನಲ್ ಫೀಲ್ಡ್ ಬೊಕ್ಕ ನಮ್ಮನೆ ಊರ್ದಾರಾಯಣ ಅನುಸೂಯ ಶೆಟ್ಟಿ ಇನ್ನು ಬೈದರಜ್ಜಂಗೆ ಗೊತ್ತುಜ್ಜಿ ಪುತ್ತೂರ್ದಾರು ಕೃಷಿ ವಿಭಾಗಡು ಅರೆಗೆ ಇಂಕಲ್ ಸನ್ಮಾನ ಮಲ್ತ ಅಂಚ ಎಲ್ಲೆಲ್ಲ ಕಾರ್ಯಕ್ರಮ ಮಲ್ತಿಲ್ಲ ನಮ್ಮ ಜನಕ್ಲೆಗೆ ನಮ್ಮ ಮಹಿಳೆಯರಿಗೊಂಜಿ ಸ್ಫೂರ್ತಿ ಪ್ರೇರಣೆ ಆಪುಂಡು ಅಲ್ಲಿ ಹೆಚ್ಚು ಸಮಯ ದೆತ್ತುದು ಜೇರು ಇನ್ನಿತ ಇಂಚಿನ ಈ ಪೊರ್ಲುದ ಲೇಸ್ಗೆ ಆಹ್ವಾನ ಮಲ್ದಿನ ಮಾತ ಪದಾಧಿಕಾರಿಗಳ ನಿಕ್ಲ ತಂಡಗಳ ಅಂಚನೆ ಮಹಿಳಾ ವಿಭಾಗದ ತಂಡಗಳ ನಿಕ್ಲೆ ಮಾತ ಎನ್ನ ಸೊಲ್ಮೆಲು ಅವತ್ತಂತೆ ನಿಕ್ಲನ ನೆಕ್ಸ್ಟ್ ಬರ್ಪಿನ ಯೋಚನೆ ಅವಡು ಆ ದೇವರ ಅನುಗ್ರಹ ಉಪ್ಪಡು ಪೂರಾ ಕಾರ್ಯೆಲ್ಲ ನಿರ್ವಿಘ್ನವಾದ ನೆರವೇರಿಡೆಂದು ಎನ್ನ ಶುಭ ಹಾರೈಕೆ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ವೆರಿ ಮಚ್. ಪೆರುವತ್ತೋಡಿ ಗುತ್ತು ಶ್ರೀ ರಾಮಣ್ಣ ರೈ ಬೊಕ್ಕ ಕೋಡಿ ಬೈಲು ಗುತ್ತು ಶ್ರೀಮತಿ ರತ್ನಾವತಿ ಆರ್ ರೈ ಮುಕ್ಲೆನ ಮಗಳು ಶ್ರೀಮತಿ ಮಲ್ಲಿಕಕ್ಕ ಮೇರು ಕೃಷಿಕರಾಯಿನ ಶ್ರೀ ಪ್ರಶಾಂತ್ ಪಕಲನ ಅರೆನು ಕೈಪತ್ತದು ರಡ್ಡು ಜೋಕ್ಲೆನ ಒಟ್ಟು ಸುಖ ಸಂಸಾರ ಮಲ್ತೊಂದು ಯಶಸ್ವಿ ಗೃಹಿಣಿಯಾದ ಅಖಿಲ ಭಾರತ ಕಾಂಗ್ರೆಸ್ ಪಕ್ಷದ ಸದಸ್ಯರಾದ ಸಾರತ್ತ ವರ್ಮನುತ್ತ ಸೊನ್ಪತ್ತ ಎನ್ಮಾಡು ರಾಜಕ್ಕೆ ಪ್ರವೇಶ ಮಲ್ತದು 2014 ಮುಟ್ಟ ಮೂಜಿ ಬಾರಿ ಬಂಟ್ವಾಳ ತಾಲೂಕು ಕೋಲ್ನಾಡು ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಮೆಸ್ಕಾಂ ನಿರ್ದೇಶಕರಾದ ಈತ ಪರಿಷತ್ಗೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಏಕೈಕ ಮಹಿಳಾ ಪ್ರತಿನಿಧಿಯಾದಲ ಆಯ್ಕೆಯಾತೆರು ಇರೆಗೆ ನಮ್ಮ ಬಂಟೆರೆ ಆಟಿದ ಕೂಟದ ಗೌರವದ ಮಾನಾದಿಗೆ. ಇರೆಗೆ ನನಾಟಿ ಇಂಚಿನ ಅವಕಾಶಗಳ ತಿಕ್ಕಡು ಒಂದು ಮಾತೆರ ಪರವಾದ ಭಕ್ತಿನ ಬಂಟ ಸಮಾಜದ ಪರವಾದ ಇರೆಗೆ ಸೊಮ್ಮೆಲೆನ ಸಂದಾಯಿತ ಮಾಡ್ಕೊಂಡಲ್ಲ. ಶ್ರೀಮತಿ ನಳಿನಿ ಪಿ ಶೆಟ್ಟಿ ಮೇರ್ಲ ಚಾವಡಿದ ಮಿತ್ತೋರ್ಮೆಗೆ ಬರ್ತದೆ ಗೌರವನ
ನಮೃತ ಪ್ರೀತಮ್ ಶೆಟ್ಟಿ. ಡ್ಯಾಶ್ ಮಾರ್ಕೆಟಿಂಗ್ ಪುದರದ ಕಂಪೆನಿನ ಸ್ಥಾಪನೆ ಮಲ್ತದು 100 ಜಾಸ್ತಿ ಜನಕ್ಕೆ ಕೆಲಸ ಕೊರ್ನ ಪೆರ್ಮೆ ಬೆರೆಗುಂಡು. ಪ್ರಸ್ತುತ ಸಾಮೆತಡ್ಕ ಶಾಲಾ ಕಮಿಟಿದ ಸದಸ್ಯರಾದ ಶ್ರೀ ಮಹತೋಬಾರ ಮಹಲಿಂಗೇಶ್ವರ ದೇವಸ್ಥಾನ ಸಮಿತಿದ ಸದಸ್ಯರಾದ ಬಾರಿಯಾತ್ ಕೆಲಸ ಮಲ್ತೊಂದುಲ್ಲೇರು. ಬೇರೆ ನಮ್ಮ ಪುತ್ತೂರದ ಪೆರ್ಮೆದ ಶಾಸಕರಾಯಿನ ಶ್ರೀ ಅಶೋಕ್ ಕುಮಾರ ಎಂಬೇರ್ನ ಸಹೋದರಿ ಈರೆಗೆ ನಮ್ಮ ಬಂಟೆರೆ ಆಟಿದ ಕೂಟದ ಗೌರವದ ಮಾನಾದಿಗೆ. ನನಂಜಿ ಸಾಧನೆ ಮಲ್ತಿನ ಬಂಟ ಮಹಿಳೆ ಹರಿಣಾಕ್ಷಿ ಜೆ ಶೆಟ್ಟಿ, ಶ್ರೀಮತಿ ಹರಿಣಾಕ್ಷಿ ಜೆ ಶೆಟ್ಟಿ ಸಜಂಕಾಡಿ ಗುತ್ತು ಪದ್ಮನಾಭ ಶೆಟ್ಟಿ ಬೊಕ್ಕ ಶಕುಂತಲ ಶೆಟ್ಟಿ ಮುಕ್ಲೇನ ಮಗಲೈನ ಹರಿಣಾಕ್ಷಿ ಜೆ ಶೆಟ್ಟಿ. ಬೇರೆ ಸಾಮಾಜಿಕ ಧಾರ್ಮಿಕ ರಾಜಕೀಯದ ಇಪ್ಪುನಂಚಿನ ಜಗದೀಶ್ ಶೆಟ್ಟಿ ನೆಲ್ಲಿಕಟ್ಟೆ ಮೇರ್ನ ಕೈಪತ್ತದ ರೆಡ್ ಜೋಕುಲು ಶ್ರಾವ್ಯ ರೈ ಬೊಕ್ಕ ಸಮೃದ್ಧಿ ಜಿ ಶೆಟ್ಟಿ. ವೃತ್ತಿಡ್ ವಕೀಲರಾದ ಅನೇಕ ಸಂಘ ಸಂಸ್ಥೆಲೆಡು ಮಸ್ತ್ ಜವಾಬ್ದಾರಿಯನ್ನು ನಿರ್ವಹಿಸೋದು ಕಾರ್ಯಕ್ರಮದ ನಿರೂಪಣೆಡು ಬಾರಿಯಾತು ಪುಗರ್ತೆನ ದೆತೊಂದು ತಾಳಮದ್ದಳದ ಅರ್ಥಗಾರಿಕೆದು ಬಾರಿಯಾತು ಪುಗರ್ತೆನ ದೆತೊಂದು ನಂಬೇರು ಕರಿನ ಮಹಿಳಾ ದಿನಾಚರಣೆಡು ಯಕ್ಷಗಾನಡು ವೇಷಪಾಡದು ಮಾತೆರಲ್ಲ ರಂಜಿಸೈನಾರು. ಮಹಿಳಾ ಬಂಟರ ಸಂಘಡು ಸಾಂಸ್ಕೃತಿಕ ಸಂಚಾಲಕರಾದ ಕೆಲಸ ಮಲ್ತಿನ ಮೇರು ಬೆರೆಗುಂಟು. ಈರೆಗೆ ನಮ್ಮ ಬಂಟೆರೆ ಆಟಿದ ಕೂಟದ ಗೌರವದ ಮಾನಾದಿಗೆ. ಅವು ಅತ್ತಂದೆ ಕರಿನ 25 ವರ್ಷದಿಂಚಿ ಒಡಿಯೂರು ಕ್ಷೇತ್ರದ ಪುತ್ತೂರು ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಆದಲ ಯಶಸ್ವಿ ಕಾರ್ಯಕ್ರಮ ಮಂತಿನ ಪೆರ್ಮೆ ಹರಿಣಕ್ಕಗುಂಡು. ಈರೆಗಲ ನಮ್ಮ ಮಾತ ಬಂಟ ಸಮಾಜದ ಬಾಂಧವ್ಯನ ಪರವಾದ ಗೌರವದ ಬೆಲ್ಮನೆದ ಸನ್ಮಾನ. ನನ್ನ ತುಂಬುಗು ಸಾಧನೆ ಮನ್ಪುನೆ ಎಂಚ ಪಂಡ ತೋಜೈನಂಚಿನ ಬಾಲೆ ತನಿಷಾ ಶೆಟ್ಟಿ ಬೇರೆ ಚಾವಡಿದ ಮಿತ್ತೋರ್ಮೆಗೆ ಬತ್ತದ ಸನ್ಮಾನದ ಪೀಠನ ಅಲಂಕರಿಸವಡೊಂದು ಕೇನೊನ್ವೆ. ಅರಿಯಡ್ಕ ಪ್ರೀತಮ್ ಶೆಟ್ಟಿ ಬೊಕ್ಕ ಆಶಿತಾ ಪಿ ಶೆಟ್ಟಿ ಮುಕ್ಲೆನ ಮೋಕೆದ ಮಗಲು ತನಿಷಾ ಶೆಟ್ಟಿ. ಪ್ರಸ್ತುತ ಈ ಬಾಲೆ ಬೆಂಗಳೂರುಡು 7ನೇ ತರಗತಿಡು ಓದೊಂದುಲ್ಲಲು 19 ವರ್ಷ ಪ್ರಾಯಡು ಮಲ್ಲ ಸಾಧನೆ ಮಲ್ತಿನ ಬಾಲೆ 1 ಗಂಟೆ 18 ನಿಮಿಷಡು 11 ಬಗೆತ ನಾನ್ ವೆಜ್ ಅಡಿಗೆ ಮಲ್ತದು ಗಿನ್ನಿಸ್ ವರ್ಲ್ಡ್ ರೆಕಾರ್ಡ್, ಇಂಡಿಯನ್ ಬುಕ್ ಆಫ್ ರೆಕಾರ್ಡ್ಸ್, ಇಂಟರ್ನ್ಯಾಷನಲ್ ಬುಕ್ ಆಫ್ ರೆಕಾರ್ಡ್ಸ್ ಫಾಸ್ಟೆಸ್ಟ್ ಚೈಲ್ಡ್ ಟು ಕುಕ್ ಫುಡ್ ಪಂಪಿನ ಪ್ರಶಸ್ತಿಗೆ ಭಾಜನರಾತಿರು. ಈ ಬಾಲ್ಯದ ಸಾಧನೆಗೆ ನಮಕ್ ಮಸ್ತ್ ಪೆರ್ಮೆ ಉಂಡು. ಈ ಬಾಲೆ ನನಾತ್ ಸಾಧನೆ ಮಲ್ಪಡ್ ಪಂಪಿನ ಪಂಡದು ಇನಿತ ಆಟಿದ ಕೂಟಡು ಈ ಲೇಸಡು ಗೌರವದ ಮಾನಾದಿಗೆ. ತನಿಷಾ ಶೆಟ್ಟಿ ನಮ್ಮ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರು ಹರಿಯಡ್ಕ ಲಕ್ಷ್ಮೀನಾರಾಯಣ ಶೆಟ್ಟಿ ಬೊಕ್ಕ ಮಹಿಳಾ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರಾಯಿನ ಕುಮುದ ಎನ್ ಶೆಟ್ಟಿ ಮೊಕ್ಲೇನ ಮೋಕೆದ ಪುಲ್ಲಿ. ತನಿಷಾ ಶೆಟ್ಟಿ ನನಾತ್ ಸಾಧನೆ ಮನ್ಪಡು ಒಂದು ಆ ಭಗವಂತಡಕ್ಕೆ ಏನೊಂದು ಮಾತ ಬಂಟ ಸಮಾಜದ ಅಕಲ ಎದುರುಡು ಈರೆಗ್ ಗೌರವದ ಮಾನಾದಿಗೆ. ಈತೆ ಗೌರವದ ಮಾನಾದಿಗೆದ ಪರವಾದ ಮಲ್ಲಿಕಾ ಪಕಳ ಇರು ರಡ್ಡು ಶುಭಾಶಯದ ಪಾತೆರಪ ನೋಡೊಂದು ಮಾತೆರ್ನ ಪರವಾದ್ಲ ಕೇನೋನು. ಸುರುಕಾತ್ ಪುತ್ತೂರು ಸೀಮೆ ದೇವರಾಯನ ಮಾಲಿಂಗೇಶ್ವರ ದೇವರನ ಪಾದಗ ಪುಡ್ಯ ಪಾಡೊಂದು ಅವೇ ರೀತಿ ಎನ್ನ ಆರಾಧ್ಯ ಮೂರ್ತಿ ಮಲರಾಯನ ಮನಸಾರೆ ಸ್ಮರಿಸೊಂದು ನಿತ್ತ ಚಾವಡಿಡು ವಿರಾಜಮಾನರಾಯನ ಗಣ್ಯಾತಿ ಗಣ್ಯರನ್ನ ಆಶೀರ್ವಾದ ಪಡೆಯೊಂದು ಚಾವಡಿದ ಎದುರು ಮೇಯ್ಡು ಕುಲ್ದು ನನ್ನ ಮಾತ ಬಂಧುಗಳೆಲ್ಲ ಒಂದಿಸ ಒಂದು ಇನಿ ಬಂಟರ ಸಂಘ ಪುತ್ತೂರು ಮಹಿಳಾ ಬಂಟರ ಸಂಘ ಅಂಚನೆ ಯುವ ಬಂಟರ ಸಂಘ ವಿದ್ಯಾರ್ಥಿ ಬಂಟರ ಸಂಘ ಈತ ಮಾತನ ಸೇರಿಗೆಡು ಬಂಟೆರೆ ಆಟಿದ ಕೂಟ ಪನ್ಪುನ ಮಹಮಲ್ಲ ಲೇಸನ ಪುತ್ತೂರು ಬಂಡ್ ಸಂಘಡು ಆಯೋಜನೆ ಮಲ್ತೊಂದು ಪತ್ತಪ್ಪೆ ಜೋಕ್ಲೆನು ಒಂಜಪ್ಪೆ ಜೋಕ್ಲೆ ಲೆಕ್ಕ ಒಂಜೇ ಸೂರು ತಡಿಡು ಬಾರಿಯಾತ್ ಗೌಜಿ ಗದ್ದಲಡು ಸೇರಿದ ನಂಚಿನ ಈ ಆಟಿದ ಕೂಟದ
ಸಬಿಟ್ಟು ನಮ್ಮ ಮಾತ ಸಾಕ್ಷಿಯಾತ ಈತು ಮಲ್ಲ ಒಂಜಿ ಸಬಿಟ್ಟು ಗಣ್ಯಾತಿ ಗಣ್ಯರ್ನ ಒಂಜಿ ಉಪಸ್ಥಿತಿಟ್ಟು ಎಂಕ್ ಮಾನಾದಿಗೆ ಮಲ್ತರು ಈ ಮಹಿಳಾ ಬಂಟರ ಸಂಘಕ್ಕೆ ಯಾನು ಏಪಲ ಆಭಾರಿ ಆತುಲ್ಲೆ ಚಿರರುಣಿ ಏಪಲ ನಿಕ್ಲೆಗೆ ಯಾನು ಚಿರರುಣಿ ಯಾನು ಮಲ್ಲ ಬೆನ್ನೆತಿ ಆತ ಇಡೆಗು ಬೈದುಜಿ ಯಾನೊಂದುವೇ ಮಹಿಳಾ ಬನ್ ಸಂಘಡು ಪುತ್ತೂರು ತಾಲೂಕದ ಮಹಿಳಾ ಬನ್ ಸಂಘ ಉಪ್ಪು ಯುವ ಬನ್ ಸಂಘ ಉಪ್ಪು ನೆಟ್ಟು ಮಾತ ಒಂದೇ ವರ್ಷದ ತುಂಬ ಕೆಲಸ ಮಲ್ತಿನಾಲಿ ಯಾನು ಇತ್ತೆ ಎಂಕೊಂಜಿ ರಾಜ್ಯ ಮಟ್ಟಳು ಒಂಜಿ ರಾಜ್ಯ ಧಾರ್ಮಿಕ ಪರಿಷತ್ ಸದಸ್ಯ ಯಾದು ಯಾನು ಇತ್ತನಿಗೆ ಏನನ್ನು ಮಾನಾದಿಗೆ ಮಲ್ತರು ನಿಕ್ಲೆಗ್ ಯಾನು ಏಪಲ ಆಭಾರಿ ಆತುಲ್ಲೆ ಯಾನು ಈ ನಮ್ಮ ಒಂಜಿ ಆಟಿದ ಕೂಟದ ಬಗ್ಗೆ ಪನೋಡಂಡ ಇತ್ತೆ ನಮ್ಮ ದುಂಬುದ ಆಟಿಗ್ಲ ಇತ್ತೆ ನಮ್ಮ ಈ ಆಟಿಡು ಒಂಜಿ ದಿನದ ಆಚರಣೆ ಪಂಡದ ಮಲ್ತೊಂದುಲ್ಲ ದುಂಬುದ ಪೊರ್ತುಡು ಅವೇತೋ ಗಿರಿಗೂಡದ ವರ್ಷ ಬರೋಂತಿಪ್ಪುಂಡು ಕಷ್ಟದ ದಿನಕ್ಕುಲಿಪ್ಪುಂಡು ದಾಲ ಇಲ್ಲದ ಜಾಲು ಕಾರದೀಯರ ಆ ಒಂದಿನಂಚಿನ ದಿನಕ್ಕಲಿಪ್ಪುಂಡು ಆ ದಿನೊಟ್ಟು ಅವು ಮಾತ ಬೇತೆ ನಮ್ಮ ಸಂಗ್ರಹ ಮಲ್ತದಿ ತಿಪ್ಪುವ ಅವು ಮಣ್ಣು ಮರೆತನ ಪೆಲತ್ತರಿಪ್ಪು ಉಪ್ಪಡ ಬಚ್ಚಿಲಿಪ್ಪು ತೇವುನು ಕೊನತದ ಚೇಟ್ಲ ಮಲ್ತದ ಇನ್ನು ಕಜಿಪು ಮಲ್ತದಿಪ್ಪ ಪತ್ರಡೆ ಬೇತೆ ರೀತಿದ ದಿನಸಗಳನ್ನ ನಮ್ಮ ತಿಂದೊಂದಿತ್ತ ಅವು ಕಷ್ಟದ ದಿನಕ್ಕುಲ್ಲ ಅಂದು ಇತ್ತೆದ ಜೋಕ್ಲಿಗೆ ನಮ್ಮ ಇತ್ತೆ ನಮ್ಮ ನೆನ್ನೊಂಜಿ ಆಚರಣೆ ಮಲ್ತೊಂದುಲ್ಲ ನಮ್ಮ ದುಂಬುದ ಪೀಳಿಗೆಗೆ ನಮ್ಮ ಜೋಕ್ಲೆಗೊಂದು ಗೊತ್ತಿಪ್ಪುಡು ನಮ್ಮ ಒಂಜಿ ಪರಶುರಾಮನ ಒಂಜಿ ಸೃಷ್ಟಿದ ಒಂಜಿ ತುಳುನಾಡು ಕೃಷಿ ಪ್ರಧಾನವಾಯಿನ ನಮ್ಮ ಈ ನಾಡು ಐಟು ಅವೇತೋ ಜನಕ್ಕೆ ನಮ್ಮನೆ ಬೆನ್ನಿ ನಮ್ಮ ನಾನತ ಜೋಕ್ಲೆಗೆ ಬೆನ್ನಿ ಪಂಡಲ ದಾದಂದು ಗೊತ್ತಿಪ್ಪುಜಿ ಇತ್ತು ಇನ್ನು ನಮ್ಮ ಬಲೆ ಬೆನ್ನಿ ಬೆನ್ಕ ಪನ್ಪುನ ಒಂಜಿ ಕಾರ್ಯಕ್ರಮನೂ ತೀವೊಂಡಲ ಎಡ್ಡೆ ಅವೇತೋ ಕಡೆಟ್ಟು ಪಡಿಲು ಬುಡ್ದಿಪ್ಪುನ ಕಂಡೋಲಿಪ್ಪುಂಡು ಆ ಕಂಡೋಗ್ಲೇನು ಬೆನ್ನಿ ಮಲ್ತದು ಒಂಜಿ ದಿನ ಇಟ್ಟು ಮಾತ ಆಟೋಟ ಸ್ಪರ್ಧೆನ ಪುರದಿ ಒಂದು ಬುಕ್ಕ ಇಟ್ಟು ಬೆನ್ನಿ ಮಲ್ತದು ಆ ಬೆನ್ನಿ ರಾತಿ ನಂಚಿನ ಅರಿನು ನಮ್ಮ ಮಾತದೆ ತೊನ್ನಲೆಕ್ಕಲ ಆಪುಂಡು ಅವೇ ರೀತಿ ಈ ರೀತಿದ ಒಂಜಿ ಕಾರ್ಯಕ್ರಮನು ಸುಮಾರು ವರ್ಷದ ತುಕ್ಕ ಸಬಿತಾ ಬಂಡಾರ್ಲ ಅಧ್ಯಕ್ಷರಿಪ್ಪುನಗ ಸ್ಟಾರ್ಟ್ ಮಲ್ತೇರು ಆಟಿದ ಕೂಟ ಅಂದು ಈತು ಮಲ್ಲ ಒಂಜಿ ವಿಜೃಂಭಣೆಡು ನಡತೊಂದುಂಡು ನಾನಾತ್ ವಿಜೃಂಭಣೆಡು ಪುತ್ತೂರು ಮಹಿಳಾ ಬಂದ್ ಸಂಘವಡು ಮಲ್ಲ ಬಂದ್ ಸಂಘವಡು ಅಂತೂ ಮಲ್ಲ ಬಂದ್ ಸಂಘದ ಅಧ್ಯಕ್ಷರು ಹೇಮನತನ್ನೆ ಆರೇನು ದಾಲ ಪನಿಯರಜ್ಜಿ ಮಾತ ರೀತಿ ಇಡ್ಲ ಮುರಣಿತ ಪೂರ್ವಭಾವಿ ಸಭೆಟ್ಲ ಯಾನಿತ್ತೆ ಯೋಗ್ಯ ರೈಕ್ಲಿ ಅಕ್ಕೇನು ನೆನಪು ಮಲ್ತನಾರೇ ಹೇಮನತನ್ನೆ ಆತನಗ ರಡಜಲ್ಲ ಬತ್ತೇರು ಅಕ್ಕ ತಂಗಿ ಫೋನುಡು ಪಾತೆರ್ದಿಪ್ಪಯ್ಯಾನು ಅರ್ನ ತಂಗಿಡ ಅರ್ನತ್ತಿಗೆಲ್ಲ ಕುಳ್ದೊಲ್ಲೇರು ಪೂರ್ಣಿಮಕ್ಕ ಏಪಲ ಪಾತೆರೊಂದಿಪ್ಪೇರು ದಾಂಡ ದೇವಸ್ಥಾನದ ವಿಚಾರ ಇತ್ತನ ಬೇಗ ನಮ್ಮ ಪೂರ್ಣಿಮಕ್ಕನ ಕಾಲು ಬರ್ಪುಂಡು ಅವೇ ರೀತಿ ಮಾತೆರ್ನೆಲ್ಲ ಪರಿಚಯ ಎಲ್ಲ ಆಂಡು ಯೋಗ್ಯಕ್ಕನೆಲ್ಲ ಪರಿಚಯ ಆಂಡು ನಾನಾತ್ ಈ ಪುತ್ತೂರು ಬಂದ್ ಸಂಘ ಬೆಳಗಡು ಯಾನು ಈ ಮಾನಾದಿಗೆ ಪಡೆವಣಿಯರೆ ನೆಕ್ಕೆಂಕೆ ಎನ್ನ ರಾಜಕೀಯದ ಗುರುಕುಲ ಆಯ್ನ ಬೊಲ್ಲಿಪಾಡಿ ರಮನಾಥ್ ರೈನು ಯಾನಿ ಪುರ್ತುಡು ನೆನವರಿಕೆ ಮಲ್ಪೋಡು ಆರೇನ ಆಶೀರ್ವಾದವ್ರದ್ದು ಈತು ಮಲ್ಲ ಒಂಜಿ ಪೋಸ್ಟಿಗೆ ಯಾನು ಪೋಯರ ಕಾರಣ ಅಂಚಾತು ಈ ಪುರ್ತುಡು ಆರೆಲ್ಲ ನೆನವರಿಕೆ ಮಲ್ತೊಂದು ಉಡಲ ಜಿಂಜಿ ಸೊಲ್ಮೇನು ಏನನ ಈ ವೇದಿಕೆಗೆ ಬರ ಮಲ್ತದು ಈತು ಪೊರ್ಲುತ ಮಾನಾದಿಗೆ ಮಲ್ತನ ಮಹಿಳಾ ಬಂದ್ ಸಂಘ ಅಂಚೇನೆ ವಿದ್ಯಾರ್ಥಿ ಬಂದ್ ಸಂಘ ಯುವ ಬಂದ್ ಸಂಘ ಮಲ್ಲ ಬಂದ್ ಸಂಘ ಮಾತ ಅಧ್ಯಕ್ಷರ ಅಂಚೇನೆ ಸರ್ವ ಸದಸ್ಯರೆಲ್ಲ ಅನ್ನಿಕ್ಲೆಗೆ ಯಾನು ಉಡಲ ಜಿಂಜೆ ಸೊಲ್ಮೇನು ಸಂದಾಯ್ತ ಮಲ್ತಂತು ಯಾನು ಅವಕಾಶಗೂ ವಿರಮಿಸವೆ ಸಮಾಜಗ್ ಮಾದರಿ ಆಯ್ನ ವ್ಯಕ್ತಿ ಶ್ರೀ ಸವಣೂರು ಸೀತಾರಾಮ್ ರೈಕುಲು ಅವು ಅತ್ತಂದೆ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರಾದ ಬಾರ್ಯಾತ್ ಕೆಲಸ ಮಲ್ತಿನಾರು ಈ ಲೇಸ್ಗ್ ರಡ್ ಮದಿಪುನು ಕೊರಡೊಂದು ಈ ಪೊರ್ಲುದ ಸಮಾರಂಭದ ಅಧ್ಯಕ್ಷರ್ಲ ಮಹಿಳಾ ಬಂಟರ ಸಂಘದ ಅಧ್ಯಕ್ಷರ್ಲ ಎನ್ನ ಆತ್ಮೀಯರಾಯನ ಗೀತಾ ಮೋಹನ್ ರೈಕ್ಲೆ ವೇದಿಕೆಯನ್ನು ಈತನ ಉದ್ಘಾಟನೆ ಮಲ್ತನ ಬೆಂಗಳೂರದ ಬಂಟರ ಸಂಘದ ಅಧ್ಯಕ್ಷೆ ಆತ್ಮೀಯರ ಐನಂಚಿನ ಯೋಗ್ಯ ಹೆಸರೈಕ್ಲೆ ವೇದಿಕೆ ಪುನಃ ನಮ್ಮ ಬಂಟರ ಸಂಘದ ಅಧ್ಯಕ್ಷೆ ಆತ್ಮೀಯರ ಐನಂಚಿನ ಕಾವು ಹೇಮನಾ ಶೆಟ್ರೆ ಅಂಚನೆ ನಮ್ಮ ಕುಂಬ್ರ ದುರ್ಗಾಪ್ರಸಾದ್ ರೈಕ್ಲೆ ಬೊಕ್ಕ ವೇದಿಕೆ ಪುನಃ ಮಾತ ಗೌರವಾನ್ವಿತ ಗಣ್ಯರೇ ದುಂಬದ ಎದುರುಡಿ ಪುನಃ ಅಂಚಿನ ನಮ್ಮ ಸಮಾಜದ ಮಾತ ಹಿರಿಯ ಕಿರಿಯ ಮಹಿಳೆಯರೇ ಪಕ್ಕ ಮಾತೆರ್ಲ ಬಂದುಲೆ ಒಂಜಿ ಎಡ್ಡೆ ಸಮಾರಂಭಡು ಎಂಕಲ ಒಂಜಿ ಒಂಜಿ 2 ಗಂಟೆ ಸೇರ್ನು ಅಂಚಿನ ಒಂಜಿ ಅವಕಾಶನ ನಿಖಲ್ ಕಲ್ಪಿಸದ ಕೊಡ್ತಾರೆ ಭಾರಿ ಸಂತೋಷ ಆತನು ಆಂಡ ಇನ್ನೀತ ಆಟಿದ ಬಗ್ಗೆ ಪಾತೆರ್ರೆ ಹೇಮಾ ಜಯರಾಮ್ ರೈಲ ಬೊಕ್ಕ ನಮ್ಮ ಕುಂಬ್ರ ದುರ್ಗಾ ಪ್ರಸಾದ್ ರೈಕ್ಲು ಪಾತೆರ್ ನಡೆದು ಬೊಕ್ಕ ಹಿಡಿದು ಬೊಕ್ಕ ಎರಲ ಆಟಿದ ಬಗ್ಗೆ ಪಂಡೆಂಡೈಕ್ ಪೊರ್ಲುಲ ಇದ್ದಿ ಐಕ್ ಒಂಜಿ ಬೆಲೆಲ ಬರ ಅಂದ್ರೆ ಅಂಚಿನ ಒಂಜಿ ಪರಿಸ್ಥಿತಿ ಅಂಚಾದ ಯಾನು ಆಟಿದ ಬಗ್ಗೆ ಪಾತೆರ್ರೆ ಗೊತ್ತುಂಡು ಆಂಡ ಪಾತೆರ್ ವಿಜಯನ ದಯಪಂಡ ಆಟಿದ
ಕಣಿಲೈಪು ಅತ್ತನ ಪತ್ರೊಡೈಪು ಅಂದು ಮಾತ ವ್ಯವಸ್ಥೆನ ಮತ್ತು ಪಣಿಯರ ವ್ಯವಸ್ಥೆ ಗೊತ್ತುಂಡು ಆಂಡ್ ಐನು ಬುಡ್ದು ಯಾನು ಪನ್ಪುನೆ ನಮ್ಮ ಮಹಿಳೆಯರು ಮಲ್ತಿನ ಕೆಲಸಲ ನಮ್ಮ ಹೇಮನ ಶೆಟ್ಟಿ ಮಲ್ಪುನಂಚಿನ ಕೆಲಸದ ರಡ್ಡು ಪಾತೆರಡು ಎನ್ನ ಪಾತೆರನು ಅಂತ ಒಂಜನೇದ 2000ನೇ ಇಸ್ವಿಡು ಯಾನ್ಲ ಮಲ್ಲಿಕಾ ಪ್ರಸಾದ್ ಭಂಡಾರಿಲ ಸೇರಿದು ಈ ಮಹಿಳಾ ಸಂಘನ ಸ್ಥಾಪನೆ ಮಲ್ತ ಅಪಗ ಆ ಸಂದರ್ಭಡು ಎಂಕ್ಳಿಗೆ ದಾಲ ಒಂಜಿ 3-4 ಜನನು ಮೆಂಬರ್ ಮಲ್ಪುನಂಚಿನ ಮಲ್ಲಿಕಾ ಪ್ರಸಾದ್ ಭಂಡಾರಿಲ್ ಮಲ್ತು ಕೊರ್ದು ಈ ಸಭಾಭವನ ನಿರ್ಮಾಣ ಆನಾಗ ಈ ನಮ್ಮ ಪುತ್ತೂರು ತಾಲೂಕದ ಮಹಿಳೆಯರನ್ನೆಲ್ಲ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಎಂಕ್ಳಿಗೆ ಸಹಕಾರ ಕೊರತೆರು ಮಣ್ಪುಣೆ ನಿಗ್ಲೆ ಗಮನಕ್ಕೆ ಕೊಂಡ್ರು ಐಡಿದ ಬೊಕ್ಕ ಮಲ್ಲಿಕಾ ಪ್ರಸಾದ್ ಭಂಡಾರಿ ಆಯ್ ಬೊಕ್ಕ ನಮ್ಮ ಕುಮುದ SL ಶೆಟ್ಟಿ ಆದಿಪು ಅತ್ತನ ಮೀರಾ ಭಾಸ್ಕರ್ ರೈ ಆದಿಪು ಸಬಿತಾ ಭಂಡಾರಿ ಆದಿಪು ಇತ್ಯದ ಗೀತಾ ರೈ ಆದಿಪು ಮೆಕ್ಲು ಮಾತೆರ್ಲ ಈ 10-25 ವರ್ಷಗಳು ಎಡ್ಡೆ ಕೆಲಸ ಮಲ್ತೇರು ತುಂಬದ ದಿನೊಟ್ಟು ಅಶೋಕ ರೈನ್ಲ ಲೇಪಡಾದ ನಮ್ಮ ಹೇಮನಾಥನ್ಲ ಆಕ್ಲೇನ್ಲ ಸನ್ಮಾನ ಮಲ್ಪುಣಂಚಿನ ಜವಾಬ್ದಾರಿ ನಂಕೊಂಡು ದಾಯ ಪಣಪೆ ಅಂತ ಬಂಡ ಇನ್ನೇ ಪುತ್ತೂರು ತಾಲೂಕುದ ಜಾಗದ ರೇಟ್ ನಿಗ್ಲೆ ಗೊತ್ತುಂಡು 4 ಎಕರೆ 5 ಎಕರೆ ಬಂಡ 15 ಕೋಟಿ ರೂಪಾಯಿದ ಒಂದು ಸೊತ್ತುನು ಇನ್ನು ನಮ್ಮ ಸಂಘಗೂ ಮಲ್ತಕೊರನ ಹೇಮನಾಥ್ ಶೆಟ್ಟಿಗ್ಲ ಅಶೋಕ್ ರೈಗ್ಲ ಅಭಿನಂದನೆಯನ್ನು ಮಲ್ತೊಂದು ಮಹಿಳಾ ಸಂಘದಾಗ್ಲ ಮಲ್ತನ ವೈವಿಧ್ಯಮಯ ಕಾರ್ಯಕ್ರಮ ಭಾರಿ ಖುಷಿ ಆದನಂಗೆ 4 ಜನ ನಿತ್ಯ ಸನ್ಮಾನ ಮಲ್ತಾರೆ ಹಿರಿಯಾಕ್ಳು ನನ್ನ 50 ವರ್ಷ ಕಡತನಕ್ಲೇನು ನನ್ನ ಸನ್ಮಾನ ಮಲ್ಪೆರುಂಡು ಮಾತೆರೆಗ್ಲ ಅಭಿನಂದನೆ ಪಂಡದು ಎಂಕ ಅವಕಾಶ ಕೊರ್ನಾಗ ನಿಗ್ಲೆ ಮಾತ ಒಂದಿಸದು ಎನ್ನ 2 ಪಾತ್ರ ಅಂತ ಈರ್ನ ಪಾತೆರಗ್ ಎಂಕ್ಲು ಬೆರಿಯಾತ್ ಕೆಬಿಯಾತ ಈರೆಗ್ ಇತ್ತೆ ಹೇಮನಾಥನ್ನೇ ಕಾವು ಬೇರೆ ಸ್ಮರಣಿಕೆ ಕೊರ್ದು ಗೌರವಿಸೋಡೊಂದು ಕೇನೊನ್ವೆ ನನಾತ್ ಈರ್ನ ಸಹಕಾರ ಈ ಸಂಘಗ ಬೋಡು ಪನ್ನೊಂದು ಈರ್ನ ಮದಿಪುಗು ಎಂಕ್ಲು ಶಿರಬಾಗದು ತುಳುನಾಡು ಬದುಕದ ಬೆಲೆ ತೆರಿಪಾವುನ ನೆಲೆ ಮೂಲು ಸಾರ ಆಚರಿಪಗು ಸಾರ ಜಿಂದಿನ ತಿರ್ಲದ ಪೊರ್ಲುಲ ಉಂಡು ಅಂಚನೆ ಆಟಿ ತಿಂಗೋಲುಗುಲ ತುಳುವೆರಿನ ತುಳು ತಿಂಗೋಲ್ದ ಲೆಕ್ಕಾಚಾರಡು ಪಗ್ಗರ್ದು ಸುಗ್ಗಿ ಮುಟ್ಟದ 14 ತಿಂಗೋಳುಡು ಆಟಿದ ತಿಂಗೋಲುಗು ವಿಶೇಷ ಆಯ್ನ ಮಾನಾದಿಗೆಲ ಉಂಡು ಈ ಆಟಿದ ಬಗ್ಗೆ ಮದಿಪು ಕೊರಿಯರೆ ನಮ್ಮೊಟ್ಟು ಇಪ್ಪಿನಾರು ಶ್ರೀಮತಿ ಹೇಮಾ ಜಯರಾಮ್ ರೈ ಮೇರ್ನ ಪರಿಚಯನ ನಿಖಿಲ ದುಂಬು ದಿಯರೆ ಉಲ್ಲೆ ಶ್ರೀಮತಿ ಹೇಮಾ ಜಯರಾಮ್ ಪುತ್ತೂರು ಸುದ್ದಿವಾಹಿನಿಡು ನಿರೂಪಕರಾದ ಬೇಲೆ ಮಲ್ಪುನ ಬೇರೆ ಕಲಾವಿದೆ ಉದ್ಯಮಿ ನಿರೂಪಕಿ ತನ್ನೆನೇ ಆಯ್ನ ಯೂಟ್ಯೂಬ್ ಚಾನಲ್ ಬ್ಯೂಟಿ ಪಾರ್ಲರ್ ನಡಪೊಂದಿಪ್ಪುನ ಹೇಮಾ ಜಯರಾಮ್ ರೈ ದಿವಂಗತ ವಿಠಲ್ ಶೆಟ್ಟಿ ಬೊಕ್ಕ ರತ್ನಾವತಿ ಶೆಟ್ಟಿನ ಸುರೂತ ಮಗಲಾದ ಕುಡ್ಲಡು ಪುಟ್ಟಿನ ಬೇರೆ ಸುರೂತ ಶಿಕ್ಷಣನು ಕುಡ್ಲಡು ಮುಗಿತದು TV ಚಾನಲ್ಡ್ ಪ್ರೋಗ್ರಾಮರ್ ಆದ ಆ್ಯಂಕರ್ ಆದ ವೃತ್ತಿ ಜೀವನನ ಮುಂದುವರಿಸೇರು ಉಡುಪಿದ ಸ್ಪಂದನ ನ್ಯೂಸ್ ಚಾನಲ್ ನ್ಯೂಸ್ ಟೈಮ್ ಪುತ್ತೂರದ PCN ಕೇಬಲ್ ನೆಟ್ವರ್ಕ್ ಚಾನಲ್ 9 ಕಹಳೆ ಚಾನಲ್ಡ್ ವರದಗಾರ್ತಿ ಪ್ರೋಗ್ರಾಮರ್ ಹೆಡ್ ಆ್ಯಂಕರ್ ಆದಲ ಬೇಲೆ ಮಲ್ತೊಂದುಲ್ಲೇರು ಆರು ಬೇತೆ ಸಂಘ ಸಂಸ್ಥೆಲೇನ ಕೆಲವು ಕಾರ್ಯಕ್ರಮಗಳಿಗೆ ಸ್ವರ ಕೊಡ್ತೇರು ಪುತ್ತೂರದ ಕೆಲವು ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಪೊರ್ತುಡು ಸೇವೆಯ ರೂಪಡ್ಲ ನಿರಂತರವಾದ ವ್ಯಾಖ್ಯಾನ ಕೊರ್ದು ಕೆಲವು ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಿಗೆ ನಿರೂಪಕಿ ಆದಲ ವೇದಿಕೆಡು ಪಾಲು ಪಡೆತೇರು 2001 ಇಸವಿಡು ಪುತ್ತೂರದ ಕುರಿಯದ ಶ್ರೀ ಜಯರಾಮ್ ರೈರನ್ ಮದಿಮೆ ಆದ ಪುತ್ತೂರದ ಮರ್ಮಲಾದ ಜ್ಞಾನರೈ ಬೊಕ್ಕ ಆಜ್ಞಾರೈ ಪನ್ಪಿನ 2 ಪ್ರತಿಭಾವಂತ ಜೋಕ್ಲಿನ ಅಪ್ಪೆ ಆದ ಸಂತೃಪ್ತ ಜೀವನ ಮಲ್ತೊಂದುಲ್ಲೇರು ಇತ್ತೆ ಚಾವಡಿ ಹೇಮಾ ಜೆ ರೈ ಈರೆಗ್ ಶ್ರೀ ಗುರುಭ್ಯೋ ನಮಃ ಎನ್ನ ಆರಾಧ್ಯ ಮೂರ್ತಿ ಮಹತೋಭಾರ ಶ್ರೀ ಮಹಾಲಿಂಗೇಶ್ವರ ದೇವರೆಗ್ ಪುಡ್ಯನು ಪಾಡೊಂದು ಅಪ್ಪೆ ವಾಗ್ದೇವಿ ಸರಸ್ವತಿನ ಪಾದಗ್ ಪುಡ್ಯನು ಪಾಡೊಂದು ಅರೆ ಅನುಗ್ರಹನು ನಟ್ಟೊಂದು ಲೇಸದ ಮಿತ್ತ ಚಾವಡಿಡು ಮಾನಾದಿಗೆಡು ಒಲಗ ಆತಿನಂಚಿತ್ತಿನ ದೂರದ ರಾಜಧಾನಿರ್ದು ಬತ್ತದು ಈ ಲೇಸಿಗೆ ಒಂಜಿ ಬುಲ್ಪುದಂಚ ಬೊಳ್ಳಿ ಲೆಕ್ಕ ಈ ಲೇಸದ ಗಲ್ಕನ ಹೆಚ್ಚಾಯನಂಚಿನ 2 ಅಕ್ಕೆನ ಕಲುಲೇರು ಲೇಸದ ಗುರ್ಕಾರ್ಲೆಗ್ ಅಂಚನೆ ಮಾನಾದಿಗೆದ ಬಿನ್ನೆರಡು ಅಂಚನೆ ಲೇಸದ ಎದುರ ಮರ್ಗೆಲೆಡು ಕುಲ್ದಿನಂಚಿತಿನ ಮಾತ ಒಂಜೆ ಬಾನ ಕುಬಲಡಿತ ಪೀಠಡು ಓಲಗ ಆಯಿನಂಚಿತಿನ ಮಾತ ಬಂಟ ಬಾಂಧವೆರೆಗ್ ಎನ್ನ 2 ಕೈನು ಜೋಡ್ಯಾದ ಸೊಲ್ಮೆನು ಸಂದೈತ ಮಲ್ತೊನ್ವೆ ಇನಿ ಆಟಿದ ಲೇಸಗ್ ಮದಿಪುನು ಪಟ್ಟರೆ ಏನನು ಅಕ್ಕೆನಕಲು ಲೆತ್ತೆರು
ಮೋಕೆಡು ಈ ಲೇಸುಗು ಎದುಕೊಂಡೆರು ಮಾನಾದಿಗೆನು ಮಲ್ತೆರು ಬಿನ್ನೆರೆ ಪೀಟಡು ಕುಲ್ಲಾಯರು ಸುರುಕಾದು ಐಕು ಅಕ್ಲೆಗ್ ಸೊಲ್ಮೆನು ಸಂದಾಯ್ತ ಮಲ್ತನುವೆ ಅಂಡ ಎಂಕಿ ಲೇಸಗ್ ಬತ್ತದಾನಗ ತೋಜಿಂಡು ಮಮಲ್ಲ ಜಬದಾರಿಕೆನ ಎನ್ನ ಮೆತ್ತ ಕೊರಿಯರಾದ ಅನ್ನ ಪಂದು ದಯಗ ಪಂಡ ಲೇಸದಂಚಿ ಕನ್ನಡದ ತೂನಗ ಮಲಮಲ್ಲ ತಿರಿನಕಲು ಲೇಸುಡು ಕುಲ್ದೇರು ಹಿರಿಯಕಲು ಈ ಲೇಸುಡು ಪಾಲು ಪಡೆತೇರು ಅಂಚ ಅದು ಪುನಗ ಆಟಿದ ಬಗೆಟ್ ಮದಿಪುನು ಕೊರ್ಪುನಾತ್ ಮಲ್ಲ ಪ್ರಾಯ ಎನ್ನತ್ತು ಆತ್ ಮಲ್ಲ ಅನುಭೋಗಲ ಆ ಆಟಿ ದಿನತ ಅನುಭವ ಏನಡ ಇಜ್ಜಿ ಅಂಚಾದು ಪುನಗ ಎನ್ನ ಗೇನಗ ತೆರಿನ ಯಾನು ಓದುದು ತೆರಿಯೊಂದಿನ ಕೇಂದು ತೆರಿಯೊಂದಿನ ಒಂಜಾತು ವಿಚಾರಲಿನ ಮುಲ್ಪ ನಿಖಲ ದುಂಬುಡು ದೀಪುನನ್ ಚಿತ್ತಿನ ಪ್ರಯತ್ನನ ಮಲ್ಪುವೆ ದಾದಾಂಟಲ ಯಾನು ತತ್ತು ಪಾತೆರಿ ಅಂದಾಂಡ ಎಂಕ್ ಮಾಪುನು ಮನ್ಪುಲೆ ಅವೇನು ನಿಕಲ ಮಾತೆರ್ನಲ ಮಟ್ಟೆಲ್ಗೆ ಪಾಡೋನ್ಲೇ ಪಂದು ನಿಕಲ್ಡ ಮಾತೆರ್ಡಲ ಸುರುಕಾದು ಭಿನ್ನೈತೋನ್ವೆ ಆಟಿಂದು ಪನ್ನಗ ನಮಕ್ ತೆರೆದು ಬರ್ಪುನ ವಿಚಾರ ದಾದಾಂದ ಕೆಂಡ ಅವು ನಮ್ಮ ಹಿರಿಯಕ್ಕಲ್ನ ನಮ್ಮ ಪಿರಿಯಕ್ಕಲ್ನ ಭಾರಿ ಬಂಗದ ತಿಂಗಳು ಅಕಲ್ನ ಬಂಜಿ ಕಾಯ್ದುಪ್ಪುನನ್ ಶಿತ್ತಿನ ತಿಂಗಳು ಈ ಜಾಂತಿನ ಸೀಕ್ ಸಂಕಟಡ್ ತುಳುತ ಜನ ಮಂದೆ ನರಳೊಂದುಪ್ಪುನನ್ ಶಿತ್ತಿನ ತಿಂಗೋಲು ಪಂದ್ ಅವು ಸತ್ಯಲ ಅಂದು ಅಂಡ ಆತೇ ಸತ್ಯ ಈ ಪೊರ್ತುಡು ನಮ್ಮ ಭೂಮಿಯಪ್ಪೆ ಪ್ರಕೃತಿಯಪ್ಪೆ ಭಾರಿ ಪೊರ್ಲುಡು ಪಚ್ಚೆ ತುತ್ತೈತಡು ಸಿರಿದಿಂಜಿದು ತೆಲ್ತೊಂದು ನಲ್ತೊಂದು ಪುನಂಚಿತ್ತಿನ ತಿಂಗೊಲುಲ ಅಂದು ದಾಯಗ ಈ ಪಾತೆರನು ಪಂಡೆ ಅಂದು ಪಂಡ ತುಲೆ ನಮ್ಮ ಪೆದ್ದಿ ಅಪ್ಪೆ ಎಂಚ ಜೋಕುಲ್ನ ಬಂಜಿದ ಬಡವುನು ತೆರೆದು ಪೊರ್ತುಗು ಆ ಬಾಲೆದ ಬಂಜಿ ಜಿಂಜಾವು ನಂಚಿತ್ತಿನ ಕಜ್ಜನು ಎಂಚ ಮಲ್ಪೋಲ ಅಂಚನೆ ನಮ್ಮ ಪ್ರಕೃತಿ ಅಪ್ಪೆಲ ಈ ಪೊರ್ತುಡು ವರ್ಷ ಇಡೀ ಮೇಯ್ ನುರ್ತುದು ಬೆನ್ನಿದ ಬೇಲೆ ಬೆನ್ಪುನಂಚಿತ್ತಿನ ತನ್ನ ಜೋಕುಲನ ಕೈ ಖಾಲಿಯಾದುಪ್ಪುನಂಚಿತ್ತಿನ ಪೊರ್ದುಡು ಬಂಜಿ ಕಾಯ್ದುಪ್ಪುನಂಚಿತ್ತಿನ ಪೊರ್ದುಡು ಆ ಜೋಕ್ಲೆಗ್ ವರ್ಷ ಇಡೀ ಬೆನಿಯರೆ ಬೋಡಾಪುನಂಚಿತ್ತಿನ ಸತ್ವ ದಿಂಜಿನ ಶಕ್ತಿ ಜಿಂಜಿನ ಪೌಷ್ಟಿಕಾಂಶ ದಿಂಜಿನ ಸೊತ್ತುಲೆನು ತನ್ನ ಉಡಲುಡು ಬುಳೆದು ಈ ಪೊರ್ತುಡು ತನ್ನ ಜೋಕುಲೆಗ್ ಪಟ್ಟುವಲೆಗೆ ಅಂಚಾದೆ ನಮ್ಮ ಅಲೆನು ಅಪ್ಪೆ ಪಂದಲೆತ್ತ ಅಲೆನು ಭೂಮಿಯಪ್ಪೆ ಎಂದು ಪಂಡ ಪ್ರಕೃತಿಯಪ್ಪೆ ಎಂದು ಪಂಡ ಅಲೆನು ನಮ್ಮ ಕರುಣಾಮಯಿ ಎಂದು ಪಂಡ ಅಲೆನು ನಮ್ಮ ತ್ಯಾಗಮಯಿ ಪಂದಲೆತ್ತ ಈ ಪೊರ್ತುಡು ಎನ್ನ ಪೆದ್ದಿ ಅಪ್ಪೆನ ಮುಲ್ಪರ್ದೆ ನೆನವರಿಕೆ ಮಂತೊಂದು ಅರೆ ಆಶೀರ್ವಾದನು ನಟ್ಟೊಂದು ನಮ್ಮ ಹಿರಿಯಕ್ಕಲು ಪಂಡಿನಂಚಿತಿನ ಪಾತೆರ ಪೆದ್ದಿ ಅಪ್ಪೆ ಅಂಚನೆ ನಮ್ಮ ಪುಟ್ಟಿ ಮಣ್ಣು ಉಂದೇನು ದಂಕದು ನಡತಂಡ ನಮಕ್ ಏಪಲ ಬರ್ಕತ್ತಿಜ್ಜಿಗೆ ಜನನಿ ಜನ್ಮಭೂಮಿಶ್ಚ ಸ್ವರ್ಗಾದಪಿ ಗರಿಯಸಿ ಪನ್ಪಿನಂಚಿತಿನ ಪಾತೆರನು ನಮ್ಮ ಮಾತೆರ್ಲಕ್ಕೇಂದುಪ್ಪ ಪೆದ್ದಿ ಅಪ್ಪೆ ಅಂಚನೆ ಪುಟ್ಟಿ ಮಣ್ಣು ಒಂದು ಸ್ವರ್ಗರ್ದಲ ಮಿಗಿಲಿಗೆ ಅಂಚಾದು ಎನ್ನ ಎಂಕ್ ಜಲ್ಮನು ಕೊರ್ನಂಚಿತಿನ ಈ ಪುಣ್ಯ ಮಣ್ಣು ತುಳುವಪ್ಪೆನ ಬಗೆಟ್ಟು ಪನ್ಪುನಿಂದಾಂಡ ಪಚ್ಚ ಸಿರಿತ ನಾಗ ನಡೆತ ಸರ್ಪ ಜಡೆತ ಪಂಚವರ್ಣದ ಪುಣ್ಯದ ಅಜನೆದ ಕಮ್ಮೆನದ ನಾಡು ಅವು ನಮ್ಮ ತುಳುವ ನಾಡು ಮುಂಡ ಉರಿತದು ಗಂಧ ಪಾರಾದು ಪೇರ ನೀರದ ಲೆಕ್ಕ ಮೆರೆಪಾದು ಪೊಯ್ಯದ ಪುದೆನು ಮಾಯುಡು ತುಂಬೊಂದು ಪೂತ ಪುದೆನು ಸಂಸಾರಗ್ ಪಟ್ಟೊಂದು ಗೆಂಡದ ಬರ್ಸಗ್ ಕರ್ಬದ ಕೊಡೆಯಾದ ಕಂಚಿದ ಕೋಟೆಗ್ ಕರ್ಬದ ಬೇಲಿಯಾದ ರಾಣಿ ಕಾಲೊಡ್ದು ತನ್ನ ಉಂಗುಷ್ಟನು ಬೂರೊಂದು ನಂಬಿ ಭಕ್ತರೇನು ನಂದನದ ಬಿತ್ತಲ್ದ ಲೆಕ್ಕ ಕಾಪುದೀದು ಕಾತೊಂದು ಬರ್ಪುನಂಚಿತ್ತಿನ ಸತ್ಯಲು ನೆಲೆಯಾಯಿನ ಆ ಸತ್ಯಲು ಮೆರೆಯಿನ ಮಣ್ಣು ಅವು ನಮ್ಮ ತುಳುವ ಮಣ್ಣು ಪಾಪನು ಕರಿತದು ಪುಣ್ಯನು ಕೊರ್ಪುನಂಚಿತ್ತಿನ ಸೀತೋಡುದ ತುದಿಕುಲು ಪರಪುನ ಮಣ್ಣು ಅವು ನಮ್ಮ ತುಳುವ ಮಣ್ಣು ಜಗತ್ತೇ ಪಿಲಿನು ತೂದು ಪೋಡಿಯೊಂದು ಪುನಂಚಿತ್ತಿನ ಪೊರ್ತುಡು ಪಿಲಿ ಏಸನು ಪಾಡ್ದು ಪಿಲಿ ನಲಿಗೆನು ಶುರು ಮಲ್ತಿನಕಲು ನಮ್ಮ ತುಳುವೇರು ಎರು ಪನ್ಪಿನಂಚಿತ್ತಿನ ಒಂಜಿ ಬಾಯಿ ಬರಂದಿನ ಪ್ರಾಣಿನು ಬಾಲೆದ ಲೆಕ್ಕ ತಾಂಕದು ಐಕ್ ಮಾಮಲ್ಲ ಮನಾದಿಗಿನ ದೆತ್ತು ಕೊರುಣಂಚಿತ್ತಿನ ಕಂಬಳ ಪುಟುದಿನ ಮಣ್ಣು ಅವು ನಮ್ಮ ತುಳುವ ಮಣ್ಣು ಪಾಶ್ಚಿಮಾತ್ಯ ಸಂಸ್ಕೃತಿದ ನಡುಟುಲ ತನ್ನನೆಯಾಯಿನಂಚಿತ್ತಿನ ವೇಷಭೂಷಣಡು ಚೆಂಡೆ ಭಾಗವತಿಗೆದ ಗತ್ತು ಗೈರತ್ತಡು ಲೋಕೋರ್ಮೆ ಪುಗಾರ್ತೆ ಪಡೆಯಿನಂಚಿತ್ತಿನ
ಯಕ್ಷಗಾನ ಪುಟುದಿನ ಮಣ್ಣು ಅವು ನಮ್ಮ ತುಳುವ ಮಣ್ಣು. ಅಕ್ಕೆಲ ಆ ಒಂಜಿ ಮಾ ಮಲ್ಲ ಮಾ ನಾತಿಕಿದ ಕ್ಷೇತ್ರಡು ಮಿನ್ಕೊಂದುಲ್ಲೇರು ನಮ್ಮ ಬಂಟೆ ದೀಪನ್ ಪುನಃ ಪೆರ್ಮೆ ನಮ್ಮ ಕರ್ಣಮಿತ್ತಲ ಅಂಚನೆ 7 ಊರು 7 ಭಾಷೆ 7 ಕಡಲು ದಾಂಟದು ಪೊಂಡಲ ಮರಪ ರಾವಂದಿನ ಚಿತ್ತಿನ ಒಂಜಿ ಸಂಸ್ಕೃತಿ ಇತ್ತಂಡ ಅವು ನಮ್ಮ ತುಳುವ ಸಂಸ್ಕೃತಿಗೆ. ಈ ಪೊರ್ತುಡು ಭಾಷೆ ಎಂದು ಪನ್ನಗ ಎಂಕೊಂಜಿ ವಿಚಾರ ನೆನೆಪಾಪುಂಡು ದಯಪಂಡ ಈ ವೇದಿಕೆಡು ಯಾನ ಆ ವಿಚಾರ ನೆನಪನೋಡೆ ಆಪುಂಡು. ನಮ್ಮಾರೆ ಆಯಿನಂಚಿತಿನ ಪೆರ್ಮೆದ ಬಂಟೆ ಶತಾಯುಷಿ ನಾಡೋಜ ಕಯ್ಯಾರ ಕಿನ್ನಣ್ಣ ರೈಕುಲು ತನ್ನ ಕವಿತೆಲೆನ ಗೊಂಚಿಲಿಡು ನಮ್ಮ ತುಳು ಭಾಷೆ ಅಪ್ಪೆ ಭಾಷೆದ ಬಗೆಟ್ ಇಂಚಾಂದ್ ಬರೆಪೇರು ಆರು ಪನ್ಪೇರು ಏತೊಂಜಿ ಪೊರ್ಲುದ ಭಾಷೆ ನಮ್ಮ ತುಳು ಸಾರ ಎಸಳದ ತಾಮರೆ ಪಂಡಿ ಬಾಯಿಡು ಕೇಂಡಿ ಕೆಬಿಟ್ ಊರ್ಕುಂಡಮೃತದ ನೋರೆ ನೋರೆ ಅಪ್ಪೆ ಭಾಷೆದ ಒಬ್ಬ ಜತ್ತಂಡು ಅವು ಮೇಯ್ಟ್ ಮನಸ್ಸಿಡು ಸೇರಂಡು ನಿದ್ರೆ ಕನಟುಲ ಅಪ್ಪೆ ಪಾತೆರ ಜೂವೋಗೆ ಸೊರ ಸೇರಂಡು ಪಂದು ಇಂಚಿತ್ತಿನ ಪೆರ್ಮೆದಿಂಚಿನ ಸಿರಿ ಸಾಹಿತ್ಯಲೆನಕ್ಕೆ ಎನ್ನಗ ನಮ್ಮ ಭಾಷೆ ಅವು ಪನ್ಪಿನಂಚಿತ್ತಿನ ಪೆರ್ಮೆಡು ನಮ್ಮ ಒರಿ ತುಳುಮೆ ಪನ್ಪಿನಂಚಿತ್ತಿನ ಪೆರ್ಮೆಡು ನಮ್ಮ ಮಾತೆರ್ಲ ಅವರ ಗರ್ವಡು ಸರ್ತಾಪತೆ ತುಳುವೆರೆಗೆ ಭಾಷೆ ಎಂದು ಪಂಡ ಅವು ಬಜಿ ಒಂಜಿ ಪಾತೆರುನ ಲ್ಯಾಂಗ್ವೇಜ್ ಅತ್ತು. ನಮ್ಮ ತುಳುವೆರ ತೊಲೆ ಏರಾಂಡಲ ತತ್ತು ಪಾತೆರಿಕೆ ಕೂಡ್ಲೆ ನಮ್ಮ ದಾದಂದಕ್ಕೇನುವ ಕಳ್ಳ ದಾನಿಯ ನಿಕ್ ಭಾಷೆ ಇಜ್ಜಯ ಪಂದಕ್ಕೇನುವ ಆಯ್ತಾ ಅರ್ಥದಾದೆ ನಿಕ್ ಸಂಸ್ಕೃತಿ ಇಜ್ಜಯ ಪಂದ್ ಅಂಚಾದ ತುಳುವೆರೆಗೆ ಭಾಷೆ ಪನ್ಪಿನಂಚಿತ್ತಿನ ಶಬ್ದದ ಇನೇ ಅರ್ಥ ಅವು ನಮ್ಮ ಸಂಸ್ಕೃತಿಲ ಆದುಂಡು. ಜಗತ್ತದ ದೇವೆರ್ನ ಕೋಣೆ ಅವು ಒಂದು ಕೆಂಡ ನಮ್ಮ ಬಾರಿ ಗರ್ವಡು ಪನ್ಪ ಅವು ನಮ್ಮ ಭಾರತ ಪಂದ್ ಅಂಚನೆ ಭಾರತದ ದೇವೆರ್ನ ಕೋಣೆ ಅವು ಒಂದು ಕೆಂಡ ನಮ್ಮ ಆತೆ ಗರ್ವಡು ಆತೆ ಪೆರ್ಮೆಡು ಪನೊಲಿ ಅವು ನಮ್ಮ ತುಳುನಾಡು ಪಂದ್ ದಾಯಗಂದು ಕೆಂಡ ಮುಲ್ಪ ನಮ್ಮ ಓಲು ದೇವರೇನು ತೂತುಜ ಪನ್ಲೆ ಕಲ್ಲಡು ಮಣ್ಣಡು ಪುಂಚಡು ಪರಪಿ ನೀರುಡು ಕಾಡುಡು ಗುಡ್ಡೆಡು ಮೃಗಕ್ಕಲೆಡು ಪಾರುನ ಪಕ್ಕಿಲೆಡು ಪೆತ್ತ ಕೈ ಕಂಜಿಲೆಡು ಇಂಚ ಒರ್ಮೆಲ ನಮ್ಮ ದೇವರೇನು ತೂತಿನಕಲು ಇಡೀ ಆ ಪ್ರಕೃತಿನೇ ದೇವರು ಪಂದು ಆರಾಧನೆ ಮಂತಿನಕಲು ಇಂಚಿತ್ತಿನ ಪುಣ್ಯದ ಮಣ್ಣು ತುಳುವ ಮಣ್ಣಡು ಪುಟುದು ಬರೋಡು ಅಂದಾಂಡ ನಮ್ಮ ಖಂಡಿತವಾದ್ಲ ಪುಣ್ಯ ಮಲ್ ತುಪ್ಪೊಡು ನಮ್ಮ ಭಾಗ್ಯ ಮಲ್ ತುಪ್ಪೊಡು. ಇಂಚಿತ್ತಿನ ಪುಣ್ಯ ಮಣ್ಣು ತುಳುವ ನಾಡು ಬರ್ಪಿನಂಚಿತ್ತಿನ ಪದ್ರಾಡು ತಿಂಗಳುಡು 4ನೇ ತಿಂಗೊಲೆ ಆಟಿ ಒಂಜಿ ವಿಶೇಷವಾಯಿನ ಒನಸು ತೆನಸದ ಅಂಚನೆ ಆಚರಣೆಲು ಉಪ್ಪು ನಂಚಿತ್ತಿನ ತಿಂಗೊಲೆ ಅವು ನಮ್ಮ ಆಟಿ ತಿಂಗೊಲು. ಪಗ್ಗು ಬೇಸ್ಯ ಕಾರ್ತೆಲ್ ಕರಿದು ಬರ್ಪಿನವು ಆಟಿ ತಿಂಗೊಲು. ಬಾನ ಕುಬಲೆ ದರಿದು ಕಿರಿ ಕಿಟಿದು ಬರ್ಪಿನಂಚಿತ್ತಿನ ಬರ್ಸದ ದೊರಿಪುಗು ಒಡ್ಡು ನಂಚಿತ್ತಿನ ತೋಡ ನೀರು ಗುದ್ದು ನಂಚಿತ್ತಿನ ಕಾಡ ನೀರು ಕೊಡಿಪೋದು ಕಿರಿಂಚಿಯಾಯಿ ನಂಚಿತ್ತಿನ ಭೂಮಿಯಪ್ಪೆನ ಮಟ್ಟೆಲಗು ಬಾರ ಬುದೆನು ಬಿದ್ದದು ಬಂಗಾರದ ಬುಳೆದೆಪ್ಪು ನಂಚಿತ್ತಿನ ನಮ್ಮ ತುಳುವನ ಒರವಲದ ಮಾತ ಬೆನ್ನಿದ ಬೇಲೆಲು ಮುಗಿದುಪ್ಪುಂಡು ಇಂಚಿತ್ತಿನ ಪೊರ್ತುಡು ವಾರಗಟ್ಲೆ ಬರ್ಪು ನಂಚಿತ್ತಿನ ತಿಂಗೋಲುಗಟ್ಲೆ ದೊರಿವು ನಂಚಿತ್ತಿನ ಬರ್ಸಗ ನರಮಾನ್ಯನ ಜೀವ ಪೂರ ಸಿಮ ಕಟ್ಟಿದು ಆಯೆ ಇಲ್ಲದ ಮೂಲೆ ಸೇರ್ದುಪ್ಪು ನಂಚಿತ್ತಿನ ಪೊರ್ತು ಕಿರಿಂಚಿ ಆಯಿ ನಂಚಿತ್ತಿನ ಭೂಮಿಯಪ್ಪೆನ ಮಟ್ಟೆಲೆಡು ಈ ಜಾಂದಿನ ಪುರಿ ಪಾಂತೆಲು ಪೂರ ಪುಟುದು ಈ ಪೊರ್ತುಡು ತುಳುನಾಡೋರ್ಮೆ ಈ ಜಾಂದಿನ ಸೀಕ್ ಸಂಕಟಲು ಜಿಂಜಿದು ನರಮಾನಿ ಬರ್ಸದ ದೊರಿಪುಗು ಅಂಚನೆ ಈ ಸೀಕ್ ಸಂಕಟದ ನರಳಾಟಗು ಇಲ್ಲಡ್ದು ಪಿದೈ ಬರಿಯರೆ ಗಾವಂದೆ ಈ ರಡ್ಡೆಡ್ದಲಾದು ಇಲ್ಲದ ಮೂಲೆ ಸೇರ್ದುಪ್ಪುವೆ ಇಂಚಿತ್ತಿನ ಪೊರ್ತುಡು ಬಂಜಿದ ಬಡವುಗು ಬಾಯಿದ ತೊಡುಕು ದಾದ ಮನ್ಪುನಿ ಇಂದು ತೂನಗ ಮಿತ್ತುಪ್ಪು ನಂಚಿತ್ತಿನ ಅಟ್ಟಡುಪ್ಪು ನಂಚಿತ್ತಿನ ಮುಡಿ ಅರಿಲ ಕಾಲಿಯಾದು ಪುಂಡುಗೆ ಇಲ್ಲದ ಉಲ ಎತ್ತಿ ನಂಚಿತ್ತಿನ ಪುಂಡಿ ಅರಿಲ ಕಾಲಿಯಾದು ಪೋದು ಪುಂಡುಗೆ ಇಂಚಿತ್ತಿನ ಪೊರ್ತುಡು ಇಲ್ಲದಕ್ಕಲ್ನ ಬಂಜಿದ ಬಡವುನು ತಣಿಪುನಿ ಎಂಚ ಪಂದು ಮಂಡೆ ಬೆಚ್ಚಡು ಇಲ್ಲದ ಪೊಂಜಿನಕಲು ಎದೆದೆತ್ತೊಂದು ಕುಲ್ದುಪ್ಪು ನಂಚಿತ್ತಿನ ಪೊರ್ತು ಒಂದು ನಮ್ಮ ಆಟಿದ ಆನಿದ ಆಟಿದ ಒಂಜಿ ಎಲ್ಲ ಚಿತ್ರಣ
ಇಂಚಿತ್ತಿನ ಪೊರ್ತುಡು ನಮ್ಮ ತುಳುವೆರು ಮಂತಿನಿ ಈತೆ ನಮ್ಮ ಇಲ್ಲದ ಉಲೈ ನಮ್ಮ ಬಡವನು ಕರಿಪೆರೆಗೆ ಬೋಡಾಪಿನ ಅಂಚಿತ್ತಿನ ದಾಲ ಸೊತ್ತುಲು ಇಜ್ಜಿಂಡ ದಾದಾಂಡ್ ನಮಕ್ ದೇವೇರು ಕೊರ್ನ ಅಂಚಿತ್ತಿನ ಪ್ರಕೃತಿಡು ದಾದ ಉಂಡು ಪಂದ್ ಪ್ರಕೃತಿ ದಂಚಿ ನೆಲ್ಕದು ತುಯಗೆ ಅಲ್ಪ ವಿಶೇಷವಾದ ಒರ್ಬಡಿ ಬುಲೆದಿತ್ತಿನ ಅಂಚಿತ್ತಿನ ತೇವು ತಜಂಕಲೇನು ಕಡ್ತೆ ಕೇನೆ ಕಂಡೆಲೇನು ಒಕ್ಕುದ್ದೆತ್ತೆ ಬೇತೆ ಬೇತೆ ಬೂರು ಬಲ್ಲೆಲೇನು ಮುತ್ತಿಯೇ ಅಂಚನೆ ಬೇತೆ ಬೇತೆ ಮರತ ಕೆತ್ತೆಲೇನು ಕೆತ್ತಕಂತೆ ಉಂದೇನೆ ಇಲ್ಲಾಗ ಕೊನೋದು ಆಟಿಲು ಮಲ್ತದ ಬಂಜಿದ ಬಡವನು ಕರಿಪೆರೆಗ ತೂಯೆ ನಮ್ಮ ಹಿರಿಯಕಲ ಪ್ರಕೃತಿದ ಒಟ್ಟುಡೆ ಬುಲೆಯಿನೇರ್ದಾದ ಅಕ್ಲೆಗ ಪ್ರಕೃತಿಡು ಓ ಪೊರ್ತುಗು ದಾದ ಬುಲೆಪ್ಪುಂಡು ಐಟು ದಾದ ಸತ್ವಲು ದಿಂಜು ತುಪ್ಪುವ ನಮ್ಮ ದಾದೇನು ಪೂರ ತಿನ್ನೋಲಿ ಪನ್ಪಿನಂಚಿತ್ತಿನ ವಿಚಾರಲು ಗೊತ್ತಿತ್ತಂಡು ಅಂಚಾದೆ ಅಕಲ್ ಆಟಿದ ಪೊರ್ತುಡು ನಮ್ಮ ದಾದೇನು ಪೂರ ತಿನ್ನೋಡು ಪನ್ಪಿನೆಗ್ ಒಂಜಿ ಒನಸು ತೆನಸದ ಒಂಜಿ ಸೂತ್ರನ ನಮಕ್ ಮಲ್ತದು ಕೊರ್ದು ಪೋಯರು ಅವೇನೇ ಇನಿ ಆಟಿದ ನೆಂಪು ಅತಂಡ ಆಟಿಡೊಂಜು ದಿನ ಪನ್ಪುನನ್ಶಿತ್ತಿನ ಪುದರದ ಹೊರಟು ನಮ್ಮ ಆಚರಣೆ ಮಲ್ತೊಂದು ಬರೋಂದುಲ್ಲ ಅಂಡ ನಮ್ಮ ಹಿರಿಯಕಲು ಆಟಿದ ಒಂಜಿ ದಿನ ನಮ್ಮ ದಾದ ಪೂರ ತಿನ್ನೋಡು ಒಂದು ಪಂತಿನತ್ತು ಆಟಿದ ಮುಪ್ಪ ದಿನಟ್ ನಮ್ಮ ದಾದ ಪೂರ ತಿನ್ನೋಡು ಪನ್ಪಿನೆತ ವಿಚಾರನ ನಮಕ್ ಪಂಡು ಕೊರ್ದು ಪೋತೇರು ಅವೇನಕಲು ಮೂಜಿ ಭಾಗ ಮಲ್ತದು ಒಂಜಿ ಪಟ್ಟಿನ ಮಲ್ತದು ನಮಕ್ ಕೊರ್ದು ಪೋತೇರು ಸುರೂತ 10 ದಿನ ನರಮಾನ್ಯನ ಬಂಜಿದ ನಂಜಿನ ಕರಿಪು ನಂಚಿತ್ತಿನ ತೇವು ತಜಂಕ್ ಕೇನೆ ಕಂಡೆ ಕನಿಲೆ ಇಂಚಿತ್ತಿನ ಸೊತ್ತುಲೇನು ಮಾತ ತಿನ್ನೋಡು ಒಂದು ಪಂಡೇರು ನಡುತ್ತ 10 ದಿನಟ್ ಸೀಮಾ ಕಟ್ಟೆದು ಪೋದುಪ್ಪು ನಂಚಿತ್ತಿನ ನರಮಾನ್ಯನ ಬಂಜಿನ ಬೆಪ್ಪುಡು ದಿಯರೆ ಬೋಡಾಪು ನಂಚಿತ್ತಿನ ಬೇತೆ ಬೇತೆ ಮರಕಲೇನ ಕೆತ್ತೆದ ಕಷಾಯನ್ನು ತಿನ್ನೋಡು ಒಂದು ಪಂಡೇರು ಅಂಚನೆ ಓರಿನ 10 ದಿನಟ್ ನರಮಾನ್ಯನ ಜೀವಗ ಬೆಪ್ಪುನು ಕೊರ್ಪು ನಂಚಿತ್ತಿನ ಕೆತ್ತೆದ ಕಷಾಯ ಪಂಡೇರು ಅಂಚನೆ ನನ್ನ ಒರಿನ 10 ದಿನಟ್ ನರಮಾನ್ಯನ ಜೀವಗ ದಾತುನು ಕೊರ್ಪು ನಂಚಿತ್ತಿನ ಬೇತೆ ಬೇತೆ ಮೊಳಕೆ ಬರ್ಪಾಯಿನ ಕಾಳುಲೇನು ಪೂರ ತಿನ್ನೋಡು ಒಂದು ಪಂಡೇರು ಅಂಚನೆ ಆಟಿದ ಪೊರ್ತುಡು ಅಮಾವಾಸ್ಯೆ ದಾನಿ ನೆಸರ ದೇವೇರು ಉದಿಪುಗು ಬರ್ಪುನೆಕು ದುಂಬು ಪುಲ್ಯಕಾಂಡೆ ಬೇಗ ಲಕ್ಕದು ಪೋದು ಉರ್ಪುಲಿ ಪೋದು ಪಾಲದ ಮರೆತ ಕೆತ್ತೇನು ಗುದ್ದು ಕಂತದು ಕಷಾಯ ಮಲ್ತದ್ದು ಪರೋಡು ಒಂದು ಪಂಡೇರು ಒಂದು ಸಾರತ್ತೊಂಜಿ ಸೀಕಗು ಮರ್ದ ಪುಂಡುಗೆ ನಮ್ಮ ಹಿರಿಯಕ್ಕಲಿಗೆ ವೈದ್ಯ ಲೋಕದ ಅರಿವಿಜ್ಜಾಂಡು ವಿಜ್ಞಾನದ ಗೇನ ಇಜ್ಜಾಂಡು ಆಂಡಲ ಅಕಲು ಆನಿಯೇ ಈ ಒಂಜಿ ಮರ್ದದ ಗುಣಕಲೇನು ಪಂತೇರು ಇನಿ ನಮಕ್ ವೈದ್ಯ ಲೋಕಲ ಅವೇನು ಪನೊಂದುಂಡು ಅಂಚನೆ ಈ ಒಂಜಿ ಬಾರಿ ಉಷ್ಣವಾಯಿ ನಂಚಿತ್ತಿನ ಕಷಾಯನ ಪರ್ದು ನಮ್ಮ ಬಂಜಡಾಪು ನಂಚಿತ್ತಿನ ಗಾಲ ಮೇಲಿನ ತಪ್ಪಾಯರೆಗೆ ಬೊಡಾದು ಮೆತ್ತೆದ ಗಂಜಿನ ತಿನ್ನೋಡು ಒಂದು ಪಂಡೇರು ಅಂಚನೆ ಆಟಿದ ಪೊರ್ತುಡು ನಮ್ಮ ತುಳುನಾಡು ದೈವಾರಾಧನೆ ದೇವತಾರಾಧನೆ ಒವುಲ ನಡಪುಜಿ ದಾಯಗಂಧ ಕೇಂಡ ನಮ್ಮ ದೈವದ ನುಡಿಕಟ್ಟಡು ಒಂಜಿ ಪಾತೇರ ಬರ್ಪುಂಡು ಉಂಡು ತಿಂದಿನ ಎನ್ನ ಹೆಚ್ಚಿತ್ತಿನ ನಿನ್ನ ಪಂಡದು ಅಂಚಾದು ಆಟಿದ ಪೊರ್ತುಡು ನರಮಾನ್ಯನ ಬಂಜಿಗೆ ದಾಲ ಉಪ್ಪುಜಿ ಇಂಚಿತ್ತಿನ ಪೊರ್ತುಡು ದೈವೊಲೆಗ ದಾದ ಕೊರ್ಪುನಿ ಪಂಡದು ಇಂಚಿತ್ತಿನ ಒಂಜಿ ನಂಬಿಕೆಯನ್ನು ಪುಟ್ಟಪಾಡ್ದು ಆನಿ ಗಟ್ಟ ಜತ್ತದ ಬತ್ತಿನ ದೈವಲು ಕುಡೋರ ಗಟ್ಟ ಮಿತರುವ ಪನ್ಪಿನಂಚಿತ್ತಿನ ನಂಬೊಲಿಗೇನು ಪುಟ್ಟಪಾಡಿಯರು ಈ ಪೊರ್ತುಡೆ ದೈವಲನ ಆರಾಧನೆ ಇಜ್ಜಂದಿನ ಪೊರ್ತುಡು ತುಳುನಾಡದ ನಂಬಿಕೆ ಗೊಂಜಿ ಸತ್ಯ ಅಂದ ಪಂಡ ಅವು ಆಟಿ ಕೆಳಂಜಿ ಆಯೆ ಕಾರಗ ಗೆಜ್ಜೆ ಮೋನೆಗ್ ಬಣ್ಣನು ಪಡೊಂದು ಪ್ರತಿ ಇಲ್ಲಗ ಬತ್ತದ ತುಳುವೇರು ಸೀಕ್ ಸಂಕಟಡ್ ನರಳೊಂದು ಪುನ ಪೊರ್ತುಡು ಅಕ್ಳಿಗೆ ಧೈರ್ಯನು ಕೊರ್ದು ಮಾಯೋಡೆ ಅಕಲ್ನ ಸೀಕ್ ಸಂಕಟನ ಗುಣಮಲ್ಪೆ ಪನ್ಪಿನಂಚಿತ್ತಿನ ನಂಬೊಳಿಗೆ ನಮ್ಮ ತುಳುಟು ಒಂಜಿ ನಂಬಿಕೆ ಉಂಡು ಮರ್ದ ಬೊಕ್ಕ ಮಾಯ ಪನ್ಪಿನವು ಮರ್ದಡ ಗುಣ ಆವಂದಿನಂಚಿತ್ತಿನ ಏತೋ ಸೀಕ್ ಸಂಕಟಲು ಮಾಯಡು ಗುಣ ಆಯಿನಂಚಿತ್ತಿನ ಉದರ್ಮೆಲು ನಮ್ಮ ನಡುಟು ತಿಕ್ಕೊಂದು ಪೋಪ ಅಂಚನೆ ನಮ್ಮ ಆಟಿದ ತಿಂಗೋಲು ಪಂಡ ಹಿರಿಯಾಕಲ್ನ ತಿಂಗೋಲು ಪಂಡದು ನಮ್ಮನ್ನು ಕರಿದು ಪೋಯಿನಕಲ್ನ ತಿಂಗೋಲು ಪಂಡದು ನಮ್ಮ ತುಳುವೆರೆಗೆ ನಮ್ಮನ್ನು ಕರಿದು ಪೋಯಿನಕಲು ನಮ್ಮೊಟ್ಟಿಗೆ ಉಪ್ಪೇರು ಪನ್ಪಿನಂಚಿತ್ತಿನ ನಂಬೊಳಿಗೆ ಅಂಚಾದ ಆಟಿದ ಪೊರ್ತುಡು ಮಾತ ಕುಟುಂಬ ಸಮೇತ ಸೇರ್ದು ನಮ್ಮ ಅಗೆಲನ್ನು ಪಾಡ್ದು ಅಕಲ್ನ ಆಶೀರ್ವಾದನ ನಟ್ಟಂಡ ಅಕಲು ನಮ್ಮ ಕುಟುಂಬ ಸಂಸಾರನ ಎಡ್ಡೆಡು ದೀಪೇರು ಪನ್ಪಿನಂಚಿತ್ತಿನ ನಂಬೊಳಿಗೆ ಅಂಚನೆಯೇ ತೊಟ್ಟುಗು ಬರ್ಪಿನವು ಕುಲೆ ಮದಿಮೆ
ಐತ ವಿಚಾರಲು ಬೇತೇನೆ ಉಂಡು ಅಂಚಾದು ನಮ್ಮ ಆಟಿದ ತಿಂಗಳು ಬರ್ಪುನ ಕುಡೊಂಜಿ ಮಾಮಲ್ಲ ಆಚರಣೆ ಪಂಡ ಅವು ನಾಗರ ಪಂಚಮಿ. ಈ ಪೊರ್ತುಡು ನಮ್ಮ ಕುಟುಂಬದಕ್ಕಲು ಮಾತ ಒಟ್ಟು ಸೇರ್ದು ನಾಗಗ್ ತನು ಮೈಪೆರೆ ನಮ್ಮ ಕುಟುಂಬದ ಇಲ್ಲಡು ಕುಟುಂಬದ ನಾಗ ಬನಟ್ ಸೇರೋಡು ಪಂಡದು ನಮ್ಮ ಹಿರಿಯಾಕಲು ಪಂಡೇರು ದಯಪಂಡ ಈ ತುಳುನಾಡು ಪನ್ಪುನವು ನಾಗನ ಭೂಮಿ. ನಾಗ ನಮಕ್ ನಾಗದೇವಿರು ನಮಕ್ ಬುಡುಗೊರ್ನ ಭೂಮಿ ಪನ್ಪಿನ ನಂಬಳಿಗೆ ನಮ್ಮ ತುಳುವೆರ್ನ ಅಂಚಾದು ನಮ್ಮ ಹಿರಿಯಾಕ್ಲಿಗೆ ದುಂಬೆ ಗೊತ್ತಿತ್ತಡದನ್ನ ಇತ್ತೆ ಕೂಡು ಕುಟುಂಬದ ಪದ್ಧತಿ ಅಳಿದು ಅಳಿಯಂತರ ಅದು ಪೋತುಂಡು ಇಂಚಿತ್ತಿನ ಪೊರ್ತುಡು ನಮ್ಮ ಮಾತೆರೆಲ್ಲ ನಮ್ಮಕ್ಕಲ್ಲ ನಮ್ಮ ಕುಟುಂಬದಕ್ಕಲ್ಲ ನಮ್ಮ ರಕ್ತ ಸಂಬಂಧಿಲೆನ ಗುರ್ತ ತಿಕ್ಕದು ನಮ್ಮ ಒಂಜೇ ಕುಟುಂಬದ ಉಲೈಡ್ ಮದಿಮೆ ಆಂಡ ಐಟ್ ದುಂಬು ಪುಟುನ ಜೋಕ್ಲೆಗೆ ದಾದ ಪೂರ ಸಮಸ್ಯೆ ಆಪುಂಡು ಪನ್ಪುನವು ನಮಕ್ ಮಾತೆರೆಗ್ಲ ತೆರೆದುಂಡು ಅಂಚಾದು ಪುನಗ ಇಂಚಿನ ಪೂರ ದುಂಬುಗಾಪುನ ಸಮಸ್ಯೆಲೆನ ತಪ್ಪೈರಿಗೆ ಬೋಡಾದು ಕುಟುಂಬದ ಇಲ್ಲಡ್ ವರ್ಷದ ಅಗೆಲದಾನಿ ಅಂಚನೆ ನಾಗರ ಪಂಚಮಿ ದಾನಿ ಮಾತೆರ್ಲ ನಮ್ಮ ಒಟ್ಟು ಸೇರುಡು ಪಂಡೇರು ದಯಪಂಡ ನಮ್ಮ ಹಿರಿಯಕಲು ಪ್ರಕೃತಿನ ಒರಿಪುನಂಚಿತಿನ ಪ್ರಕೃತಿನ ಆರಾಧನೆಯನ್ನು ಮನ್ಪುನಂಚಿನಕಲು ಅಂಚಾದು ಪುನಗ ನಮ್ಮ ಇತ್ತೆ ತನು ತಂಬಿಲ ಮಂತದ ನಾಗನು ನಟ್ಟುನುವ ಆಂಡ ನಮ್ಮ ಹಿರಿಯಕಲು ಪ್ರಕೃತಿನ ಒರಿಪೆರೆಗೆ ಬೋಡಾದು ಇಂಚಿನ ಒಂಜಿ ಕಜ್ಜನು ಮಲ್ತೇರು ಅಂಚಾದೆ ಪ್ರಕೃತಿ ದುಂಬು ದಕ್ಕಲೆಗೆ ವರವಾದಿತ್ತುಂಡು ನಮಕ್ ಶಾಪ ಆದು ಪರಿವರ್ತನೆ ಆತುಂಡು ಪೊರ್ದು ಕರಿದು ಪೋವೊಂದುಂಡು ಅಂಚಾದು ಯಾನ್ ಕಡೆಕಾದಿ ಆಶಯನ ಪನ್ಪುನಿ ಈತೆ ಆಟಿ ಪನ್ಪಿನವು ಬಜಿ ಒಂಜಿ ಪ್ರದರ್ಶನ ಅವಂದೆ ನಿದರ್ಶನ ಆದು ಅವು ಒರಿಯೋಡು ನಮ್ಮ ಹಿರಿಯಕಲು ಪನ್ಪಿನಂಚಿತಿನ ಮಾತ ಒನಸು ತೆನಸಲು ಆಟಿದ ಪೊರ್ತುಡು ದಿನಕ್ಕೊಂಜಿ ಆಂಡಲ ನಮ್ಮ ಅಟಿಲ್ದ ಇಲ್ಲ ಸೇರ್ದು ನಮ್ಮ ಬಂಜಿಗೆ ಪೋಂಡೊಂದಾಂಡ ಖಂಡಿತವಾದಲ ಆಟಿ ಪನ್ಪಿನವು ನಮಕ್ ಔಸನು ಕೊರ್ಪುಂಡು ಬೌಸನು ಕೊರ್ಪುನು ಒಂದು ಪನೊಂದು ಎನ್ನ ಪಾತೆರನ ಈತ ಪೊರ್ತು ತಾಳ್ಮೆಡಕ್ಕೆ ಇನ್ನ ನಿಕ್ಲೆಗೆ ಮಾತೆರೆಗಿಲ ರಡ್ಡ ಕೈನು ಜೋಡ್ಯಾದ ಕೈ ಮುಗಿದು ಸೊಲ್ಮೇನ ಸಂತೈತ ಮಲ್ತೊನ್ವೆ ಸೊಲ್ಮೇನು ಆಟಿ ಪಂಡ ದಾದ ಆಟಿದ ವಿಚಾರ ಆಚಾರ ವಿಚಾರಲು ದಾದ ಪಂಡದ ಬಾರ್ಯಾತ ಪೊರ್ಲು ತೆರಿಪಾದು ಕೊರ್ನಂಚಿನ ಹೇಮಾ ಜಯರಾಮ್ ಇರೆಗೆ ಸೊಲ್ಮೇಲೆನು ಸಂದಾಯ್ತ ಮಲ್ತೊಂದುಲ್ಲ ಇತ್ತೆ ಈ ಲೇಸದ ವಿಶೇಷ ಕಜ್ಜೆ ಆಯ್ನಂಚಿನ 5 ವರ್ಷ ಆಯ್ನಂಚಿ ಒಂಜಿ ಲೇಸಿಗೆ ನಮ್ಮ ಇತ್ತೆ ಸಾಕ್ಷ್ಯಾಯರುಲ್ಲ ಬಂದುಲೆ ಒಂಜಿ ಜೀವ ರಡ್ಡು ದೇಹ ಪನ್ಪಿನ ಪಾತೆರದ ಅರ್ಥನೆ ಮದಿಮೆ ಜೀವನದ ಪಯಣಡು ರಡ್ಡು ಜೀವಿಲು ಒಟ್ಟಾದು ಮೋಕೆ ಸಹಕಾರ ವಿಶ್ವಾಸದ ಒಟ್ಟುಡು ಇಪ್ಪುಲೆ ಪಂಡದು ಪೊಣ್ಣನು ಆನಗ ದಾರೆ ಮೈತು ಕೊರ್ಪಿನ ಆ ಕ್ಷಣವಂತೂ ಅದ್ಭುತ ನಿಕ್ಲಿನ 5 ವರ್ಷದ ದಾಂಪತ್ಯ ಜೀವನನೇ ಎಂಕ್ಲೆಗ್ ಮಾನಗ್ ಪೊರ್ಲ ದೇಕಿದ ಮದಿಮಾಲಾದು ಬದುಕದ ನಂದೊಲೆನ ಅರ್ತಿಡು ಬೆಲಗಾವುನ ಪೊಣ್ಣ ಬದುಕು ಅಂಚನೆ ಅಪ್ಪೆ ಮಟ್ಟೆಲ್ಡು ಜಕ್ಕ ಜವನೆ ಆದು ಬೊಳೆದು ಮೋಕೆದ ತಂಪು ಗಾಳಿ ಬೀಜುನ ಪೊರ್ತುಡು ಕೈ ಪತ್ತಿ ಮದಿಮಾಲೆನ ಉಡಲದ ಪ್ರೀತಿಗು ನೆರಲಾದ ಕರಿನ ಪೊರ್ಲ ದಿನೊಕ್ಲೆನ ಪಚ್ಚೆ ಪಜಿರದ ನೆಂಪುನ ಕೋಪೆನು ಕೊರೆದು ನಮ್ಮ ನೆದಿರು ದೆತ್ತು ತೋಜಾವು ನಂದಿಪ್ಪುನ ದಿಂಜಿ ಬದುಕದ ಮದಿಮಾಯ ಮದಿಮಾಲೆನು ಈ ನಮ್ಮ ಪೆರ್ಮದ ಬಂಟೆರೆನ ಚಾವಡಿಗೆ ಲೆತ್ತದು ಮಾನಾದಿಗೆ ಸಿರಿ ಸಿಂಗಾರನು ಕೊರುಪಿನ ಲೇಸು ಕಷ್ಟ ಸುಖನು ಪಾಲು ಪಡೆಬಂದು 5 ವರ್ಷ ದಾಂಪತ್ಯ ಜೀವನ ಮಲ್ತಿನಂಚಿನ ನಮ್ಮ ಹಿರಿಯಾಕುಲೆನು ಮಿತ್ತ ಚಾವಡಿಗೆ ಪ್ರೀತಿಡು ಎದುಕೊಂದುಲ್ಲೆ ಇತ್ತೆ ಸುರುಕಾದು ಈ ಹಿರಿಯರೇನು ನಮ್ಮ ಸದಸ್ಯರಾಯಿನಂಚಿನ ಸ್ವರ್ಣಲತಾ ಜೆರೈ ಕೃಷ್ಣವೇಣಿ ಕೇರೈ ಭವ್ಯ ಅಮ್ಮಣ್ಣರೈ ಲಾವಣ್ಯ ನಾಯಕ್ ರೂಪರೇಖಾ ಆಳ್ವ ಮುಕುಲು ಹಿರಿಯರೇನು ಮಿತ್ತ ಚಾವಡಿಗೆ ಲೆತೊಂದು ಬರಡೊಂದು ಪ್ರೀತಿಡು ಮನವರಿಕೆ ಮಲ್ತೊಂದುಲ್ಲೆ ಸುರುಕಾದ ಕೋಡಿಂಬಾಡಿ ಮಠಂತ ಬೆಟ್ಟು ಇಲ್ಲದ ಸಂಜೀವ ಸಾಮಾನಿ ಕೃಷಿಕೇರು ಬೇರೆ 10/6/1970 ಕಮಲಾ ಎಸ್ ಸಾಮಾನಿ ಬೆರೆನ ಧರ್ಮಪತ್ನಿಯಾದ ಸ್ವೀಕರಿಸದ 5 ವರ್ಷದ ದಾಂಪತ್ಯ ಜೀವನನು ಬಾರಿ ಎಡ್ಡೆಡೆ ಕರಿನಾರು ಮೋಜಿ ಪೊಣ್ಣು ಒಂಜಿ ಆಣ್ ಜೋಕ್ಲೆನು ದಾಂಪತ್ಯ ಜೀವನೋಡು ಪಡೆಯಿನಾರು ಮುಕ್ಲೆನು ಮಿತ್ತ ಚಾವಡಿಗೆ ಲೆತೊಂದು ಬರಡೊಂದು ಪ್ರೀತಿಡಿಕೆ ಏನೊಂದುಲ್ಲೆ ಅಂಚನೆ ರಡ್ನೆಗಾದ ನಾಯಿಲ ಮುಂದಾಳ ಗುತ್ತದ ಶ್ರೀ ಗಿಡ್ಡಣ್ಣ ರೈ ಕೃಷಿಕರು 1952 ಇಸವಿಡು ಶ್ರೀಮತಿ ಸುಹಾಸಿನಿ ರೈ ಬೆರೆನ ಕೈಪತ್ತದ 5 ವರ್ಷದ ದಾಂಪತ್ಯ ಜೀವನನ ಬಾರಿ ಶೋಕುಡು ಕರಿನಾರು ಬೆರೆಗಿಲ ಮುಕ್ಲೆಗಿಲ ರಡ್ಡು ಗಂಡು ಒಂಜಿ ಹೆಣ್ಣು ಜೋಕುಲುಲ
ಮಕ್ಕಳೇನು ಪ್ರೀತಿಡು ಮಿತ್ತ ಚಾವಡಿಗೆ ಎದುಕೊ ನೋಡು ಒಂದಕ್ಕೆ ಏನೊಂದಿಲ್ಲ. ಬೋಲೋಡಿ ಗುತ್ತು ಧಾರವಾಡ ಇಲ್ಲದ ಶ್ರೀ ಚಂದ್ರಹಾಸ ರೈ ಬೇರೆ 1974 ಇಸವಿಡ ಕುಡಾಲು ಗುತ್ತದ ಸುಮತಿ ರೈ ಬೋಲೋಡಿ ಬೇರೆನ ದಾಂಪತ್ಯ ಜೀವನ ಶುರು ಮಲ್ತೇರು ಅಕ್ಲೆಗೆ ಮೂಜಿ ಜೋಕುಲುಲ್ಲೇರು ಅಕ್ಲೆಲ್ಲ ಮಿತ್ತ ಚಾವಾಡಿಗೆ ಪ್ರೀತಿಡು ಎದುಕೊಂದಿಲ್ಲ. ನೆಕ್ಸ್ಟ್ ವಿಜಯ ಬ್ಯಾಂಕ್ಡ್ ರೀಜನಲ್ ಮ್ಯಾನೇಜರ್ ಆದ ರಿಟೈರ್ಡ್ ಆಯ್ನಂಚಿನ ಶ್ರೀ ಕೃಷ್ಣ ರೈ ಅರಿಹಡಕ ಬೇರೆ 1972 ಇಸವಿಡ ಶ್ರೀಮತಿ ಪದ್ಮಾಕ್ಷಿ ರೈ ಪುಂಚಪ್ಪಾಡಿ ತರವಾಡು ಇಲ್ಲದಾರೆ ಬೇರೆನ ಕೈಪತ್ತದ 5 ವರ್ಷದ ದಾಂಪತ್ಯ ಜೀವನ ಮಲ್ತೊಂದುಲ್ಲೇರು. ಪರ್ಪುಂಜ ಹಾಲು ಉತ್ಪಾದಕರ ಸಹಕಾರಿ ಸಂಘದ ಸ್ಥಾಪಕಾಧ್ಯಕ್ಷರಾಯಿನಂಚಿನ 5 ಬಕ್ಕ ಸಹಕಾರಿ ಸಂಘದ ಕಾರ್ಯದರ್ಶಿಯರಾದ ಕೆಲಸ ಮಲ್ಪನಂಚಿನ ಶ್ರೀ ನಾರಾಯಣ ರೈ ಬೇರೆ ಬಾರಿಕೆ ಪರ್ಪುಂಜದ ಶ್ರೀಮತಿ ದೇವಕಿ ರೈ ಬೇರೆನ ಮದಿಮೆ ಆದ ದಾಂಪತ್ಯ ಜೀವನಡು ಒಂಜಿ ಆಣು ಬಾಲೆ ಒಂಜಿ ಪೊಣ್ಣು ಬಾಲೆನು ಪಡೆಯಿನಂಚಿನ ಈ ನಮ್ಮ ಹಿರಿಯರನ್ನು ವೇದಿಕೆಗೆ ಪ್ರೀತಿಡೆ ಎದುಕೊಂದುಲ್ಲೆ. ನಿವೃತ್ತ ಪಂಚಾಯತ್ ದುಂಬುಗಾದ ನಿವೃತ್ತ ಪಂಚಾಯತ್ ವಿಸ್ತರಣಾ ಅಧಿಕಾರಿ ಆಯಿನಂಚಿನ ಅಂಬಾಬೀಡು ಶ್ರೀ ಜಗನ್ನಾಥ ರೈ ಬೇರೆ ಪಾಪೆ ಮಜಲು ದೇರ್ಲಾ ಶ್ರೀಮತಿ ಬಾಲಕ್ಷಿ ಜೆ ರೈ ಬೇರೆನ 17/5/1972 ದಾಂಪತ್ಯ ಜೀವನಗು ಬೈದೇರು ಮೇರೆಗೆ ಒಂಜಿ ಆಣು ಬಾಲೆಲ್ಲ ಒಂಜಿ ಪಣ್ಣು ಬಾಲೆಲ್ಲ ಪಡೆಯಿನಾರು ಬೇರೆನ ಪ್ರೀತಿಡು ಮಿತ್ತ ಚಾವಡಿಗೆ ಎದುಕೊಂದುಲ್ಲೆ. ನಿವೃತ್ತ ಗ್ರಾಮ ಲೆಕ್ಕಾಧಿಕಾರಿ ಖಂಡಿಗ ಬೈಲುಗುತ್ತು ಶ್ರೀ ಸುಬ್ಬಣ್ಣ ರೈ ಬೇರೆ ಬಿಳಿಯೂರು ಗುತ್ತು ಶ್ರೀಮಂತಿ ಎಸ್ ರೈ ಬೇರೆನ 6/5/1974 ಮದಿಮೆ ಆದ ಸುಖ ಸಂಸಾರನು 50 ವರ್ಷ ದಾಟಿದರೆ ಮೇರೆಗೆ ಮೂಜಿ ಜೋಕುಲು ರಡ್ಡು ಆಣು ಜೋಕುಲ್ಲ ಒಂಜಿ ಪೊಣ್ಣು ಬಾಲೆಲ್ಲ ಬಹಳ ಪ್ರೀತಿಡು ಜೀವನ ಮಲ್ತೊಂದುಲ್ಲೇರು ಮೇರೆಲ್ಲ ಮಿತ್ತ ಚಾವಡಿಗೆ ಪ್ರೀತಿಡು ಎದುಕೊಂದುಲ್ಲೆ. ಕೊಂಬುದಕ್ಲು ಒಂಜಿ ಮರ್ಯಾದೆನು ಕೊರಡು ನಮ್ಮ ಹಿರಿಯ ಅಕ್ಕಲು ಮಿತ್ತ ಚಾವಡಿಡು ಅಕ್ಲೆಗೆ ಪ್ರೀತಿದ ಮಾನಾತಿಗೆ ಮಲ್ತೊಂದುಲ್ಲೇರು ಮಕ್ಕಳಿಗೊಂಜಿ ಗೌರವವನ್ನು ಸೂಚಿಸೋಡೊಂದು ಕೊಂಬು ಬಾಧ್ಯದ ಕಡಾಕೆ ಏನೊಂದಿಲ್ಲ. ಶಾಲನು ಪಾಡ್ದು ತರೆಕ್ ಮುಂಡಾಸನು ದೀದು ಮುತ್ತೈದೆ ಸ್ವರೂಪ ಆದ ಸೀರೆನು ಕೊರ್ದು ಕೈಕ್ ಕಾಜಿನು ಕೊರ್ದು ಕುಂಕುಮನ ಪಾಡ್ದು ತರೆಕ್ ಪೂನು ಮುಡಿತದು ನಿಗ್ಲೆಗ್ ಗೌರವದ ಮಾನಾದಿಗೆ ನಿಕ್ಲೆಗ್ ಕುಡೋರ ನಿಕ್ಲ 5 ವರ್ಷದ ದುಂಬುದ ಆ ಒಂಜಿ ನೆನಪುನು ಎಂಕ್ಲಿ ಈ ವೇದಿಕೆಡ್ ಮಲ್ಪೇರುಲ್ಲ ಒರಿಯಗೊರಿ ಮಾಲೆ ಪಾಡೊಂದು ನಿಕ್ಲಿನ ಪ್ರೀತಿ ಪಟ್ಟೊನ್ನ ಈ ಸಮಯ 4 ವರ್ಷ ನಿಕ್ಲ ಜೀವನ ಇಂಚನೆ ಇಪ್ಪಡು ಆ ನಿಕ್ಲ ನಮ್ಮೆಂಚಿನ ಮಾತ ದೈವ ದೇವರನ್ನ ಆಶೀರ್ವಾದಲ ನಿಕ್ಲ ಮಿತ್ತಿಪ್ಪಡು ಅಂಚನೆ ನಿಕ್ಲೇನ ಆಶೀರ್ವಾದ ಎಂಕ್ಲ ಮಿತ್ತಿಪ್ಪಡು ಬಂಡದು ಏನೊಂದು
ಆರತಿ ಉಂಡತೆ ಬರ್ಯಾತ್ ಪ್ರೀತಿಡ್ ಎಂಕಲ್ನ ಗೌರವದ ಮಾನಾದಿಗೇನು ನಿಖಿಲ್ ದೆತೊಂದರು ನಿಖಿಲ್ನ ಆ ಆಶೀರ್ವಾದ ಎಂಕ್ಲೆಗೆ ಏಪಲ ಇಪ್ಪೊಡು ಪಂಡೊಂದು ನಿಖಿಲೆಗೆ ನನಾತ್ ಸುಖ ಸಂತೋಷ ಆರೋಗ್ಯನ ಆ ದೇವೇರು ಕೊರಡಂದು ಎಂಕ್ಲು ಮಾತರ್ನ ಪರವಾದ ನಟ್ಟೊನ್ವ ನಿಕ್ಲೇನು ತೂನಗನೆ ಎಂಕ್ಲೆಗೆ ಒಂಜಿ ಪೆರ್ಮೆ ಆಪುಂಡು ನಿಖಿಲ್ನ ಒಂಜಿ ಜೀವನಡು 5 ವರ್ಷದ ಸುದೀರ್ಘ ಪಯಣಡು ನಿಖಿಲ್ ತೂಯಿನಂಚಿನ ಕಷ್ಟ ಸುಖ ಕಣನೀರು ಇಲ್ಲದ ಜಬದಾರಿ ಮರ್ಮಲೆನು ಮಗನು ಮರ್ಮಯನು ಪುಳ್ಯಲೆನು ಗೊಬ್ಬೈನ ರೀತಿ ನಿಜವಾದ್ಲ ಎಂಕ್ಲೆಗ್ ಒಂದೊಂಜಿ ಮಹಾಬಲ್ಲ ಪೆರ್ಮೆ ಈ ಲೇಸಿಡು ಇಂಚಿನ ಒಂಜಿ ಕಜ್ಜೆನು ದಿವೊಂದಿನ ನಮ್ಮ ಬಂಟರ ಸಂಘದ ಮಾತೆರೆಗ್ಲ ಸೊಲ್ಮೆಲೆನು ಸಂದಾಯ್ತ ಮಲ್ತೊಂದುಲ್ಲೆ. ನನ್ನ ದುಂಬಾದ ಸೊರಕೆ ಬುಕ್ಕ ಕೊಂಬೆ ರೊಟ್ಟು ಕೆಮ್ಮಿಂಚೆ ದರ್ಬೆ ಶ್ರೀಮತಿ ನಾಗವೇಣಿ ರೈ ಬೆರೆನ 6/5/1953 ಇಸವಿಡು ದಾಂಪತ್ಯ ಜೀವನಗೂ ಕಾರ್ದೀಡ್ ನಕಲು ಮಕ್ಕಳು ಒಂಜಿ ಪೊಣ್ಣು ಬಾಲೆ ರಡ್ಡ ಆನ ಜೋಕ್ಲೇನ ಪಡವೆನ್ನಂಚಿನ ಶ್ರೀ ರಘುನಾಥ ರೈ ಬೇರೇನು ವೇದಿಕೆಗೆ ಲೆತೊಂದು ಬರೋಡೊಂದಕ್ಕೆ ಏನೊಂದಿಲ್ಲ ನಮ್ಮ ಎದುರದ ಚಾವಡಿ ಕುಲ್ಲಿನಂಚಿನ ದಂಬೆಕಾನ ಸದಾಶಿವ ರೈಕಲು ಅಂಚನೆ ಮೋಹನ್ ರೈ ಬೇರೆ ಮಿತ್ತ ಚಾವಡಿಗೆ ಬರೋಡು ಪಂಡಕ್ಕೆ ಏನೊಂದಿಲ್ಲ ನಮ್ಮ ಹಿರಿಯ ಆಕ್ಲೇನ ಒಂಜಿ ಗೌರವಿಸೋಡು ಪಂಡದಾಕ್ಲ ಭಿನ್ನಪ ಮಲ್ತೊಂದಿಲ್ಲ ದುಂಬುಗಾದ ಶ್ರೀ ಗಂಗಾಧರ್ ರೈ ಪೇಡಿ ಬೇರೆ ದೇವಸ್ಯ ಕಜೆ ಸುಹಾಸಿನಿ ರೈನ 1974 ಮದಿಮೆ ಆದ ರಡ್ ಆಣ್ ಜೋಕುಲಿನ ಪಡೆಯೊಂದಿನಾರು ಬೇರೆ ಮಿತ್ತ ಚಾವಡಿಗೆ ಬೇರೆನ ಪ್ರೀತಿಡಲೆ ತೊಂದು ಬರೋಡು ಪಂದಕ್ಕೆ ಏನೊಂದಿಲ್ಲ ಅವೆಡ್ದು ಬುಕ್ಕ ಕರ್ನಾಟಕ ಅರಣ್ಯ ಇಲಾಖೆ KFDCದ ಡ್ರೈವರ್ ಆದ ನಿವೃತ್ತ ರಾಯನಂಚಿನ ಕೆ ಶೀನಪ್ಪ ರೈ ಬೇರೆ ಮೇಲ್ಮಜಲ್ ಪುತ್ತೂರ್ದ ಕೆ ಶೀಲಾವತಿ ಬೇರೆನ 1972 ಇಸವಿಡು ಮದಿಮೆ ಆದ ಮೂಜಿ ಆನು ಜೋಕ್ಲೆಲ್ಲ ರಡ್ಡು ಪೊಣ್ಣು ಜೋಕ್ಲೆಲ್ಲ 5 ವರ್ಷನೇ ದಾಂಪತ್ಯ ಜೀವನೋಡು ಪಡೆಯಿನಾರು ಬೇರೆಲ್ಲ ಮಿತ್ತ ಚಾವಡಿಗೆ ತೊಂದು ಬರೋಡು ಒಂದಕ್ಕೆ ಏನೊಂದುಲ್ಲೆ ಸೀತಾರಾಮ ರೈ ಗುರುಕೃಪ ಕೇವಲ ಮನೆ ಕುಂತೂರು ಐದು ಬುಕ್ಕ ಬೇರೆ ಶ್ರೀಮತಿ ಸುಮಿತ್ರಾ ಎಸ್ ರೈ ಬೇರೆ 10/6/1971 ಮದಿಮೆ ಆದ ರಡ್ಡು ಆಣ್ ಜೋಕುಲು ಬೊಕ್ಕ ರಡ್ಡು ಪೊಣ್ಣು ಜೋಕ್ಲೇನ 5 ವರ್ಷನೇ ದಾಂಪತ್ಯ ಜೀವನೋಡ ಪಡೆಯಿನಾರು ಬೇರೆಲ್ಲ ಮಿತ್ತ ಚಾವಾಡಿಗೆ ಪ್ರೀತಿಡು ಎದುಕೊಂದಿಲ್ಲ ಮರ್ತಡ್ಕ ಮುಂಡೂರು ಮುಲ್ಪದ ಒಂದು ಕೃಷಿಕೆ ರಾಯನಂಚಿನ ಶ್ರೀ ರಾಮಣ್ಣ ರೈ ಬೇರೆ 23/4/1975 ಶ್ರೀಮತಿ ದೇವಕಿ ರೈ ಬೇರೆನ ದಾಂಪತ್ಯ ಜೀವನಗೂ ಕೈಪತ್ತಿನಾರು ಬೇರೆ ಬೇರೆನ 5 ವರ್ಷದ ದಾಂಪತ್ಯ ಜೀವನಡು ರಡ್ಡು ಆನು ಜೋಕಲು ರಡ್ಡು ಪೊಣ್ಣು ಜೋಕ್ಲೇನ ಪಡೆಯಿನಾರು ಈ ಹಿರಿಯರೆಲ್ಲ ಮಿತ್ತ ಚಾವಡಿಗೆ ಪ್ರೀತಿಡು ಎದುಕೊಂದುಲ್ಲೆ ಮಿತ್ತ ಚಾವಡಿಗೆ ಮಿತ್ತ ಚಾವಡಿ ವಾಣಿ ಹೆಸರೈನವರ ಮಿತ್ತ ಚಾವಡಿಗೆ ಬರಲು ವಾಣಿ ಮಿತ್ತ ಚಾವಡಿ ಹಿರಿಯರಿಂದ ಪ್ರೀತಿದ ಗೌರವ ಸ್ವೀಕಾರ ಸ್ವೀಕರಿಸೋದು
ನೆನಪಾಗುವ
ಬಂದು ವರ್ಷದ ದಾಂಪತ್ಯ ಜೀವನನ ಮಲ್ತಿನಾರು ಬೇರೆನ ಮಿತ್ತ ಚಾವಡಿಗೆ ಗೌರವಿಸಾರಲ್ಲಿ ತಂದು ಬರಡು ಪಂದಕ್ಕೆ ಏನೊಂದಿಲ್ಲ ದುಂಬಗ ಸುಂದರ ರೈ ಪನಡ್ಕ ಕೃಷಿಕರು ಸುಂದರ ರೈ ಪನಡ್ಕ ಈ ಹಿರಿಯರೇನ ಮಿತ್ತ ಚಾವಡಿಗೆಲ್ಲ ತಂದು ಬರಡು ಸುಂದರ ರೈ ಪನಡ್ಕ ಬೇರೆ ರತ್ನಾವತಿ ರೈ ಪನಡ್ಕ ಬೇರೆನ 2/9/1975 ದಾಂಪತ್ಯ ಜೀವನಾಗ ಕಾರದಿದ್ದು ಬೇರೆ ಒಂಜಿ ಆಣ ಬುಕ ಒಂಜಿ ಪೊಣ್ಣು ಬಾಲೆನ ಪಡೆದು 5 ವರ್ಷದ ದಾಂಪತ್ಯ ಜೀವನ ಮಲ್ತಿನಾರು ಮುಕ್ಲೇನ ಪ್ರೀತಿಡು ಮಿತ್ತ ಚಾವಡಿಗೆ ಎದುಕೊಂದುಲ್ಲೆ ದುಂಬಗಾದ ನಾನೊಂಜಿ ಹಿರಿಯರಾಯಿನಂಚಿನ ನಿವೃತ್ತ ದೈಹಿಕ ಶಿಕ್ಷಣ ಶಿಕ್ಷಕರಾದ ಆಯ್ದ ಬೊಕ್ಕ ಬೇರೆ ಒಂಜಿ ಯಕ್ಷಗಾನದ ಕಲಾವಿದೆ ಆಯ್ನಂಚಿನ ನಮ್ಮ ಹಿರಿಯರು ಶ್ರೀ ಸಂಜೀವ ರೈ ನೊಳಿಯಾಲು ಬೇರೆ ಸುಗುಣ ಎಸ್ ರೈ ಬಾಳ್ಯೊಟ್ಟು ಗೊತ್ತು ಕೆಲ್ಲಾಡಿ ಬೇರೆನ 2/6/1974 ಮದಿಮೆ ಆದ ಬೇರೆ 2 ಪೊಣ್ಣು ಜೋಕುಲು ಬೊಕ್ಕ ಒಂಜಿ ಆಣ ಮಗನ ಪಡೆಯಿನಂಚಿನ 5ನೇ ವರ್ಷದ ದಾಂಪತ್ಯ ಜೀವನವನ್ನು ಮುಗಿತಿನಂಚಿನ ನಮ್ಮ ಶ್ರೀ ಸಂಜೀವ ರೈ ನೊಳಿಯಾಲು ಬೇರೆ ಎಲ್ಲ ದಾಂಪತ್ಯಲೇನ ಮಿತ್ತು ಲೆತ್ತೊಂದು ಬರಡು ಪಂದಕ್ಕೆ ಏನೊಂದುಲ್ಲೆ ₹9 है। ಮದಿಮೆದ ನೆನಪು ಪೇಟ ದೇದು ಮಾಲೆ ಪಗತೊನ್ನಂಚಿನ 5 ವರ್ಷದ ದುಂಬುನೆದ ಇನಿ ನೆನಪಾವುದುಂಡು ನಮ್ಮ ಹಿರಿಯರಿಗೆ ಆತ ಪೊರ್ಲು ಐನು ಪಡೆಯುಡಾಂಡ 5 ವರ್ಷದ ಆ ದಾಂಪತ್ಯ ಜೀವನನ ಆತ ಎಡ್ಡೆ ಕರಿತೀರು ಇಂದು ನಮ್ಮ ದುಂಬುದ ಪೀಳಿಗೆಗೆ ಒಂಜಿ ಆಯ್ನಾತ್ ತೂಪಿನಂಚಿನ ಒಂಜಿ ವಿಷಯ ಮಾತ ಎದುರು ಕುಲುದಿನಂಚಿನ ಬಂದುಲು ಅಕ್ಕಳಿಗೆ ಒಂಜಿ ಚಪ್ಪಾಳೆದ ಮರ್ಯಾದಿನ ಕೊರುಡು ನಮ್ಮ ಅಂತ ಒಂಜಿ ಅರಿವಾಣ
ದೀಪ, ಸೀರೆ, ಮುತ್ತೈದೆ ಸ್ವರೂಪಾಯಿನ ಕಾಜಿ, ಕುಂಕುಮ ತರೆಕ್ ಆಟಿಡಾಪುನಂಚಿನ ಮಲ್ಲಿಗೆ ಅಂಚೆನೆ ನಿಖಿಲ್ನ ಜೀವನ ಸಿಹಿಯಾದಿಪ್ಪಡು ಪಂಡದು ಚೀಪೆನು ಕೊರ್ದು ಖುಷೀನು ಪಟ್ಟನಾರು ಕೃಷ್ಣವೇಣಿ ಕೇರೈ ಬೊಕ್ಕ ಸ್ವರ್ಣಲತಾ ಜೇರೈ ಮೆಕ್ಲೆಗ್ಲ ಯಾನು ಸೊಲ್ಮೇಲೇನು ಸಂದಾಯ್ತ ಮಲ್ತೊಂದುಲ್ಲೆ. ಏನೇ 5 ವರ್ಷ ದಾಂಪತ್ಯ ಜೀವನ ಮಲ್ತಿನಂಚಿನ ಹಿರಿಯರೇನು ನಮ್ಮ ಪ್ರೀತಿಡು ಅಕ್ಲೇನ ಗೌರವ ಕೊರೊಂದುಲ್ಲ. ನನ್ನ ದುಂಬಾಗ 75 ವರ್ಷ ದಾಂಪತ್ಯ ಜೀವನಗೂ ಅಕ್ಲೆ ಆಪಲೇಕ ಅಕ್ಲೆಗೆ ದೇವರ ಐರಾರೋಗ್ಯ ಕೊರಡೆ ಪಂಡದ ನಮ್ಮ ದೇವರಡ ನಟನ್ವ ಮಾತೆರ್ಲ ಅಕ್ಲೆಗೆ ಒಂಜಿ ಕೈ ಚಪ್ಪಾಳದ ಮಾನದಿಗ ಕೊರಡು ಪಂದಕ್ಕೆ ಏನೊಂದುಲ್ಲೆ. ನನ್ನ ದುಂಬುಗು ಸನ್ಮಾನದ ಚಾವಡಿಗು ಅಕ್ಕೆನಕ್ಲು ಸುಮಾ ಅಶೋಕ್ ರೈ ಮೇರೆ ಅಕ್ಲೆಗ್ ಈ ಗೌರವದ ಮಾನಾದಿಗೆ ಮಲ್ಪೊಡೊಂದು ನಿಖಿಲ್ಡ ಕೇನೋನು. ಈಶ್ವರ ರೈ ಮೇರೆ ಕೃಷಿಕರು ಮೇರೆ ಕಮಲಾ ರೈ ಕೇರಿ ಮನೆ ಒಳಮಗುರು ಕೈಕಾರ ಮೇರೆನ 1970 ಇಸವಿಡ್ ಮದಿಮೆ ಆದ 4 ಜನ ಜೋಕ್ಲೆನ ಪಡೆಯಿನಂಚಿನ ಒಂಜಿ ಹಿರಿಯ ದಂಪತಿಲು ಮುಕ್ಲೆನ ಮಿತ್ತ ಚಾವಡಿಗಿಲೆ ತಂದು ಬರಡು ಪಂದು ಕೇನೊಂದುಲ್ಲೆ. ಗಂಗಾಧರ್ ರೈ ಗಂಗಾಧರ್ ರೈ ನನದೊಂಬುಗಾದ ನಿವೃತ್ತ ವಿಜಯ ಬ್ಯಾಂಕ್ದ ಮ್ಯಾನೇಜರ್ ಆಯ್ನಾರು ಮೇರೆ ತಾರಾ ಜೆ ರೈ ಅಂಬಾಬೀಡು ಕೊಯ್ಲಾ ಕಡಬ ಬೇರೆನ 8/5/1974 ಇಸವಿಡ್ ಮದಿಮೆ ಆದ ದಾಂಪತ್ಯ ಜೀವನಗೂ ಕಾರ್ದಿಡ್ನಾರು 2 ಜೋಕ್ಲೇನ ಪಡೆಯೊಂದಿರು ಒಂಜಿ ಆಣ್ ಒಂಜಿ ಪೊಣ್ಣು ಬಾಲೇನ ಪಡೆಯದ ಸಂಸಾರ 5 ವರ್ಷ ನಡಪೈನಾರು ಬೇರೆನ ಗೌರವಿಸೈರ ಮಿತ್ತ ಚಾವಡಿಗೆಲೆ ತೊಂದುಲ್ಲೆ. ನನದುಂಬಗ ಕಿಟ್ಟನ್ನ ರೈ ಕೈಕಾರದ ಕಿಟ್ಟನ್ನ ರೈ ಮೇರೆ ಕೃಷಿಕರು ಮೇರೆ ಲೀಲಾವತಿ ಕೆ ರೈ ಬಯಲು ಗೊತ್ತುದಾರೇನ 1973 ಇಸವಿಡ್ ಮದಿಮೆ ಆದ ದಾಂಪತ್ಯ ಜೀವನಗೂ ಕಾಲಿರಿಸದಿರು 5 ವರ್ಷದ ದಾಂಪತ್ಯ ಜೀವನನು ಮುಗಿತನಾರು ಕಿಟ್ಟನ್ನ ರೈ ಕೈಕಾರ ಅಂಬೇರು ಮೂಜಿ ಜೋಕುಲು ಮುಕ್ಲೇನ ಮಿತ್ತ ಚಾವಡಿಗೆ ಮಾನಾದಿಗೆಗೆ ಎದ್ಕೊಂದುಲ್ಲೆ ಮುಕ್ಲೇನ ಲೆತೊಂದು ಬರಡು ಪಂಡಕ್ಕೇನೊಂದುಲ್ಲೆ. ಕೊಂಬುದಕ್ಲು ಒಂಜಿ ಚೂರು
ಕೊಂಬೂರಿತದ ಬೇರೆಂಡ ಎಡ್ಡೆ ಎತ್ತಂಡು ನಮ್ಮ ಹಿರಿಯ ಅಕ್ಲೆಗೆ ಪ್ರೀತಿಡೊಂಜಿ ಗೌರವ ಕೊರಡು ಅಕ್ಲೆಗೆ ಕೊಂಬುದಕ್ಕಲ ಚೂರು ಇಂಚಿ ಗಮನ ಹರಿಸೋಡು ಪಂದಕ್ಕೆ ಏನೊಂದಿಲ್ಲ. ಮಾತ ಹಿರಿಯ ಅಕ್ಲು ಮಿತ್ತ ಚಾವಡಿಡ್ ಬತ್ತದ ಕುಲ್ಲು ದಾನಗ ಕೊಂಬುದಕ್ಕಲು ಅಕ್ಲನ ಗೌರವನ ಸೂಚಿಸೋಡು ಪಂದಕ್ಕೆ ಏನೊಂದಿಲ್ಲ. ಸುಖ ಸಂಸಾರ ಮಾಲತಿನಿಡು ದಾತ್ರ ಸುಖ ಕಷ್ಟನು ಸರಿಯಾದ ಪಾಲು ಪಡೆಯುವಂಥ ದಾತ್ರ ಏನೇ ಈ ರೀತಿಯ ಒಂದು ಮಿತ್ತ ಚಾವಡಿಡು ಆನಾದಿಗೆ ನಂಚಿನ ಯೋಗ್ಯತೆ ನಮ್ಮ ಹಿರಿಯರಿಗೆ ಬತ್ತಂಡು ಐದು ತೂಪು ನಂಚಿನ ಯೋಗ್ಯತೆ ನಂಗೆಲ್ಲ ಉಂಡು ಪಂಡದು ಈ ಸಂದರ್ಭ ಅನ್ನೋದಿಲ್ಲ ಅಂಚನೆ ಮಾಲೆ ಪಾಡೊಂದೊಂಜಿ ರೀತಿನ ತೂನಗನೆ ಬಾರಿ ಒಂಜಿ ಖುಷಿಯಾವೊಂದುಂಡು. ಇತ್ತೆಲ ಕಂಡನಿ ಮಾಲೆ ಪಾಡ್ನಾಗ ಒಡೆದಿ ತನ್ನ ತರೆನು ಬಗ್ಗಾದು ನನ್ನ ದುಪ್ಪಗಲ ಯಾನೈರೆಗ್ ಶರಣು ಪನ್ಪಿನ ಒಂಜಿ ಪಾತೆರನ್ನು ಕೊರೊಂದುಲ್ಲೇರು. ನಿಜವಾಗ್ಲದು ನಮಕ್ ಪೂರ ಆದರ್ಶ ಅಕಲ್ನ ಆಶೀರ್ವಾದ ಅಂದು ಪನ್ನೈನರೆ ಮಸ್ತ್ ಪೆರ್ಮೆ ಆಪುಂಡು. ಬೇಗ ಇನ್ನೊಂಜಿ ತೆರವು ಮನ್ಪಡೊಂದು ಕೇಳುದು. ನನ್ನ ದುಂಬುದ ಗೌರವದ ಮಾನಾದಿಗೆನ ನಮ್ಮ ಮಹಿಳಾ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರನಕಲು ನಿಕಟಪೂರ್ವ ಅಧ್ಯಕ್ಷರು ಮಾತ ಸೇರ್ದು ಮನ್ಪಡೊಂದು ನಿಖಿಲ್ಡ ವಿನಂತಿ ಮಲ್ತೊಂದಿಲ್ಲ. ದುಂಬುಗಾದ ಗಣೇಶ್ ಭಂಡಾರಿ ಕೋರ್ಂಬಡ್ಕ ಬೇಡು ಅರ ಗೀತಾ ಜಿ ಭಂಡಾರಿ ಕೊಳ್ತಿಗೆ ಗ್ರಾಮದಾರ ಅರೇನ 1973 ಇಸವಿಡು ಮದಿಮೆ ಆದ ಬಾರಿ ಖುಷಿತ ಜೀವನ ನಡಪ ಒಂದುಲ್ಲೇರು ಕಂಡನೆ ಬಿಡಿದಿ 5 ವರ್ಷಡು ಪ್ರೀತಿದ ದಾಂಪತ್ಯ ಜೀವನ ನಡಪು ನಂಚಿನ ಗಣೇಶ್ ಭಂಡಾರಿ ಕೋರ್ಮಡ್ಕ ಬೇಡು ಬುಕ್ಕ ಗೀತಾ ಜಿ ಭಂಡಾರಿ ಬೇರೆ ದಕ್ಷಿಣ ಕನ್ನಡ ಅಡಿಕೆ ಮಾರಾಟದ 30 ವರ್ಷ ಕಾಲ ಐಟ್ ದುಡಿಮೆ ಮಲ್ತದು ನಿವೃತ್ತರಾಯನಂಚಿನ ಗಣೇಶ್ ಭಂಡಾರಿ ಕೋರ್ಮಡ್ಕ ಬೇರೆ ಬೇರೆ ನಿಮಿತ್ತ ಚಾವಡಿಗೆ ತಂದು ಬರಡು ಪಂದಕ್ಕೆ ಏನೊಂದಿಲ್ಲ. ಜಯಾ ಶೆಟ್ಟಿ ಶಿವಪ್ರಸಾದ ನಿಲಯ ಬೇರೆ ಬೇರೆ ನಳಿನಿ ಜಯಶೆಟ್ಟಿ ದರ್ಬೆ ಪುತ್ತೂರು ಬೇರೆನ 2/5/1974 ಇಸವಿಡ ಮದಿಮೆ ಆದ ದಾಂಪತ್ಯ ಜೀವನಗೂ ಕಾರದೀತಿನಾರ 2 ಜನ ಜೋಕ್ಲೇನ ಪಡೆಯಿನ ಜಯಾ ಶೆಟ್ಟಿ ಬೇರೆನ ಪ್ರೀತಿಡೆ ಮಿತ್ತ ಚಾವಡಿಗೆ ಎದುಕೊನೋಡು ಪಂದಕ್ಕೆ ಏನೊಂದಿಲ್ಲ. ಏರ್ಲ ಈ ಲೇಸಿಡ್ದು ಲಕ್ಕದ ಪೋಯರ ಬಲ್ಲಿ ನನ್ನ ಒಂತೆ ಪೊರ್ತುಡು ಈ ಲೇಸ್ ಮುಕ್ತಾಯ ಆಯರ ಉಂಡು ಕಡೆ ಮುಟ್ಟ ಉಂತುದು ಈ ಲೇಸನ್ನು ಪೊರ್ಲು ಮಲ್ತು ಕೊರಡೊಂದು ನಿಖಿಲ್ಡ ವಿನಂತಿ ಮಲ್ತೊಂದಿಲ್ಲ. ಆಯ್ನಾತ್ ವನಸ್ಸಿಗೆ ಒಂದು 5 ನಿಮಿಷಡು ನಮ್ಮ ಹಿರಿಯ ಅಕ್ಲೇನ ಗೌರವಿಸ ನಮ್ಮ ಮುಗಿಪುಂಡು ಅಕ್ಲೆಗೊಂಜಿ ಗೌರವ ಕೊರಡು ಬುಕ್ಕ ವನಸ್ಸಿಗೆ ಪೋಡು ಪಂದಕ್ಕೆ ಏನೊಂದಿಲ್ಲ. ಇತ್ತನಿಕ್ಲು ವನಸ್ಸದಡೆ ಪೋಂಡಲ್ಲ ಅವಲೇ ಕುಲ್ಲೋಡ ಹಾಪುಂಡು ದಾಯಪಂಡ ನಮ್ಮ ಕುಲ್ಲುದು ವನಸ್ಸು ಮಲ್ಪುನಂಚಿನ ವ್ಯವಸ್ಥೆಲ್ಲ ಮಲ್ತದ
ಐಕ್ಬೋಡಾದ ನಿಕ್ಲೆಗ್ ಬಲಸುನ ಕೆಲಸನ್ಲ ಎಂಗ್ಲ ಬಂಟರ ಸಂಘದ ಮಹಿಳೆಯರೇ ಮಲ್ಪುನೆಡ್ದಾದ ನಿಕ್ಲ ಐನಾತು ಮೂಲು ಉಂತುದು ಈ ಒಂಜಿ ಲೇಸನು ಪೊರ್ಲು ಮಲ್ತು ಕೊರಡೊಂದು ನಿಖಲ್ನ ಭಿನ್ನಹಮಂತೊಂದುಲ್ಲೆ ಅಂಚಾದ ಈ ಕಾರ್ಯಕ್ರಮದ ಮುಗಿತದು ವನಸ್ದಾಡೆ ಪೋಡು ಪಂದು ಕಳಕಳಿಡು ಮನವಿ ಮಲ್ತೊಂದುಲ್ಲ ನಮ್ಮ ಹಿರಿಯ ಮಕ್ಕಳಿಗೆ ಕೊರ್ಪುನ ಗೌರವವನ್ನು ನಮ್ಮ ಕೊರೊಂದು ಪೋಡು ಸುವರ್ಣ ಮಹೋತ್ಸವವನ್ನು ಆಚರಿಸವನ ದಂಪತಿಲೇನು ತೂಪುನನೇ ನಮಗೆ ಒಂಜಿ ಪೆರ್ಮೆ ನಮ್ಮ ಕುಟುಂಬಡು ಒಂಜೋರಡ್ಡು ತೂದಿಪ್ಪ ಆಂಡ ಒಂಜೇ ವೇದಿಕೆಡು 35 ಜೋಡಿಲು ಒಂಜಿ ಈ ಗೌರವನ ದೆತೊನ್ನ ಆ ಕ್ಷಣನೇ ನಮಕೊಂಜಿ ಅದ್ಭುತ. ಈ ಕ್ಷಣಕ್ಕೆ ನಮ್ಮ ಮಾತ ಸಾಕ್ಷಿ ಆವಡು ಬಂದುಲೆ ಏರ್ಲ ಲಕ್ಕೆರೆ ಬಲ್ಲಿ ಆಯ್ನಾತ ಈ ಲೇಸನ್ ಪೊರ್ಲು ಮಲ್ತು ಕೊರಡೊಂದು ನಿಖಿಲ್ದ ಕುಡೋರ ವಿನಂತಿ ಮಲ್ತೊಂದು ನಿಖಿಲ್ ವನಸದಡೆ ಪೋಂಡಲ ಅವಳು ಹಿರಿಯಕ್ಕಲು ಬತ್ತೆರ್ನ ಅಕ್ಲೆಗ್ ಜಾಗ ಕೊರಡು ಆಪುಂಡು ಐಡ್ದ ಅದು ಮೂಲೆ ಕುಲ್ಲುದು ಈ ಲೇಸನ್ನು ಪೊರ್ಲು ಮಲ್ತು ಕೊರ್ಲೆ ಎಂದು ಕುಡೋರ ನಿಖಿಲ್ಡ ವಿನಂತಿ ಮಲ್ತೊಂದಿಲ್ಲ. ಮದಿಮೆ ಆದ 5 ಜನ ಆನ್ ಜೋಕ್ಲೆನ ಪಡೆಯಿನ 5 ವರ್ಷದ ದಾಂಪತ್ಯ ಜೀವನ ಮಲ್ತಿನಾರು ಸಂಜೀವ ರೈ ಸಂಪ್ಯದ ಮೂಲೆ ಬೇರೆಲ್ಲ ಮಿತ್ತ ಚಾವಡಿಗೆ ಪ್ರೀತಿಡು ಎದುಕೊಂದುಲ್ಲ ವಿಠಲ್ ರೈ ಸಂಪ್ಯದ ಮೂಲೆ ವಿಠಲ್ ರೈ ಸಂಪ್ಯದ ಮೂಲೆ ಬೇರೆ ಮಲ್ಲ ಒಂಜಿ ಕೃಷಿಕರು ಬೇರೆ 1975 ಇಸವಿಡು ವಿಮಲಾ ರೈ ಕಾಸ್ಪಾಡಿ ಗೊತ್ತು ಬೇರೆನ ಮದಿಮೆ ಆದ 5 ವರ್ಷದ ದಾಂಪತ್ಯ ಜೀವನನು ಪೊರ್ಲುಡು ಕರೆತಿನಾರು 4 ಜನ ಜೋಕುಲು ಮೂಜಿ ಪೊಣ್ಣು ಒಂಜಿ ಆಣು ಬಾಲೆಯನ್ನು ಪಡೆದು 5 ವರ್ಷ ದಾಂಪತ್ಯ ಜೀವನ ಮಲ್ತಿನಾರು ಬೇರೆನ ಮಿತ್ತ ಚಾವಡಿಗೆ ಪ್ರೀತಿಡು ಎದುಕೊಂದುಲ್ಲ ಅಂಚನೆ ಕೇನ್ಯ ರಘುನಾಥ ರೈ ಬೇರೆ ನಿವೃತ್ತ ಮುಖ್ಯ ಶಿಕ್ಷಕರಾದಿದ್ದರು ಅಂಚನೆ ಯಕ್ಷಗಾನದ ಹವ್ಯಾಸಿ ಕಲಾವಿದರ್ಲ ಆದಿತ್ಯರು
ಕೇನ್ಯ ರಘುನಾಥ ರೈ ಬೇರೆ ಕೊಯ್ಲ ಗ್ರಾಮದ ಆರುವಾರ ಬಾಳಿಕೆ ಶ್ರೀಮತಿ ಹರಿಣಾಕ್ಷಿ ಆರ್ ರೈ ಬೇರೆನ 12/6/1975 ಇಸವಿಡು ಮದುವೆ ಆದ 5 ವರ್ಷದ ದಾಂಪತ್ಯ ಜೀವನಡು ಪೊರ್ಲುಡು ಕರೆತಿನಾರು ಕೇನ್ಯ ರಘುನಾಥ ರೈ ಬೇರೆನ ಪ್ರೀತಿಡು ಮಿತ್ತ ಚಾವಡಿಗೆ ಎದುಕೊಂದಿಲ್ಲ ಮಿತ್ತ ಚಾವಡಿ ಕುಲ್ಲುನಂಚಿನ ಹಿರಿಯಾಕಲೇನು ಮಾನಾದಿಗೆ ಮಲ್ಪೆರೆ ಹಿರಿಯಾಕಲು ಉಲ್ಲೇರ ತೀರ್ಥ ಚಾವಾಡಿ ಕುಲ್ಲಿನಂಚಿನ ಎ.ಕೆ. ಜಯರಾಮ್ ರೈ ಐದು ಬೊಕ್ಕ ಕೃಷ್ಣ ಪ್ರಸಾದ್ ಆಳ್ವ ಮೇರೆ 2 ಜನಲ ಮಿತ್ತ ಚಾವಡಿಗೆ ವರ ಬರಡು ಪಂದಕ್ಕೆ ಏನೊಂದಿಲ್ಲ ಸೂರಂಬೈಲು ಸದಾಶಿವ ರೈಕಲು ಮಿತ್ತ ಚಾವಡಿಗೆ ಪ್ರೀತಿಡೆ ಎದ್ಕೊಂದಿಲ್ಲ ಸದಾಶಿವ ರೈಕಲು ಸೂರಂಬೈಲು ಸದಾಶಿವ ರೈಕಲು ಮಾತಾ ಹಿರಿಯರು ನಮ್ಮ ಹಿರಿಯ ನಕ್ಲೇನ ಗೌರವಿಸೋಡು ಒಂದು ಏನೊಂದಿಲ್ಲ ಶಾಲಿನಿಯಾ ಬೈತ ಬಾಲಕೃಷ್ಣ ಬಾಕಿ ಆತರ ಇರ್ಲತ್ತೆ ಶಾಲಿನಿ ಬೈತಾರೆ ಸಂಜೀವ ಕಿತ್ತಣ್ಣ ರಾಮಯ್ಯ ತೂಲೆ ಕೃಷ್ಣ ರೈ ನಾರಾಯಣ ರೈ ಜಗನ್ನಾಥ ರೈ ಸುಬ್ಬಣ್ಣ ರೈ ಚಾವಡಿಡು ಕುಲ್ಲು ನಂಚಿನ ಮಾತಾ ಬಂಟ ಬಾಂಧವ್ಯರ್ನ ಉಪಸ್ಥಿತಿಡು ನಿಕ್ಲೆಗ್ ಕುಡೋರ ಮಹಿಳಾ ಬಂಟರ ವಿಭಾಗ ಬೊಕ್ಕ ಬಂಟರ ಸಂಘ ಪುತ್ತೂರು ತಾಲೂಕು ಯುವ ಬಂಟರ ವಿಭಾಗ ವಿದ್ಯಾರ್ಥಿ ಬಂಟರ ವಿಭಾಗ ಬೊಕ್ಕ ಬಂಟರ ಯಾನೆ ನಾಡವರ ಮಾತೃ ಸಂಘ ಪುತ್ತೂರು ತಾಲೂಕು ಸಮಿತಿ ನೆತ್ತ ಮಾತ ಪರವಾದ್ಲ ಸೊಲ್ಮೆಲೇನು ಸಂದಾಯ್ತ ಮಲ್ತೊಂದಿಲ್ಲ ಸನ್ಮಾನ ಅವಂದೆ ಒರಿನ ಕ್ಲಿಯರ್ ಇತ್ತಂಡ ದಯಮಂತದು ತೆರಿಪವಡು ಒಂಜಿ ಭಿನ್ನಪ್ಪ ಮಂತೊಂದುಲ್ಲ ಏರಾಂಡಲ 5 ವರ್ಷ ಪ್ರೀತಿದ ದಾಂಪತ್ಯ ಜೀವನ ಮಂತದು ಇನಿತ ಮಾನಾದಿಗೆ ಬತ್ತಿನಂಚಿನ ಹಿರಿಯಾಕುಲು ಇರ್ಲ ಬುಡುದು ಪೋದಿತ್ತೇರ್ನ ಎಂಕಲ ಕಣ್ಣು ತಪ್ಪದು ಸದಾಶಿವ ರೈ ಬೇರೆ ಚಾವಡಿದ ಮಿತ್ತೋರ್ಮೆಗೆ ಬರಡು ಗೌರವದ ಪೀಠನ ಅಲಂಕರಿಸವಡೊಂದು ಕೇನುನ್ವೆ
ಶ್ರೀ ದಂಬೆಕಾನ ಸದಾಶಿವ ರೈ ಸಹಕಾರ ರತ್ನ ಪ್ರಶಸ್ತಿ ಪುರಸ್ಕೃತರು, ಬಂಟ ಸಮಾಜದ ಮಾರ್ಗದರ್ಶಕರು, ಸಹಕಾರಿ ಕ್ಷೇತ್ರದ ಸಹಕಾರಿ ರತ್ನ ಪಂಡದ ಪುಗರ್ತೆನ ಪಡೆದು ಬಂಟ ಸಮಾಜದ ಆಚಾರ ವಿಚಾರದ ಬಗ್ಗೆ ಪುಸ್ತಕನ ಬರೆದು ನಮ್ಮ ಸಮಾಜದ ಧೀಮಂತ ವ್ಯಕ್ತಿಯಾಯ್ದು ಎಂಕ್ಲೆಗೆ ಆದರ್ಶಪ್ರಾಯರಾದಿಪ್ಪುನಂಚಿನ ಈರು ಶೈಕ್ಷಣಿಕ ಕ್ಷೇತ್ರದ ಬತ್ತಿನ ಉದ್ಯಮ ಕ್ಷೇತ್ರ ಮುಟ್ಟ, ಸಾಮಾಜಿಕ ಕ್ಷೇತ್ರದ ಸಹಕಾರ ಕ್ಷೇತ್ರ ಮುಟ್ಟ, ಅವು ಅತ್ತಂದೆ ಧಾರ್ಮಿಕ ಕ್ಷೇತ್ರಡ್ಲ ಪುಗರ್ತೆನ ಪಡೆಯಿನ ಪೆರ್ಮೆ ದಂಬೆಕಾನ ಶ್ರೀ ಸದಾಶಿವ ರೈಕುಲೆಗೆ ಇರೆಗೆ ಬಂಟೆರೆ ಆಟಿದ ಕೂಟದ ಗೌರವದ ಸನ್ಮಾನ, ಅವು ಅತ್ತಂದೆ ಇನಿತ ಈ ಲೇಸದ ವಿಶೇಷ ಕಜ್ಜಾಯಿನ 5 ವರ್ಷ ಪೂರೈಸಿನ ದಂಪತಿಲೆಗೆ ಗೌರವಾರ್ಥವಾದ ದೀಪನ ಕೊರ್ಪಿನ ಮೂಲಕ ನಿಖಿಲ್ನ ಜೀವನ 4 ವರ್ಷ ಇಂಚನೆ ಇಪ್ಪಡು ಒಂಜಿ ದೀಪ ಎಂಚ ಅರಳುಂಡ ಅಂಚನೆ ನಿಖಿಲ್ನ ಜೀವನ ಅಂಚನೆ ಸುಖ ಸಂತೋಷ ಆರೈಕೆ ಇಪ್ಪಡು ಪನ್ಪಿನ ಆರೈಕೆ ಅರ್ನ. ಶ್ರೀ ಮೋಹನ್ ರೈ ನರಿಮುಗರು ಆರ್ಲ ವೇದಿಕೆಗೆ ಬರೋಡು. ಸುಮಾರು 25 ವರ್ಷದಿಂಚಿ ಬಂಟರ ಸಂಘದ ಒಟ್ಟಿಗೆ ಬೇಲೆ ಮಲ್ತೊಂದು ಅವೆಟ್ಟು 2 ಸಲ ಪ್ರಧಾನ ಕಾರ್ಯದರ್ಶಿಯಾದ ಸೇವೆ ಮಲ್ತಿನಂಬೇರೆ ಸಾರಥ ವರ್ಮನುತ್ತ ಅಜ್ಪತ ರಡ್ಡೆಡ್ದು ಬೊಕ್ಕ ಸಮಾಜ ಸೇವೆಗೆ ತನ್ನನ್ನು ತಾನು ತೊಡಗಿಸಾದು ತುರ್ತು ಪರಿಸ್ಥಿತಿಯ ಸಂದರ್ಭಡು 3 ತಿಂಗಳು ಜೈಲು ವಾಸ ಅನುಭವಿಸಿನ ಮೇರೆ ಮುಂಡೂರು CA ಬ್ಯಾಂಕದ ಅಧ್ಯಕ್ಷರಾದ 14 ವರ್ಷ ಸೇವೆ ಬೊಕ್ಕ ತಾಲೂಕು ಪಂಚಾಯತ್ ಸದಸ್ಯರಾದ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಗಣೇಶೋತ್ಸವ ಸಮಿತಿಡು 7 ಸರ್ತಿ ಕಾರ್ಯಾಧ್ಯಕ್ಷರಾದ ಬೆಂದಿನ ಒಟ್ಟುಗು ಧಾರ್ಮಿಕ ಕ್ಷೇತ್ರಡು ಬೇತೆ ಬೇತೆ ಜವಾಬ್ದಾರಿಲೇನು ನಿಭಾಯಿಸದು 1,000 ಮಿತ್ತಿ ರಾಜ ಪಂಚಾಯತಿಗೆ ಮಲ್ತಿನಾರು. ಇನಿತ ಈ ವಿಶೇಷ ಲೇಸಡ್ 5 ವರ್ಷ ಪೂರೈಸಿನ ದಂಪತಿಲೆನ ಗೌರವಗ್ ಅರಿವಾಣ ಬೊಕ್ಕ ಸೀರೆ ಕೊರ್ಪಿನ ಮೂಲಕ ಹಿರಿಯರಿನ ಸ್ಥಾನಡುಂತದು ಆಶೀರ್ವಾದ ಮಲ್ತಿನ ನರಿಮಗರು ಶ್ರೀ ಮೋಹನ್ ರೈ ಇರೆಗೆ ಬಂಟೆರೆ ಆಟಿದ ಕೂಟಡು ಗೌರವದ ಮಾನಾದಿಗೆ ನನೊರಿ ನಮ್ಮ ಬಿನ್ನೆ ಮಾತೃ ಸಂಘದ ಸಂಚಾಲಕರು ಕುಂಬ್ರ ಶ್ರೀ ದುರ್ಗಾಪ್ರಸಾದ್ ರೈ, ಬಂಟರೆಯಾನೆ ನಾಡವರ ಮಾತೃ ಸಂಘ ಪುತ್ತೂರು ತಾಲೂಕು ಸಮಿತಿದ ಸಂಚಾಲಕರಾದ ತುಳು ಅಕಾಡೆಮಿದ ಸದಸ್ಯರಾದ ವೃತ್ತಿಡು ವಕೀಲರಾಯಿನ ಕುಂಬ್ರ ಶ್ರೀ ದುರ್ಗಾಪ್ರಸಾದ್ ರೈ ಈರೆಲ್ಲ ಈ ಲೇಸಿಗೆ ಮೋಕೆಡ್ ಎದ್ಕೊಂಡು ಇರೆಗ್ಲ ಗೌರವದ ಮಾನಾದಿಗೆ ನನಾತ್ ನಿಖಿಲ್ನ ಸಹಕಾರ ಈ ಸಮಾಜಕ್ಕೆ ಬೋರ್ಡು ನಿಖಿಲ್ನ ಮಾರ್ಗದರ್ಶನಲ ಆತೆ ಬೋರ್ಡು ಪಂಡೊಂದು ನಿಖಿಲಿಗೆ ಈ ಮಹಿಳಾ ಬಂಟರ ವಿಭಾಗದ ಪರವಾದ ಗೌರವದ ಮಾನಾದಿಗೆ ಈ ಮಾನಾದಿಗೆನ ನಮ್ಮ ಬಂಟರ ಸಂಘದ ಅಧ್ಯಕ್ಷರಾಯಿನ ಶ್ರೀ ಕಾವು ಹೇಮನಾಥ ಶೆಟ್ಟಿ ಬೊಕ್ಕ ದುರ್ಗಾಪ್ರಸಾದ್ ರೈ ಕುಂಬ್ರ ಅಂಬೇರ್ ನಡಪದು ಕೊರಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಎದುರುಡು ಈರೆಗೆ ಕೊರ್ಪಿನ ಗೌರವದ ಮಾನಾದಿಗೆ ನನಾತ್ ಈರ್ನ ಕೆಲಸ ಕಾರ್ಯಗಳು ನಡಪಡು ಮಾತೆರಲ ಆಶೀರ್ವಾದ ಈರ್ನ ಮಿತಿಪ್ಪಡು ಪನ್ನೊಂದು ಬಾರಿ ಪೊರ್ಲಾದ ಆಟಿ ಪಂಡ ಎಂಚಿನ ಐತ ಆಚಾರ ವಿಚಾರಲು ದಾದ
ತುಳುನಾಡು ಪಂಡದಾದ ನಿನ್ನ ಪೂರ ತೆರಿಪದು ಕೊಡ್ತಾರೆ ಹಿರೇಗ್ ಮಾತ ಬಂಟ ಸಮಾಜದ ಪರವಾದ ಸೊಲ್ಮೇಲೇನು ಸಂದಾಯ್ತ ಮಲ್ತೊಂದಿಲ್ಲ. ಒಂಜಿ ಬಂಟರ ಭವನ. ಈ ಭವನದ ನಿರ್ಮಾಣಗ್ ಪುತ್ತೂರುದ ಪೆರ್ಮೆದ ಶಾಸಕರಾಯಿನ ಶ್ರೀ ಅಶೋಕ್ ಕುಮಾರ್ ರೈ ಮೇರನ ಮುಂದಾಳತ್ವಡ್ ದ ಒಟ್ಟುಗು ಶ್ರೀ ಹೇಮನಾಥಣ್ಣನ ಕಾರ್ಯರೂಪಡ್ ಪ್ರಸ್ತುತ ಜಾಗೆ ನಮಕ್ ಮಂಜೂರಾತಂದು ನನ್ನ ದುಂಬುಗು ಬಂಟರ ಭವನದ ನಿರ್ಮಾಣ ಉಂಡು. ಐತೊಟ್ಟಿಗೆ ಬಾರ್ಯಾತ್ ಮಲ್ಲ ಕೆಲಸಲ ನನ್ನ ನಡಪೆರುಂಡು ನೆಕ್ ಪೂರ ಹೇಮನಾಥಣ್ಣನ ಸಾಕಾರದ ಒಟ್ಟುಗು ಆರ್ನ ಪದಾಧಿಕಾರಿಲು ಬಂಟ ಸಮಾಜದ ಮಾತೆರ್ನಲ ಸಹಕಾರಲ ಬೋರ್ಡು ಪಂಡೊಂದು ಇತ್ತೆ ಮಾತೆರ್ನ ಪರವಾದ ಕಾವು ಶ್ರೀ ಹೇಮನಾಥ ಶೆಟ್ಟಿ ಮೆರೆಗ್ ಗೌರವದ ಮಾನಾದಿಗೆ ಈ ಚಾವಡಿಗೆ ಅನಿತಾ ಹೇಮನಾಥ್ ಶೆಟ್ಟಿ ಮೆರ್ಲ ಬರಡೊಂದು ಎಂಕ್ಲೆ ವಿನಂತಿ ಮಂತೊಂದುಲ್ಲ. ಅನಿತಕ್ಕ ಓಲಿತ್ತುಂಡಲ್ಲ ಐನಾತ್ ಬೇಗ ವೇದಿಕೆಗೆ ಬರಡು. ಎಂಕ್ಲೆ ನಿಕ್ಲೆಗೆ ಒಟ್ಟಿಗೆ ಗೌರವದ ಮಾನಾದಿಗೆ ಮಲ್ಪೋಡು ಪನ್ಪಿನ ಆಶಯ. ಅನಿತಾ ಹೇಮನಾಥ ಶೆಟ್ಟಿ ಅನಿತಕ್ಕ ಓಲಿತ್ತುಂಡಲ್ಲ ವೇದಿಕೆಗೆ ಬರಡು. ಆರು ತೀರ್ಥ ವನಸುಧರಿಗೆ ಬತ್ತರ ಅನಿತಕ್ಕ ಬರೋಂದಿಲ್ಲೇರು ಒಂಜಿ ನಿಮಿಷ ಆರ್ನ ಎದುರು ಅಕ್ಲೆನ ಒಟ್ಟಿಗೆ ಅಕ್ಲೆನ ಸನ್ಮಾನ ಮನ್ಪುಗ. ಒಂಜಿ ಆಂಜೋನ ಏಳಿಗೆಡು ಪೊಂಜೋನ ಪಾತ್ರ ಏತ ಮುಖ್ಯ ಪನ್ಪಿನೇನು ತೋಜಾದ ಕೊರ್ತಿನಾರು ನಮ್ಮ ಅನಿತಕ್ಕ.
ಆದ ಲೆತಪೋಪಿನ ತಂಕ ತಾಕತ್ ಆರ್ಡ ಉಂಡು ಪಂಡಲ ತಪ್ಪ ಬಂದು ಇನಿ ನಡಪಿನ ಬಂಟೆರೆ ಆಟಿದ ಕೂಟ ಈ ಲೇಸ್ಗೆ ಮಸ್ತ್ ಸಲಹೆ ಸಹಕಾರನ ಕೊರ್ತೆರೆ ಪನೊಂದು ಇತ್ತೆ ಆರು ಈ ಲೇಸದ ಮದಿಪುನು ಕೊರಡೊಂದು ಕೇನುವೆ ಐತ ಒಟ್ಟಿಗೆ 17 ತಾರೀಕಿಗೆ ನಡಪುನಂಚಿನ ಬಂಟೆರೆ ಕೆಸರಡು ಒಂಜಿ ಕುಸಲ್ ಪನ್ಪಿನ ಒಂಜಿ ಆಮಂತ್ರಣ ಪತ್ರನ ಬಿಡುಗಡೆ ಮನ್ಪೆರುಲ್ಲೆರು. ಈ ಕಾರ್ಯಕ್ರಮಗಳ ಬಂಟ ಸಮಾಜದ ಬಾಂಧವೇರು ಐನಾತ್ ಹೆಚ್ಚಿನ ಸಂಖ್ಯೆಡ್ ಭಾಗವಹಿಸೋಡೊಂದು ಕೇನೂನು ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್ ಎಂ ಸುಂದರಾಮ್ ಶೆಟ್ಟಿ ಸ್ಮಾರಕ ಬಂಟರ ಭವನ ಕೊಂಬೆಟ್ಟು ಪುತ್ತೂರು ಸಾರಥ್ಯದಲ್ಲಿ ಬಂಟರ ಯಾನೆ ನಾಡವರ ಮಾತೃ ಸಂಘ ರಿಜಿಸ್ಟರ್ ಮಂಗಳೂರು ಪುತ್ತೂರು ತಾಲೂಕು ಸಮಿತಿ ಮಾರ್ಗದರ್ಶನಡ್ ಮಹಿಳಾ ಬಂಟರ ವಿಭಾಗ ಯುವ ಬಂಟರ ವಿಭಾಗ ವಿದ್ಯಾರ್ಥಿ ಬಂಟರ ವಿಭಾಗದ ಸಕಾಯದ ಹೊಟ್ಟುಗು ಪ್ರಪ್ರಥಮ ಬಾರಿಗೆ ಬಂಟೆರೆ ಕೆಸರಡು ಒಂಜಿ ಕುಸಲ್ ತಾರೀಖು 17 ಎನ್ಮ 2025 ಐತಾರ ದಾನಿ ಬೊಲ್ಪುಗು 9 ಗಂಟೆರ್ದು ಬಯ್ಯ 5 ಗಂಟೆ ಮುಟ್ಟ ಜಾಗ ಕೈಕಾರ ಪನ್ನಡ್ಕ ಪಳ್ಳತ್ತಾರು ಶ್ರೀ ಜೂಮಾದಿ ದೇವಸ್ಥಾನದ ಕೈತಲು ಶ್ರೀಮತಿ ಸರಸ್ವತಿ ವಲಸಕ್ಕೆ ಈ ಒಂಜಿ ಕಂಡೊಡು ಬಂಟೆರೆ ಕೆಸರಡು ಒಂಜಿ ಕುಸಲ್. ನೆತ್ತ ಸಂಚಾಲಕರಾದ ದಯಾನಂದ ರೈ ಕೊರ್ಮಂಡ, ಗೌರವ ಸಲಹೆಗಾರರಾದ ನಾರಾಯಣ ರೈ ಬಾರಿಕೆ, ಸದಾಶಿವ ರೈ ಸೂರಂಬೈಲು, ಶ್ರೀಧರ್ ರೈ ಹೊಸಮಣೆ, ಶ್ರೀನಿವಾಸ್ ರೈ ಕುಂಬ್ರ, ಸುಂದರ್ ರೈ ಪನಡ್ಕ, ಪ್ರಕಾಶ್ ಚಂದ್ರ ರೈ ಕೈಕಾರ, ಕೃಷ್ಣ ಪ್ರಸಾದ್ ಆಳ್ವಮನೆ, ಶಶಿಕಿರಣ್ ರೈ ನೂಜಿಬೈಲು. ಅಧ್ಯಕ್ಷರಾದ ಸೀತಾರಾಮ್ ರೈ ಕೈಕಾರ, ಕಾರ್ಯದರ್ಶಿ ಪ್ರಜ್ವಲ್ ರೈ ತೋಟ್ಲ, ಪ್ರಚಾರ ನವೀನ್ ರೈ ಪನಡ್ಕ. ಮೇಕ್ಲ 3 ಸಹಕಾರಡ್ ಕಾವು ಹೇಮನಾಥ್ ಅಣ್ಣನ ಮುಂದಾಳತ್ವಡ್ ಪ್ರಪ್ರಥಮ ಬಾರಿಗೆ ನಮ್ಮ ಬಂಟೆರ್ ನಕಲ್ ಮನ್ಪಿನಂಚಿನ ಬಂಟೆರೆ ಕೆಸರಡು ಒಂಜಿ ಕುಸಲ್ ಪಾತೆರ್ನ ಪುರ್ತತ್ ಆಂಡ ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ನಮ್ಮ ಬಂಟ ಪೊಂಜೋನಗಲ್ ನಾವು ಸಂಘಟನೆಡ್ ಬಾರಿ ಅದ್ಭುತವಾದ ಮೂಡುದು ಬತ್ತಂಡು ಪೊರ್ತುದು ಪೋಂದು ಉಂಡು ಪೊರ್ತುನು ಉಂತಾಯರ ಆಯ್ಜಿ ಅಂಡ ಕಾರ್ಯಕ್ರಮನ ಆತ ಪೊರ್ಲುಡು ಮಲ್ಪೆರ ಪೊಂಜೋನಗ್ಲಿಗೆಲ್ಲ ತಾಕತ್ತು ಉಂಡು ಒಂದು ಪನ್ಪುಣೇನು ಸಾಬೀತು ಪಡಿಸಾಯಿನಂಚಿ ನಾವು ಪುತ್ತೂರು ತಾಲೂಕು ಬಂಟರ ಸಂಘದ ಪೊಂಜೋನಗ್ಲ ಕಾರ್ಯಕ್ರಮ ಅಂದ ಪಣ್ಯರ ಏನು ಸಂತೋಷ ಪಡೆಯೊಂದುಳ್ಳೆ ಅತ್ಯಂತ ಬಾರಿ ಪೊರ್ಲುದ ಸುಮಾರು 5 ವರ್ಷ ಹೊಡೆದು ಮಿತ್ತದ ಮದಿಮೆ ಆದ 5 ವರ್ಷ ಆಯ್ನಂಚಿನ ಆದರ್ಶ ದಂಪತಿಲಿಗೆ ಇನಿ ಒಂಜಿ ರೀತಿದ ಕೂಡ 5 ವರ್ಷ ಹೊಡೆದು ಬುಕ್ಕದ ಒಂಜಿ ಮದಿಮೆನ ಮಲ್ಪುನ ಮೂಲಕ ಒಂಜಿ ಅಭೂತಪೂರ್ವವಾಯಿನ ಕಾರ್ಯಕ್ರಮ ಜೋಡಣೆ ಆಂಡು ಅಂಚನೆ ಆಟಿದ ಒಂಜಿ ಕೂಟ ನನ್ನ ದುಂಬು ಒಬ್ಬ ಮಸ್ತ್ ತೆನಸಲುಳ್ಳ ಅಂಚೆ ಒಟ್ಟುಡು ಬಂಟ ಪೊಂಜೋನಗ್ಲು ಮನಸ್ಸು ಮಲ್ತಂಡ ದಾದಲ ಮಲ್ಪೆರು ಬನ್ಪುಣೇನು ಒಟ್ಟುಡು ಸಾಬೀತು ಪಡಿಸಾಯಿನಂಚಿನ ಒಂಜಿ ಕಾರ್ಯಕ್ರಮ ಪುತ್ತೂರು ತಾಲೂಕು ಬಂಟರ ಸಂಘದ ಮಹಿಳೆಯರ್ನಗಲ ಒಂಜಿ ಕಾರ್ಯಕ್ರಮ ಐಕೆ ಪೂರಕವಾದ ನಮ್ಮ ಮಾತಿರಲ್ಲ ಮೂಳು ಊಲ ಭಿನ್ನ ಭೇದ ದಾಲ ಇಜ್ಜಿ ಪೊಂಜೋನಗ್ಲು ನಾವು ಎಂಕ್ಲೆಗೆ ಸಂಬಂಧ ಇಜ್ಜಿ ನಮ್ಮ ಮಾತೃಪ್ರಧಾನ ಸಮಾಜ ಪೊಂಜೋನಗ್ಲಿಗೆ ಭಾರಿ ಆದ್ಯತೆ ಅವು ಹಿರಿಯಕ್ಲನ್ನ ಕಾಲು ಹೊಡೆದೆ ಪೊಂಜೋನಗ್ಲಿನ ಎದುರ್ದಿದೆ ನಮ್ಮ ಕಾರ್ಬಾರ್ ಹೂ ಇತ್ತಂಡಲ್ಲ ಐಟೊಂಜಿ ಖುಷಿಲ ಉಂಡು ಐಟೊಂಜಿ ಇತಿಹಾಸಲ ಉಂಡು ಮಾತಲ ಉಂಡು ಅಂಚ ಇನಿ ಪುತ್ತೂರ್ದ ಪೊಂಜೋನಗ್ಲು ನಾನೊಂಜಿ ಹೊಸ ಇತಿಹಾಸನೇ ಬರೆದು ಬುಡಿಯರು ಪಂಡ ಈತ್ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಗೀತಕ್ಕನ ನೇತೃತ್ವಡು ಕುಸುಮಕ್ಕ ಅರುಣಕ್ಕ ಇಡೀ ಪೊಂಜೋನಗ್ಲು ತುಯ್ಯರನಿಗ್ಲು ಏತು ವಿಭಿನ್ನವಾಯಿನ ಒಂಜಿ ಕಾರ್ಯಕ್ರಮ ಒಂಜಿ ಪ್ರತಿವರೆಲ್ಲ ಸ್ವಾಗತ ಮಲ್ಪುನಲ್ತ ಪತ್ತದು ಇಡೀ ಕಾರ್ಯಕ್ರಮದ ಜೋಡಣೆಯನ್ನು ನಿಗಳು ತೂದಿಪ್ಪಾರು ಏತೇತು ಜನಕ್ಕೆ ಅವಕಾಶ ಕೊರೊಂದು ಮಾತೆರ್ಲ ಈ ನೀತೆ ಕೊಣತ್ತನಂಚಿನ ತೆಂಡು ತೆನಸಲ ಅಂಚನೆ ಮಾತೆರ್ಲ ಸೇರಿದ ಮಲ್ತನ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಈ ನೀತೆ ಬೆಂಗಳೂರದ ಅಕ್ಕ ಬತ್ತದೇರೆ ಭಾಗ್ಯ ಅಕ್ಕಲ ಯೋಗ್ಯ ಅಕ್ಕ 2 ಜನ ಅಕ್ಕನಗ್ಲು ಬೈತ ನಾವು ಬುಕ್ಕೊಂಜಿ ಈ ಕಾರ್ಯಕ್ರಮದ ಭಾಗ್ಯ ಅಂದು ಪಂಡ ತಪ್ಪ ಒಂದು ಯೋಗ ಅಂದು ಪಂಡ ತಪ್ಪ ಒಂದು ಅಕ್ಲತ್ತಲೆ 2 ಜನ ತಿಕ್ಕೊಡು ನಂಡ ಆತ ಸುಲಭಡು ತಿಕ್ಕುಜೇರಿ ಅವು ಈ ಪುತ್ತೂರ್ದ ಪೊಂಜೋನಗ್ಲಿಗೆ ತಿಕ್ಕನಂಚಿನ ಯೋಗ ಭಾಗ್ಯ ಅಂದು ಪಂಡಲ ತಪ್ಪವಂದು ಇಂಚಿನ ಒಂಜಿ ಅಪರೂಪದ ಕಾರ್ಯಕ್ರಮ ಏಪಲ ನಂಗೆ ಇತಿಹಾಸಡು ನೆನೆಪುಡು ದೀಪುನಂಚಿನ ಕಾರ್ಯಕ್ರಮ ಪುತ್ತೂರ್ದ ಮಹಿಳಾ ಬಂಟರ ವಿಭಾಗದ ಅಂಡ್ ಬಂಟರ ಯಾನೆ ನಾಡವರ ಮಾತೃ ಸಂಘದ ಆಶ್ರಯಡು ಇನಿ ಅಕ್ಲ ಮಾರ್ಗದರ್ಶನೋಡು ಇನಿ ಮಾತೆರ್ಲ ಮೂಳಿ ಏರು ಆಯ್ ಎಂಬಿಯಿಂದ ಅಲಜಿ ಯುವ ಬಂಟರ ಸಂಘ ವಿದ್ಯಾರ್ಥಿ ಬಂಟರ ಸಂಘ ತಾಲೂಕು ಬಂಟರ ಸಂಘ ಮಾತೃ ಸಂಘ ಮಾತೆರ್ಲ ಒಟ್ಟಿಗೆ ಸೇರೊಂದು ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮನು ಪೊಂಜೋನಗಲ ಮೂಲಕ ಇನಿ ನಮ್ಮ ಪಂಡಿತ
ನಮ್ಮ ತಾಲೂಕು ಬಂಟರ ಸಂಘ ತನ್ನ ಇತರ ಸಂಘಡ್ದು ಇನಿ ಆಟಿದ ಕೂಟ ಬೇತೆ ಮಲ್ಪೆರೆಜ್ಜಿ ಅವು ಅಕ್ಕೆನಗಳೇ ಪೊಂಜನಗಳೇ ಮಲ್ಪೊಡು ಅವೇನು ಒಂಜಿ ಪೊರ್ಲನ್ನು ನಂಗೆ ತೂ ಓಡುಂದು ಇನ್ನು ನಮ್ಮ ತೂವೊಂದುಲ್ಲ ನಾನು ಒಣಸು ತೆನಸಿದ ತುಯ್ಯರುಂಡು ಕೆಲವು ಜನ ತೂವೊಂದುಳ್ಳೇರು ಅಲ್ಲ ಅವೊಂದುಂಡು ಪೊರ್ತು ಅಂತ ಅದು ಪೋಯಿನ ಹಿಡ್ದಾರ ಒವೇ ಪಡೆ ಭಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಜೋಡಣೆ ಆತಂಡು ಅಂಚನೆ ಕುಡವರ ಪುತ್ತೂರು ತಾಲೂಕು ಬಂಟರ ಸಂಘದ ಆಶ್ರಯಡು ಇತ್ತೆ ಬಿಡುಗಡೆ ಐನಂಚಿನ ಆಮಂತ್ರಣ ಬಂಟೆರೆ ಕೆಸರಡುಂಜಿ ಕುಸಾಲ್ ಎಂದು ಬನ್ಪುಣಂಚಿನ ಒಂಜಿ ಅಭೂತಪೂರ್ವವಾಯಿನ ಕೂಡ ಒಂಜಿ ಕಾರ್ಯಕ್ರಮ ಬಂಟ ಸಮಾಜದ್ದು ಪುತ್ತೂರು ಡಾಯರುಂಡು ನಿಟ್ಲಂಚನೆ ಬಂಟರ ಯಾನೆ ನಾಡವರ ಮಾತೃ ಸಂಘ ನಮ್ಮ ಮಹಿಳಾ ವಿಭಾಗ ಯುವ ವಿಭಾಗ ವಿದ್ಯಾರ್ಥಿ ವಿಭಾಗ ವಿಶೇಷವಾದ ಕೈಕಾರದ ಪ್ರದೇಶದ ಒಳಮಗರು ಗ್ರಾಮ ಅಂಚನೆ ಸುತ್ತಮುತ್ತಲ ಗ್ರಾಮದಗಳನ್ನ ಮುತುವರ್ಜಿಡು ಪುತ್ತೂರು ತಾಲೂಕು ಬಂಟರ ಸಂಘದ ಒಂಜಿ ಮಲ್ಲ ಕಾರ್ಯಕ್ರಮ ಕೆಸರಡೊಂಜಿ ಕುಸಾಲು ಪಂಪಂಚಿನ ಕಾರ್ಯಕ್ರಮ ನಡಪೆರೋಂಡು ಐಟ್ಲ ನಿಕ್ಲ ಮಾತೆರ್ಲ ಭಾಗವಹಿಸೋಡು ಪ್ರತಿವರೆಲ್ಲ ಅತಿಥಿಯಾದ ಲೆತ್ತದ ಮಾತೆರ್ಲ ಭಾಗವಹಿಸಾದ ಬಂಟೆರ ಸಂಘದ ಒಂಜಿ ಒಗ್ಗಟ್ಟಿನ ತೂದು ಇಡೀ ಸಮಾಜ ನಮ್ಮ ಏಪಲ ಮಾತ ಸಮಾಜ ಮಾರ್ಗದರ್ಶನ ಮಲ್ಪುಣಗಳು ಆ ಮಾರ್ಗದರ್ಶನದ ಪ್ರಕಾರ ಈ ಕಾರ್ಯಕ್ರಮಡ್ಲ ನಮ್ಮನ್ನು ಮಾತೆರ್ಲ ಗುರುತಿಸಾವಡು ಪಣೊಂದು ಈ ಕಾರ್ಯಕ್ರಮಗಳ ಮಾತೆರ್ನ ಸಹಾಯನ ಕೇಳೊಂದು ದಯಾನಂದ ರೈಕ್ಲ ಕೋರ್ಮಂಡ ನಿನ್ನ ಸಂಪೂರ್ಣ ಸಂಯೋಜನೆ ಮಲ್ಪೆರೊಳ್ಳಿರು ಸೀತಾರಾಮ್ ರೈ ಕೈಕಾರ ಅಂಚನೆ ಅವ್ರನ್ನ ತಂಡ ಈ ಕಾರ್ಯಕ್ರಮದ ಸಂಪೂರ್ಣ ಒಂಜಿ ಒವ್ವೇ ಒಂಜಿ ಕೊರತೆ ಅವಂತೆ ಇಂಚಲ ಒಂಜಿ ಮಲ್ಪೆರ ಆಪುಣ ಬನ್ಪುಣಂಚಿನ ಕಾರ್ಯಕ್ರಮ 17ನೇ ತಾರೀಕಿಗೆ ಕೈಕಾರದ ಒಂಜಿ ಕಂಡಡು ಪೂರ ವ್ಯವಸ್ಥೆಲ್ಲ ಆವೊಂದುಂಡು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಪ್ರತಿ ಒರಿಯಾಗಲ ಕುಡ ಯಾನ್ ನಿಗ್ಲೆತ್ತೊಂದು ಒಟ್ಟು ಎಂಕಲ್ಲ ಅಕ್ಕೆನಗಳನ್ನ ಒಂಜಿ ಕಾರ್ಬಾರ್ಗೆ ನಿಜವಾದ ಅಭಿಮಾನ ಸಂತೋಷ ದಯಪಂಡ ನನಲಾಗಲು ಮಸ್ತ್ ಕಾರ್ಬಾರ್ ಮಲ್ಪೆರುಂಡು ಮಹಿಳಾ ದಿನಾಚರಣೆ ಎಂದು ಬಂಡದು ಅತ್ಯಂತ ಅದ್ಭುತವಾದ ಆವಡು ಬಳ್ಪುಣ ಕಲ್ಪನೆ ಉಂಡು ಇನ್ನು ಅನೇಕ ಪೊಂಜನಗಳಿಗೆ ಸನ್ಮಾನ ಆಪುಂಡು ಮಾತೆರ್ಲ ಪೊಂಜನಗಳು ಬಂಟರ ಪೊಂಜನಗಳು ಸಾಧನೆ ಮಲ್ಪೆರ ಬಂಡ ಒಂಜಿ ಖುಷಿಯೇ ಖುಷಿ ಅವು ಬೇತನೆ ಒಂಜಿ ಬಾಲೆ ಇನಿ ನಮ್ಮ ಸನ್ಮಾನ ಪಡೆಯಿನ 11 ತೆನಸನ್ನು ಎಳ್ಪ ನಿಮಿಷಡು ತಯಾರು ಮಲ್ಪೆರಂಚಿನ ಆ ಎಲ್ಯ ಪ್ರಾಯದ ಬಾಲೆಗೆ ಸಾಧ್ಯ ಆಪುಂಡ ಅವು ಬಂಟ ಸಮಾಜಡು ಮಾತ್ರ ಸಾಧ್ಯ ಅಂದು ಬನ್ಪುಣೇನು ಸಾಬೀತು ಪಡಿಪಾಯಿನಂಚಿನ ಬಾಲೆ ಎಂದು ಪಂಡ್ರೆ ಏನು ಇಚ್ಛೆ ಪಡೆಯುವಂತುಲ್ಲೆ ಅಂಚೆ ಪ್ರತಿ ಒಂಜಿ ಬಂಟೆರೆಲ್ಲ ಒಂಜಿ ನಾಯಕತ್ವ ಉಂಡು ಒಂಜಿ ಪ್ರತಿಭೆ ಉಂಡು ಮಾತೆಲ್ಲ ಉಂಡು ಅವೇನು ಮಾತ ತೋಜಾವಣಂಚಿನ ವೇದಿಕೆಯನ್ನು ನಮ್ಮ ಸಮಾಜದ ಮೂಲಕ ಮಲ್ಪೊಡು ಪಣೊಂದು ಒಟ್ಟು ಈ ಕಾರ್ಯಕ್ರಮಕ್ಕೂ ಶುಭ ಹಾರೈಸ ಒಂದುಳ್ಳೆ ಇತ್ತ ಈ ಲೇಸಡ್ ಭಾರಿ ಪೊರ್ಲು ಒಂಜಿ MC ಮಲ್ತದು ಮಾತಾ ಜನಮನನ್ನು ರಂಜಿಸಾಯಿನಂಚಿನ ನಮ್ಮ ಮಾಧವಿ ಮನೋಹರ್ ರೈಕ್ಲ ದಯಮಲ್ತದ ವೇದಿಕೆಗೆ ಬರೋಡು ಆರೆಗೊಂಜಿ ಶಾಲ್ದ ಮಾನಾದಿಗೆ ಮಲ್ಪೋಡು ಬಂಡದು ಅಧ್ಯಕ್ಷರಡ ಮಾಜ್ಯಾಧ್ಯಕ್ಷರಡ ಕಲ್ಡಕ್ಕೆ ಏನೊಂದುಲ್ಲ ಇನಿ ಏರು ಮಾತ ನಮಕ ಸಹಕರಿಸದರೆ ಅಕಲ್ನ ಪೂರ ಎಂಕಲ್ನ ಮನಸ್ಸುಡು ಅಕಲ್ನ ಪುದರ್ ಹಚ್ಚೋತುದುಂಡು ನಮ್ಮ ದುಂಬುದ ಮಾಸಿಕ ಸಭೆಟ್ಟು ಅಕ್ಲೇನು ಗೌರವಿಸೋಡೊಂದು ಎಂಕ್ಲ ನಿರ್ಧಾರ ಮಲ್ತದ ಇನಿ ಪೊರ್ತದಲ ಅಭಾವ ದಯಮಲ್ತದ ಏರ್ಲ ಬೇಜಾರು ಮನ್ಪಡೆ ಮಾತೆ ಒಂಜಿ ಜನಕ್ಕುಲೆಲ್ಲ ಎಂಕ್ಲೆಗೆ ಸಾಕಾರ ಕೊರ್ನಕಲ್ನ ನೆನೆಪುಂಡು ವೇದಿಕೆಗೆ ಸ್ವರ್ಣಲತಾ ಜೇರೈ ಬೊಕ್ಕ ಜಯಕುಮಾರ್ ಮಿತ್ರಂಪಾಡಿ ಜಯಕುಮಾರ್ ರೈ ಬೇರು ಬರೋಡು ಸತೀಶ್ ರೈ ಕುತ್ಯಾಡಿ ಯೂನಿಯನ್ ಬ್ಯಾಂಕ್ AGM ಐ ನಂಬೇರು ಕರೀನ ಎನ್ಮ ವರ್ಷದಿಂಚಿ ಪ್ರತಿ ವರ್ಷ 4 ಜೋಕ್ಲೆಗೆ ವಿದ್ಯಾಭ್ಯಾಸ ಸಹಾಯಧನ ಮಲ್ತೊಂದು ಬೈದೇರು ಅಂಚನೆ ಈ ವರ್ಷಲ ಬಂಟೆರೆ ಆಟಿದ ಕೂಟಡು 4 ಜೋಕ್ಲೆಗೆ ಸಹಾಯಧನ ಮಲ್ಪೆರಲ್ಲೇರು ಬೇರೆ ನಮ್ಮ ಸಂಘದ ಬಂಟರ ಸಂಘದ ಜೊತೆ ಕಾರ್ಯದರ್ಶಿ ಬೊಕ್ಕ ಮಹಿಳಾ ಬಂಟರ ಸಂಘದ ಕ್ರೀಡಾ ಸಂಚಾಲಕರಾಯಿನ ಸ್ವರ್ಣಲತಾ ಜೇರ ಇಂಬೇರೆನ ಸಹೋದರಿ ಜೋಕ್ಲಿನ ಪುದರ್ ಪನ್ಪೆ ಐನಾತ್ ಬೇಗ ಮಿತ್ತ ಚಾವಡಿಗೆ ಬರಡು ತ್ರಿಷಾ 10th ಗೌರ್ಮೆಂಟ್ ಹೈಸ್ಕೂಲ್ ಇರ್ದೆ ಬೆಟ್ಟಂಪಾಡಿ ಮಿತ್ರಂಪಾಡಿ ಜಯಕುಮಾರ್ ರೈ MR ಜಯನ್ನೆ ಮೇರು ಐನಾತ್ ಬೇಗ ವೇದಿಕೆಗೆ ಬರಡು ತ್ರಿಷಾ 10th ಗೌರ್ಮೆಂಟ್ ಹೈಸ್ಕೂಲ್ ಇರ್ದೆ ಉಪ್ಪಳಿಗೆ ಕೃತಿ 9th ಸ್ಟ್ಯಾಂಡರ್ಡ್ ಗೌರ್ಮೆಂಟ್ ಹೈಸ್ಕೂಲ್ ಇರ್ದೆ ಉಪ್ಪಳಿಗೆ ವೃದ್ಧಿ 5th ಸ್ಟ್ಯಾಂಡರ್ಡ್ ಗೌರ್ಮೆಂಟ್ ಹೈಸ್ಕೂಲ್ ಇರ್ದೆ ಉಪ್ಪಳಿಗೆ
ಶ್ರವಣ್ಯ 10th ಸ್ಟ್ಯಾಂಡರ್ಡ್ ಕೊಂಬೆಟ್ಟು ಗೌರ್ಮೆಂಟ್ ಹೈಸ್ಕೂಲ್ ಪುತ್ತೂರು ಮೆರ್ಲ ಚಾವಡಿಗೆ ಬತ್ತದು ಈ ಒಂಜಿ ಸಹಾಯಧನನ ಸ್ವೀಕರಿಸವಡೊಂದು ಕೇನೊಂದುಲ್ಲೆ. ಶ್ರವಣ್ಯ 10th ಸ್ಟ್ಯಾಂಡರ್ಡ್ ಸೊಲ್ಮೆಲು ಸಹಾಯಧನ ವಿತರಿಸೈನಂಚಿನಕ್ಲೆಗೆ ಕರಿನ 26ನೇ ತಾರೀಕಿಗೆ ನಡತಿನ ಬಂಟೆರೆ ಆಟಿದ ಕೂಟದ ಆಟೋಟ ಸ್ಪರ್ಧೆಡು ಗೆಂದಿನಕ್ಲೆಗೆ ಬಹುಮಾನ ವಿತರಣೆ ಆಯರುಂಡು. ಈ ಬಹುಮಾನ ವಿತರಣೆಯನ್ನು ನಮ್ಮ ಮಹಿಳಾ ಬಂಟರ ಸಂಘದ ನಿಕಟಪೂರ್ವ ಅಧ್ಯಕ್ಷರಾಯಿನ ಬೊಕ್ಕ ಮಹಿಳಾ ಬಂಟರ ಸಂಘದ ಕ್ರೀಡಾ ಸಂಚಾಲಕರಾಯಿನಂಚಿನ ಶ್ರೀಮತಿ ಸಬಿತಾ ಭಂಡಾರಿ ಇರು ವಿತರಣೆ ಮಲ್ಪೊಡೊಂದು ಮಾತೆರ್ನ ಪರವಾದ್ಲ ಕೇನುವ. ಈ ಒಂಜಿ ಇನಾಮುಲ್ಲ ಆರೆ ಸ್ಪಾನ್ಸರ್ ಮಲ್ತದೇರು ಅರೆಗಿಲ ಮಹಿಳಾ ಬಂಟರ ಸಂಘದ ಪರವಾದ ಸೊಲ್ಮೇಲೇನು ಸಂದಾಯಿತ ಮಲ್ತೊಂದುಲ್ಲ. ಗೆಂದಿನಕಲ್ನ ಪುದರ್ ಪನಿಯರುಲ್ಲೇರು ಕ್ರೀಡಾ ಸಂಚಾಲಕರಾಯಿನ ಸ್ವರ್ಣಲತಾ ಜೇರೈ. ಗ್ಲಾಸ್ ವಾಕ್ ಶ್ರೀಮತಿ ರಂಜಿನಿ ಶೆಟ್ಟಿ. ಸೆಕೆಂಡ್ ಪ್ರೈಸ್ ರೇಣುಕಾ ಎಂ ರೈ. ರೇಣುಕಾ ಎಂ ರೈ. ಗ್ಲಾಸಿಗೆ ಕಾಯಿನ್ ಹಾಕುವುದು ವತ್ಸಲ ಪಿ ಶೆಟ್ಟಿ. ಸುರೇಖಾ ಎಸ್ ರೈ. ಚೆನ್ನೈ ಅರುಣಾ ಡಿ ರೈ. ಶಶಿಕಲಾ ಎ ಶೆಟ್ಟಿ. ಬಂಬಾರ್ಡಿಂಗ್ ಐಲ್ಯಾಂಡ್ ರೂಪರೇಖಾಳ್ವಾ. ಮ್ಯೂಸಿಕ್ ಟರ್ ಗೀತಾ ಗಣೇಶ್ ರೈ. ನಳಿನಿ ರೈ ಕುತ್ಯಾಡಿ. ಗೀತಾ ಗಣೇಶ್ ಶೆಟ್ಟಿ. ಥ್ಯಾಂಕ್ ಯು. ಬಹುಮಾನ ಪಡೆಯಿನಕ್ಲೆಗೆ ಬೊಕ್ಕ ಬಹುಮಾನ ವಿತರಣೆ ಮಲ್ತಿನಕ್ಲೆಗೆ ಸೊಲ್ಮೇಲೇನು ಸಂದಾಯಿತ ಮಲ್ತೊಂದುಲ್ಲೆ ಇತ್ತೆ ನಮ್ಮ ಈ ಲೇಸದ ಗುರ್ಕಾರ್ಮೆದ ಪಾತೆರಗ್ ನಮ್ಮ ಮಾತ ಸಾಕ್ಷಿಯರುಲ್ಲ ಮಹಿಳಾ ಬಂಟರ ಸಂಘದ ಅಧ್ಯಕ್ಷರಾದ ಮಹಿಳಾ ದಿನಾಚರಣೆದ ಯಶಸ್ವಿಯಾದ ಮಾತೆರೆಲ್ಲ ಒಟ್ಟು ಸೇರದ ಆಟಿದ ಈ ದಿನದ ಕಾರ್ಯಕ್ರಮಲ ಮಾತೆರ್ಲ ಒಟ್ಟುಗು ತೆಲಿತೊಂದು ಖುಷಿಪಟ್ಟೊಂದು ಮಾತೆರೆಲ್ಲ ಒಗ್ಗಟ್ಟು ಬಯಕುನ ಮಹಿಳಾ ಬಂಟರ ಸಂಘದ ಅಧ್ಯಕ್ಷರು ಈನಿತ ಕಾರ್ಯಕ್ರಮದ ಅಧ್ಯಕ್ಷರ ನೆಲಟ್ ಶುಭಾಶಯದ ಪಾತೆರ ಪನೊಡೊಂದು ಕೇನುವೆ. ದುಂಬಾದ ಶ್ರೀ ಮಹಾಗಣಪತಿ ದೇವರನ್ನು ನೆನವರಿಕೆ ಮಂತೊಂದು ಎನ್ನ ಗ್ರಾಮ ದೇವರು ಮೃತ್ಯುಂಜೇಶ್ವರ ದೇವರೆಗ್ಲ ಸೀಮೆ ದೇವರೆಗ್ಲ ಅಡ್ಡಬೂರೊಂದು ಮಾಲಿಂಗೇಶ್ವರ ದೇವರಿಗೆ ಅಡ್ಡಬೂರೊಂದು ಗುರು ಹಿರಿಯರನ ಆಶೀರ್ವಾದ ಪಡೆಯೊಂದು ವೇದಿಕೆಡು ಉಪ್ಪುನ ಗಣ್ಯರೇ ಬಿನ್ನೆರೆ ಸೇರ್ದಿಂಚಿ ಮಾತ ಬಂಟ ಬಾಂಧವರಿಗ್ಲ ಎನ್ನ ಪ್ರೀತಿದ ಸೊಲ್ಮೇಲು ಇನಿ ಒಂಜಿ ಅರ್ಥಪೂರ್ಣವಾಯಿನ ಕಾರ್ಯಕ್ರಮ ಈ ಚಾವಡಿಡು ನಡತ್ತುಂಡು ಐಕ್ ನಿಕ್ಲು ಪೂರಾ ಮೋಕೆದೀದು ಬತ್ತದು ಇತ್ತದು ಸಾಕ್ಷಿ ಆಯಾರು ಐಕ್ ಕೂಡ ಅವರ ಎನ್ನ ಕುಡರ ಮೋಕೆದ ಸೊಲ್ಮೇಲು ಆಟಿದ ಕೂಟ ಆಚರಣೆ ನಿಕಟಪೂರ್ವ ಅಧ್ಯಕ್ಷರು ಸಬಿತಾ ಭಂಡಾರ್ನ ಅವಧಿಡು ಶುರುವಾಂಡು ಕರಿನ ವರ್ಷ ನಮ್ಮ ಅವಧಿಡು ಆಟಿದ ಕೂಟ ಬಾರಿ ಪೊರ್ಲುಡು ಮೂಡುದು ಬತ್ತುಂಡು. ಈ ವರ್ಷ ನಂಗೆ ಬಂಟರ ಯಾನೆ ನಾಡವರ ಮಾತೃ ಸಂಘ ಪುತ್ತೂರು ಬಂಟರ ಸಂಘ ಬೊಕ್ಕ ಯುವ ಬಂಟರ ಸಂಘ ವಿದ್ಯಾರ್ಥಿ ಬಂಟರ ಸಂಘ ಬೆಕ್ಕಲ್ನ ಮಾತೆರ್ನಲ ಪ್ರೋತ್ಸಾಹಡು ನಮ್ಮ ಈ ಒಂಜಿ ಕಾರ್ಯಕ್ರಮನು ಪಾಡೊಂಡ. ನಮ್ಮ ಮಹಿಳಾ ಬಂಟರ ಸಂಘದ ವಿಭಾಗದ ಮಾತ ಪದಾಧಿಕಾರಿಗಳು ವಿಭಾಗದ ಮಾಜಿ ಅಧ್ಯಕ್ಷರನಕಲು ಬೆರಿ ಸಹಾಯ ಕೊರಿಯರು ಮಹಿಳಾ ಅಧ್ಯಕ್ಷರಿಗೆ ರಡ್ಡು ಕಣ್ಣು ಇತ್ತಲೆಕ್ಕ ಪ್ರಧಾನ ಕಾರ್ಯದರ್ಶಿ ಕುಸುಮಾ ಪಿ ಶೆಟ್ಟಿ ಬೊಕ್ಕ ಕೋಶಾಧಿಕಾರಿ ಅರುಣಾ ಡಿ ರೈ ಬೆಕ್ಲು ಎಡ್ಡೆ ಕೆಲಸ ಮಂತದ ಇನಿ ಈ ಕಾರ್ಯಕ್ರಮ ಯಶಸ್ವಿ ಆತಂಡು. ಇನಿತ ಕಾರ್ಯಕ್ರಮ ಅರ್ಥಪೂರ್ಣ ಆತಂಡು. ದಾಯಪಂಡ ಮದಿಮೆ ಆದ 5 ವರ್ಷ ಪಂಡ ಸುವರ್ಣ ಮಹೋತ್ಸವ ಆಚರಿಸೈನ ಹಿರಿಯ ದಂಪತಿಲೇನು ಗೌರವಿಸೌನ ಅಕ್ಲೇನ ಆಶೀರ್ವಾದ ಪಡೆಪುನ ಮಾಮಲ್ಲ ಯೋಗ ನಂಕ ತಿಕ್ಕಂಡು ಅವು ಎಂಕ್ಲೇನ ಪೂರ್ವಜನ್ಮದ ಪುಣ್ಯಂದೇ ಪನೊಲಿ ಅಂಚೆನೆ ಸನ್ಮಾನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆಟಿದ ಕೂಟದ ವನಸ್ಸು ಒಂದಕ್ಕೆ ಪೂರಾ ನಿಕ್ಲೇನ ಸಹಕಾರ ತಿಕ್ಕಂಡು ಒರಿಯರ್ದು ದಾಲ ಆಪುಜಿ 10 ಜನ ಒಂಜೇ ಮನಸ್ಸುಡು ಸೇರುಂಡನೆ ಸಂಘ ಬುಳೆಯರೆ ಸಂಘಟನೆ ಪರಿಪೂರ್ಣ ಆಯರೆ ಸಾಧ್ಯ. ಇನಿ ಮಹಿಳಾ ವಿಭಾಗಡು ಸಲಹೆ ಸೂಚನೆ ಸಹಕಾರ ಕೊರ್ನ ನಿಕ್ಲೆಗೆ ಮಾತೆರೆಗ್ಲ ಎನ್ನ ಕೃತಜ್ಞತೆ ಸಲ್ಲಿಸವೆ. ಪತ್ರಕರ್ತೆರಾವಡು ಟಿ ವಿ ಮಾಧ್ಯಮದವರಾವಡು ಫೋಟೋಗ್ರಾಫರ್ ಆವಡು ಪದ್ಯಗ್ಲ ಸಲಹೆ ಸೂಚನೆ ಕೊರ್ನ ಮಾತೆರೆಗ್ಲ ಎನ್ನ ಸೊಲ್ಮೆನು ಸಂದವೆ. ಅಂಚನೆ ಮಹಿಳಾ ವಿಭಾಗದ ಪದಾಧಿಕಾರಿಗಳು ಮಾತ ಎನ್ನ ಉಡಲು ದಿಂಜಿ ಸೊಲ್ಮೆನು ಮಲ್ತಿ ಕಾರ್ಯಡು
ದಾದಾಣ್ಲ ತಪ್ಪುಪ್ಪು ವ್ಯತ್ಯಾಸ ಇತ್ತಿಡ ಕ್ಷಮೆ ಇಪ್ಪಡು ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಇನಿ ಉದ್ಘಾಟನೆಗೆ ಬೈದ್ನ ಯೋಗ ಭಾಗ್ಯರಲ್ನ ಎಂಕ್ಲೆಗ್ ಮಾಮಲ್ಲ ಒಂಜಿ ಗಿಫ್ಟ್ದಲ್ಲೇ ಕಾಂಡು ಬೆಕ್ಲೆನ ಏಪಲ ಮರಪೆರೆಜಿ ಅಕ್ಲೆಗ್ಲ ಕೃತಜ್ಞತೆ ಸಲ್ಲಿಸವುದಿಲ್ಲ ನಿಕ್ಲೆನ ಸಹಕಾರ ಸಲಹೆ ಸೂಚನೆ ನನ್ನ ದುಂಬುಗಳ ಇಂಚನೆ ಇಪ್ಪಡು ಸೊಲ್ಮೇಲು ಒಂಜಿ ಅಧ್ಯಕ್ಷರಿಗೆ ರಡ್ಡ್ ಕಣ್ಣದ ಲೆಕ್ಕ ಒಂಜಿ ಕೋಶಾಧಿಕಾರಿಲ ಒಂಜಿ ಪ್ರಧಾನ ಕಾರ್ಯಂತರ್ಲ ಆ ಒಂಜಿ ನೆಲೆಟ್ಟು ಈ ಒಂಜಿ ಕಾರ್ಯಕ್ರಮ ಬಾರಿಯಾತ ಪೊರ್ಲು ಮೂಡ್ದು ಬತ್ತನಂದು ಅಧ್ಯಕ್ಷರೇ ಪಂಡೇರು ಇರೆಗ್ ಈ ಅಧ್ಯಕ್ಷದ ನೆಲೆಟ್ಟು ಪಾತೆರ್ನ ಇರೆಗ್ ಸೊಲ್ಮೇಲೇನು ಸಂದಾಯಿತ ಮಲ್ತೊಂದಿಲ್ಲ ಇತ್ತೆ ಕಡೆ ಕಾದು ಮುಗಿತನದ ಚುಕ್ಕಿನ ದಿಯರ ಬರೊಂದುಲ್ಲೇರು ನಮ್ಮ ಮಹಿಳಾ ಬಂಟರ ಸಂಘದ ಕೋಶಾಧಿಕಾರಿ ಆಯ್ನಂಚಿನ ಶ್ರೀಮತಿ ಅರುಣಾ ದಿನಕರ್ ರೈ. ಕಾರ್ಯಕ್ರಮದ ಅಕ್ಕೇರಿದ ಹಂತ ನಮ್ಮ ಮುಗಿತಲದ ಪೊರ್ತು ಇನಿತ ಲೇಸದ ಉದ್ಘಾಟನೆ ಮಲ್ತನ ನಮ್ಮ ಬೆಂಗಳೂರು ಬಂಟರ ಸಂಘದ ಅಧ್ಯಕ್ಷರು ಯೋಗ್ಯ ಎಲ್ ರೈ ಅಂಚನೆ ಆರ್ನ ಸಹೋದರಿ ಶ್ರೀಮತಿ ಭಾಗ್ಯ ಸತೀಶ್ ಶೆಟ್ಟಿ ಮುಗಿಲೆಗೆ ಉಡಲದಿಂಜಿ ಸೊಲ್ಮೆಲು ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸೋ ಒಂದು ಪೊರ್ಲು ಮಲ್ತುಕೊರ್ನ ನಮ್ಮ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯಿನ ಶ್ರೀಮತಿ ಗೀತಾ ಮೋಹನ್ ರೈ ಮೇರೆಗಲ ಧನ್ಯವಾದಗಳು. ಇನಿತ ಆಟಿದ ಕೂಟದ ಕಾರ್ಯಕ್ರಮದ ಸನ್ಮಾನ ಕಾರ್ಯಕ್ರಮನು ಪೊರ್ಲುಡೆ ಮಲ್ತುಕೊರ್ನ ನಮ್ಮ ಪುತ್ತೂರು ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರಾಯಿನ ಹೇಮನಾಥಣ್ಣ ಇರೆಗಲ ಉಡಲ್ದಿಂಜಿ ಸೊಲ್ಮೆಲು ಇನಿತ ಲೇಸಗ್ ಮಲ್ಲ ಭಿನ್ನರಾದ ಬತ್ತನ ಸೀತಾರಾಮ್ ರೈ ಮೇರೆಗಲ ಮನಸಾರ ಸೊನ್ಮೆಲು ಬಂಟರ ಯಾನೆ ನಾಡವರ ಮಾತೃ ಸಂಘ ಪುತ್ತೂರು ಸಂಘದ ಸಂಚಾಲಕರಾಯಿನ ದುರ್ಗಾ ಪ್ರಸಾದ್ ರೈ ಕುಂಬ್ರಾ ಮೇರೆಗಲ ಧನ್ಯವಾದ. ನಾನೊಂದು ಮಲ್ಲ ಭಿನ್ನೆರು ಕರ್ನಾಟಕ ರಾಜ್ಯ ಧಾರ್ಮಿಕ ಪರಿಷತ್ ಸದಸ್ಯರು ಶ್ರೀಮತಿ ಮಲ್ಲಿಕಾ ಪಕ್ಕಳ ಮೇರೆಗಲ ಹೃತ್ಪೂರ್ವಕ ಧನ್ಯವಾದಗಳು. ನಾನೊರ್ತಿ ಮಲ್ಲ ಭಿನ್ನೆರು ಆಟಿದ ಕೂಟದ ಆಟಿದ ಮದಿಪು ಕೊರ್ನಂಚಿನ ಶ್ರೀಮತಿ ಹೇಮಾ ಜಯರಾಮ್ ರೈ ಮೇರೆಗಲ ಕೃತಜ್ಞತೆ ಅರ್ಪಿಸವೊಂದುಲ್ಲ. ಈ ಲೇಸದ ಪಾಲು ಪಡೆಯಿನ ಗೌರವಾಧ್ಯಕ್ಷರು ಶ್ರೀಮತಿ ಮಲ್ಲಿಕಾ ಪ್ರಸಾದ್ ಭಂಡಾರಿ, ಮಾಜಿ ಅಧ್ಯಕ್ಷರಾಯಿನ ಕುಮುದ ಎಲ್ ಎನ್ ಶೆಟ್ಟಿ, ಶ್ರೀಮತಿ ಮೀರಾ ಭಾಸ್ಕರ್ ರೈ, ನಿಕಟಪೂರ್ವ ಅಧ್ಯಕ್ಷರಾಯಿನ ಶ್ರೀಮತಿ ಸಬಿತಾ ಭಂಡಾರಿ ಮೇರೆಗಲ ಸೊಲ್ಮೆಲು. ಯುವ ಬಂಟರ ವಿಭಾಗದ ಅಧ್ಯಕ್ಷರು ಶ್ರೀ ಹರ್ಷಕುಮಾರ್ ರೈ, ವಿದ್ಯಾರ್ಥಿ ವಿಭಾಗದ ಅಧ್ಯಕ್ಷರು ಪವನ್ ಶೆಟ್ಟಿ ಮೇರೆಗಲ ಧನ್ಯವಾದ ಅರ್ಪಿಸವೊಂದಿಲ್ಲ. ದಾಂಪತ್ಯ ಜೀವನದ ಸ್ವರ್ಣ ಮಹೋತ್ಸವವನ್ನು ಆಚರಿಸದ ದುಂಬು ಪಜ್ಜೆ ದೀವೊಂದಿತ್ತಿನ ಆದರ್ಶ ದಂಪತಿಲೆಗ್ ಇನಿ ಗೌರವಾರ್ಪಣೆ ಮಂತನ ಅಕ್ಲೆಗ್ಲ ಎನ್ನ ಉಡಲ್ದಿಂಜಿ ಸೊಲ್ಮೇಲು. ಈ ಲೇಸದ ಗೌರವಾರ್ಪಣೆ ಸ್ವೀಕಾರ ಪಡೆಯಿನಂಚಿನ ಶ್ರೀಮತಿ ಮಲ್ಲಿಕಾ ಪಕ್ಕಳ, ಶ್ರೀಮತಿ ನಳಿನಿ ಪಿ ಶೆಟ್ಟಿ, ಶ್ರೀಮತಿ ಹರಿಣಾಕ್ಷಿ ಜೆ ಶೆಟ್ಟಿ, ಕುಮಾರಿ ತನಿಷಾ ಶೆಟ್ಟಿ ಮೇರೆಗಲ ಕೃತಜ್ಞತೆ ಸಲ್ಲಿಸವೊಂದುಲ್ಲ. ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕೊರ್ನ ಪೂರ ತಂಡೊಲೆಗಲ ಎನ್ನ ಸೊಲ್ಮೆಲು. ಅವೇ ರೀತಿ ಈ ಕಾರ್ಯಕ್ರಮ ಮಲ್ಪೆರೆ ನಂಗೆ ಜಾಗದ ಅವಕಾಶ ಕೊರ್ನ ಮಾತೃ ಸಂಘದ ಕ್ಲೆಗ್ ಪೂರೆರೆಗಲ ಎಂಕಲ್ನ ಉಡಲ್ದಿಂಜಿ ಸೊಲ್ಮೆಲು. ಪತ್ರಿಕಾ ಮಾಧ್ಯಮದ ಕ್ಲೆಗ್ TV ಮಾಧ್ಯಮದ ಕ್ಲೆಗ್ಲ ಎಂಕಲ್ನ ಧನ್ಯವಾದ. ಈ ಲೇಸಿಗೆ ಬೋಡಾದು ತನು ವನದನ ಸಹಾಯ ಕೊರ್ದು ಒಣಸು ತೆನಸು ಮಲ್ತದ ಕೊನತ್ತು ಬತ್ತನ ಮಾತ ಬಂದುಲೆಗಲ ಉಡಲ್ದಿಂಜಿ ಸೊಲ್ಮೆಲುಗಳು. ಅಂಚನೆ ಬಾರಿಯಾತಿ ಎಂಕಲ್ನ ಒಟ್ಟಿಗೆ ಬೆರಿ ಸಹಾಯ ಮಲ್ತನ ಮಾತ ಸಹೋದರ ಸಹೋದರಿನ ಕ್ಲೆಗಲ ಉಡಲ್ದಿಂಜಿ ಸೊಲ್ಮೆಲು. ಅವೇ ರೀತಿ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಎಂಕ್ಲೆಗೆ ಪೂರ ರೀತಿಯ ಸಹಾಯ ಕೊರ್ನ ಪೂರರೆಗಲ ಧನ್ಯವಾದ ಕೊರೊಂದು ಎನ್ನ ಈ ಕಾರ್ಯಕ್ರಮನ ಮುಕ್ತಾಯ ಮಂತೊಂದಿಲ್ಲ. ಈತ್ ಜನ ಸೇರ್ಸಾಯರೆ ನೆಟ್ಟು ಮಸ್ತ್ ಕೆಲಸ ಮಲ್ತಿನಾರು ನಮ್ಮ ಅರುಣಾ ದಿನಕರ್ ರೈ ನಮ್ಮ ಕೋಶಾಧಿಕಾರಿಲು ಇರೆಗಲ ಈ ಕಾರ್ಯಕ್ರಮದ ಪರವಾದ ಸೊಲ್ಮೇಲೇನು ಸಂದಾಯಿತ ಮಲ್ತೊಂದಿಲ್ಲ. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ